ಎನ್ನ ಪುದಾರು ನೇಮು ಪರವೆಂದು. ಎಂಕಲ್ನ ಕೆಯ್ಯೂರು ಗ್ರಾಮ, ಮಾಡವು ಜಾಗಡ್ ಉಪ್ಪುನಕಲ, ಪುತ್ತೂರು ತಾಲೂಕು ಎಂಕ್ಲೆಗ್. ಮಾಡವದ ಜಾಗೆಡ್ ನೇಮು ಪರವೆಂದಂಡ ಏನು. ಎನ್ನ ಅಮ್ಮೆರ್ನ ಪುದರ್ ದೇವು ಪರವೆಂದು, ಅಪ್ಪೆನ ಪುದರ್ ಕೊರಪ್ಪೋಲುಂದು. ಎಂಕ್ಲು ಒಂಜಿ ಅಮ್ಮಗ್ ಒಂಜಿ ಅಪ್ಪೆಗ್ ಐನ್ ಆನಲ ಒಂಜಿ ಪೊಣ್ಣುಲ. ಅಂಚ ಐನ್ ಆನಲು ಒಂಜಿ ಪೊಣ್ಣಾಡು ಒರಿ ಮಾತ್ರ ತೀರ್ವತೆರ್. ನಾಲ್ ಜನ ಐನ್ ಜನ ಉಲ್ಲ ಎಂಕ್ಲು. ಇತ್ತೆ ದೈವದ ಒಂಜಿ ಸೇವೆನ ಮಾತ ಚಾಕರಿ ಮಲ್ತೊಂದು ಉಲ್ಲೆ. ಪ್ರಾಯ ಎನ್ನ 74 ವರ್ಷ ಪ್ರಾಯ. ಯಾನ್ ಎನ್ನ ಪುದರ್ ಪಂಡೈತೆ ನೇಮ ಪರವೆಂದು. ಯಾನ್ ಸುರುಗು ದೈವ ಕಟ್ಟುದನ ಎಂಕ್ಲೊಂಜಿ 16 ವರ್ಷೊಡು ಸುರು ಮಲ್ತು. 16 ವರ್ಷ ಅಂದ್ರೆ 14 ವರ್ಷೊಡು ಗಗ್ಗರ ಕಟ್ಟುದು ನೇಮ ಕಟ್ಟುನಂಚಿನ ದೈವದ ಚಾಕರಿ ಮಾಡ್ತದೆ. ಸುರು ಮಲ್ತನ ಎಂಕಲ್ನ ದನಿಕುಲು ಮಾಡವಡು ಬೈಲ ಮೂಲೆಂದು, ಆ ಬೈಲ ಮೂಲೆಡ್ ಸತ್ಯಜಾವತೆದ ಚಾಕರಿ ಮಾಡ್ತೆ. ಅವರ್ದು ಬುಕ್ಕ ಬೇತೆ ಬೇತೆ ನಮೂನೆದ ದೈವದ ಚಾಕರಿ ಅವು ಜಾಗೆಡ್ ಮಲ್ತೊಂದು ಬತ್ತ. ಅವಾಗ ಸತ್ಯಜಾವತೆ ಕಟ್ಟದೆ, ಹೊರ್ನಾರ ಪಂಜುರ್ಲಿ ಕಟ್ಟದೆ, ರಕ್ತೇಶ್ವರಿ ಕಟ್ಟದೆ, ಪಿಲ್ಚಾಂಡಿ ಕಟ್ಟದೆ, ಪಿಲಿಭೂತ ಕಟ್ಟದೆ, ಉದ್ರಾಂಡಿ ಭೂತ ಕಟ್ಟದೆ, ಲೆಕ್ಕೇಶ್ವರಿ ಭೂತ ಕಟ್ಟದೆ, ಕೊಡಮಂದಾಯ ಕಟ್ಟದೆ, ದುಗಲಾಯ ಕಟ್ಟದೆ. ಇಂಚ ಇಂತ ಈತ್ ಭೂತೊಲಿನ ಮಾತ ಅವು ಬೇತೆ ಬೇತೆ ಜಾಗೆಡ್ ಬೇತೆ ಬೇತೆ ನಮೂನೆಡ್ ಆವೊಂದು ಇತ್ತನಂಚಿನ ಸ್ಥಳಕ್ಕುಲು ಬಲ್ಲ. ಆ ಸ್ಥಳಟ್ಟು ಮಾತ ದೈವದ ಚಾಕರಿ ಎಂಕ್ಲು ಮಲ್ತೊಂದು ಬರ್ತದೆ. ಏನು ಅವ ಎಂಕ್ಲೆಗ್ ಏರ್ ಪಂಡ ಅಪ್ಪೆಲ ಅಮ್ಮೆಲ. ಅಮ್ಮೆರೇ ಎಂಕ್ಲೆ ಗುರು, ಅಪ್ಪೆನೇ ಗುರು. ಎಂಕ್ಲೆಗ್ ಪಂಡುದು ಮಾತ ಕೊರ್ಪುನ ಅಪ್ಪೆಲ ಅಮ್ಮೆಲ. ಅಕ್ಲು ಕಲ್ಪ ಇಂಚಿನ ಒಂಜಿ ಎಂಕಲ್ನ ಕುಲ ಕಸುಬು, ದೈವ ಕಟ್ಟುನ ಕುಲ ಕಸುಬು. ಕಟ್ಟೋಡು ನಾಡ ಸುರು ಕಟ್ಟೋಡು ನಾಡ ಎಂಕಲ್ನ ಒಂಜಿ ಕ್ರಮ ಮಾತ ಉಂಡು. ಆ ಕ್ರಮನು ಮಾತ ಮಲ್ತದು ದೈವಗು ಒಂಜಿ ಗಗ್ಗರ ಕಟ್ಟುಂಡ ಅದೇ ಗೆಜ್ಜೆ ಕಟ್ಟುಂಡು ನಾಂಡ ಎಂಕ್ಲೆ ಸುರೂರ್ದೆ ಕಟ್ಟುದು ನಲಿಪೆರ ಮಾತ ಅಭ್ಯಾಸ ಆಪುಜಿ. ಐಕ್ ಎಂಕಲ್ನ ಹಿರಿಯಾಗ್ಲು ಕಲ್ಪಾಯಿನ ಒಂಜಿ ಪೂವೆ ಪುಣ್ಣಮೆದ ನಲಿಕೆ ಅಂದ್ ಉಂಡು. ಪೂವೆ ಪುಣ್ಣಮೆಡ್ ನಲಿತೊಂದು ಪೋಪುನ ಪಂಡ ಮಾಯಿದ ಪುಣ್ಣಮೆಡ್ ಕಟ್ಟುಂಡ ಸುಗ್ಗಿದ ಪುಣ್ಣಮೆ ಮುಟ್ಟ ಒಂಜಿ ತಿಂಗೊಳ್ದ ಬೈಲ್ ನಲಿತೊಂದು ಪೋಪುನ ಅಂದ್. ಐಟ್ ಒಂಜಿ ಮದಿಮಾಲೆನ ಏಸಲ ಮದಿಮಾಯನ ಏಸಲ ಪಾಡೊಂದು ಇಲ್ಲು ಇಲ್ಲು ಪೋಪುನ ರಾತ್ರೆ ಲಾಟನ ಪತ್ತೊಂದು ಅಂಚ ಪೋದು ನಲಿತೊಂದು ಪೋಯಿನ ಅಂಚದ ಜಾಗೆಡ್ ಅಪಗ ಎಂಕ್ಲೆಗ್ ಅಭ್ಯಾಸ ಆಯಿಲೆಕ ಆಪುಂಡು, ಸಂಧಿ ಪನ್ನ ಲೆಕ್ಕಲ ಆಪುಂಡು, ಪಜ್ಜೆ ದೆಪ್ಪುನ ಲೆಕ್ಕಲ ಆಪುಂಡು, ಗಗ್ಗರ ಎಂಚ ಕಟ್ಟುನಂದಲ ಆಪುಂಡು, ದುಂಬು ಪಿರ ಪೋಪುನ ಪಜ್ಜೆ ಕಲ್ಪುನ ಅಂಚಿನ ಒಂಜಿ ಆ ಸುರೂತ ಎಂಕಲ್ನ ಒಂಜಿ ನಾಟ್ಯ ಅವು ಸುರುಗು. ಅವೆರ್ದ್ ಬೊಕ್ಕ ಬೇತೆ ದೈವದ ಒಂದ ನೇಮ ಕಟ್ಟೊಂದು ಚಾಕರಿ ಮಲ್ತೊಂದು ಪೋವೊಂದು ಇತ್ತನ. ಅಪಗ ಎಂಕಲ ಮದಿಮಾಯರಿ ವೇಷ ಪಾಡುನ, ಮದಿಮಾಲ್ ಒಂಜಿ ವೇಷ ಪಾಡುನ, ಅಂಚ ನಾಲ್ ಜನ ಪೋದು ಆ ದೈವದ ಚಾಕರಿ ಮದಿಮಾಯ ಮದಿಮಾಲ್ನ ಚಾಕರಿ ಮಲ್ತು ಎಂಕಲ ಒಂಜಿ ಪುಣ್ಣಮೆಡ್ದು ಉಕ್ಕೊಂಜಿ ಪುಣ್ಣಮೆ ಮುಟ್ಟ ಒಂಜಿ ತಿಂಗೊಳ್ದ ಸೇವೆ ಮಲ್ತುದು ಪೋಪುನ ಎಂಕಲ. ಅವ ಪೋಯ ಬೊಕ್ಕ ಐಟ್ ಎಂಕ್ಲೆಗ್ ಅಭ್ಯಾಸ ಆಪುಂಡು. ನೇಮ ಕಟ್ಟ್ಯಾರ ಕಾರ್ ದೆಪ್ಪುನ ಪಜ್ಜೆ ದೆಪ್ಪುನ ಅಂಚ ಅಂಚಿ ಅಭ್ಯಾಸ ಆಪುಂಡು. ಅವೆರ್ದ್ ಬೊಕ್ಕ ಕುಲೆ ಮಾಣಿಕ ಪಂಡ ಶಲ್ಯತಿಗೆ ಆಪುನ ಸತ್ಯ ಚವತಿಗೆ ದುಂಬು. ಆ ಸತ್ಯ ಚವತಿ ಮತ್ತೆ ಶಲ್ಯತಿ ಸೇವೆ ಮಾಡ್ತೇನೆ. ಅದು ಸತ್ಯ ಜಾವತಿ ಕಟ್ಟೊಂದು ಬರ್ತೇನೆ. ಸತ್ಯ ಜಾವತಿಗೆ ಬೇತೆ ಬೇತೆ ನೇಮನದ ನಮೂನೆದ ನೇಮೊಲೆನ್ ಅಪ್ಪೆಲ ಅಮ್ಮೆಲ ಕಲ್ಪಾದ್ ಕಟ್ಟೊಂದು ಬರ್ಪೆರ್. ಕಟ್ಟೊಂದು ಬನ್ನಗ ಬೇತೆ ಬೇತೆ ಸತ್ಯ ಜಾವತಿ ಕಟ್ಟುಂಡು, ಪಂಜುರ್ಲಿ ಕಟ್ಟುಂಡು, ರಕ್ತೇಶ್ವರಿ ಕಟ್ಟುಂಡು, ಉದ್ರಂಡಿ ಕಟ್ಟುಂಡು, ಪಿಲ್ಚಾಂಡಿ ಕಟ್ಟುಂಡು, ಪಿಲಿಭೂತ ಕಟ್ಟುಂಡು, ಬೇತೆ ಬೇತೆ ನಮೂನೆದ ದೈವಗಳಿಗೆ ಕಟ್ಟೊಂದು ಬರ್ಪ ಎಂಕ್ಲು. ಅವು ಅಪ್ಪೆ ಅಮ್ಮೆನೆ ಕಲ್ಪವುನ, ಬೇತೆ ಏರ್ಲ ಬೊಕ ಪೋದು ತೂದು ಕಲ್ಪೊಲಿ. ಐಕ್ ಗುರು ದೀಪುನ ಅಪ್ಪೆ ಅಮ್ಮೆನೆ. ಅಪ್ಪ ಎಂಕ್ ಇತ್ತಿನಟ ಎನಕ್ ಜಾಸ್ತಿ ಕಟ್ಟೊಂದು ಬತ್ತಿನ ವರ್ಣರ ಪಂಜುರ್ಲಿ. ಪಂಜುರ್ಲಿ ನೇಮ ಅಂದ್ ಪಂಡ ಎನನ್ ಕಟ್ಟ ಪಂಡ ಅವು ನೇಮವೇ ಕಟ್ಟೊಂದು ಮಾತ ಪಂಡೊಂದಿಪ್ಪುವೆರ್. ಅಂಚ ಆ ಪಂಜುರ್ಲಿ ನೇಮ. ಬೊಕ್ಕೊಂಜಿ ಯಾಗ್ರ ಚಾಮುಂಡಿ. ಯಾಗ್ರ ಚಾಮುಂಡಿ ಒಂಜಿ ರೂಪ ಐಟ್ ಪುದರ್ ಮೂಜಿ ನಮೂನೆ ಬರ್ಪುಂಡು. ಒಂಜಿ ಪಿಲಿಭೂತ ಅಂದ್ ಪನ್ಪೆರ್ ಬರ್ಪುಂಡು, ಒಂಜಿ ಯಾಗ್ರ ಚಾಮುಂಡಿ ಅಂದ್ ಬರ್ಪುಂಡು, ಒಂಜಿ ರಾಜನ್ ದೈವ ಅಂದ್ ಬರ್ಪುಂಡು. ಅಂಚ ಈ ಮೂಜಿ ಪುದರ್ದ ದೈವ ಒಂಜಿ ಒಂಜಿ ಆಂಡಲ ಐನ್ ಮಾತ ಜಾಸ್ತಿ ಏನ ನನ ಕಟ್ಟಪುನಲ ಅಕಲೆ ಕಟ್ಟುನಲ ಏನೆ ಅವು ಏನೇ ಕಟ್ಟುಡು ಆಯನೆ ನೇಮ ಪರವೇನೆ ಕಟ್ಟುಡು ಪನ್ಪುನಕ್ಲ ಉಲ್ಲೆರ್. ಅಂಚ ಜಾಸ್ತಿ ಕಟ್ಟದೆ. ಬೊಕ್ಕ ಮಾತ ರಕ್ತೇಶ್ವರಿ ನೇಮಲ. ರಕ್ತೇಶ್ವರಿ ಪಂಡ ಮಲಯಾಳಡು ರಕ್ತೇಶ್ವರಿ, ತುಳುನಾಡ ಬತ್ತುದು ಲೆಕ್ಕೇಶ್ವರಿ ನೋಡು. ಅಂಚ ಈ ಲೆಕ್ಕೇಶ್ವರಿ ನೇಮಲ ಕಟ್ಟುದೆ. ಬೊಕ್ಕ ಬಾಕಿ ನೇಮ ಪಂಡ ಮಲ್ಲ ಮುಡಿತ ನೇಮ, ಉಳ್ಳಾಕಲ ನೇಮ ಅಂತೇಳಿ ಮುಡಿ ದೀತ ನೇಮ ಮಲ್ತುಜಿ. ಬಾಕಿ ಅಣಿತ ನೇಮ ಮಾತ ಕಟ್ಟೊಂದು ಬರ್ತದೆ. ಎಂಕ್ ಇಷ್ಟವಾಯಿನಂಚಿನ ದೈವವೇ ಅವು ಪಂಡ ಎಂಕ್ ಪಂಜುರ್ಲೇ ಜಾಸ್ತಿ ಇಷ್ಟ. ಎನ್ನ ಹಿರಿಯಾಕ್ಲ ಎಂಕಲ ಧರ್ಮದೈವಲ ಪಂಜುರ್ಲಿ, ಅಣ್ಣಪ್ಪ ಪಂಜುರ್ಲಿ, ಎಂಕ್ ವರ್ಣಾರ ಪಂಜುರ್ಲಿ, ಮಾತ ಬೇತೆ ಬೇತೆ ನಮೂನೆದ ಪಂಜುರ್ಲಿ ಕಟ್ಟೊಂದು ಬರ್ಪ. ಎನ್ನ ಅಮ್ಮೆರ್ ದೇವು ಪರವೇಂದು. ಈ ದೇವು ಪರವೇಂಡ ಆರ್ ಎಲ್ಲಿ ಎಡ್ತೆ ಎಂಕಲ ಒಂಜಿ ಐನ್ ಆನು ಜೋಕುಲೆನ್ ಒಂಜಿ ಪೊಣ್ಣನು ಆಜಿ ಜನನು ಎಂಕ್ಲು ತಾಂಕೊಂದಿತ್ತೇರು. ಅಪಗ ಎಂಕ್ಲ ನೇಮದಾಡೆ ಪೋನಾಗ ಅಮ್ಮೇರು ಎಂಕ್ಲೆನ್ ಲೆತ್ತೊಂದು ಪೋವೊಂದಿತ್ತೇರು. ಲೆತ್ತೊಂದು ಪೋವೊಂದು ಚಾಕ್ರಿ ಮಲ್ಪೊಂದಿತ್ತೇರು. ಚಾಕ್ರಿ ಮಲ್ಪನಾಗ ಅವು ಎಂಕ್ಲ ಚಾಕರಿ ದುಂಬುದ ಸಂಪ್ರದಾಯಡ್ ಭಾರಿ ಕ್ರಮ ಮಾತ ಇತ್ತಂದು. ಆ ಕ್ರಮ ಪ್ರಕಾರನೇ ಆವೊಡು. ಆ ಕ್ರಮ ಪ್ರಕಾರ ಪೋದು ಒಂಜಿ ಎಲ್ಲಡೆಗ್ ಪೋದು ಅಲ್ಪ ಎಂಕ್ಲೆ ಬೆಲ್ಲ ನೀರು ಕೊರ್ದು ಬಚ್ಚಿರೆ ಬಜ್ಜೆ ಕೊರ್ದು ತಟ್ಟಿ ಪಾಡ್ದು ಕುಲ್ಲಾದ್ ಎಂಕ್ಲೆಗ್ ಅಮ್ಮೆರ್ ಮಾತ ಪಂಡುದು ಕೊರೊಂದಿತ್ತೆರ್. ಇಂಚಿತ್ತಿನ ಬೇಲೆ ಮಲ್ಪುನ ಅಂದ್ ಒಂಜಿ ಬಲಿ ಕಟ್ಟುನವು, ಸಿರಿ ತಿಗುರ್ನವು, ಬೊಕ್ಕ ಬಣ್ಣ ಪಾಡುನವು ಮಾತ ಅಮ್ಮೆರ್ ಎಂಚ ಬಣ್ಣ ಪಾಡ್ಪೆರ್ ಅಂಚನೆ ಎಂಕ್ಲೆಗ್ ಇಂಚೆಂಚ ಬಣ್ಣ ಪಾಡುದು ಅಮ್ಮೆರ್ ಪಂಡುದು ಕೊರ್ಪೆರ್ ಕೊರ್ತೆರ್. ಅಪ್ಪೆ ತೆಂಬರೆ ಬೊಟ್ಟುದು ಸಂಧಿ ಪಂಡೊಂದಿಪ್ಪೆರ್. ಅಪ ಸಂಧಿ ಪಂಡ್ನಗ ಅಮ್ಮೆರ್ಲ ಅಪ್ಪೆಲ ಪಂಡ್ ಕೊರ್ನಂಚಿತ್ತಿನ ಪಾತೆರನ್ ಎಂಕ್ಲು ಮಲ್ತೊಂದು ದೈವದ ಚಾಕ್ರಿ ಮಲ್ಪುವ. ಅವು ಅಮ್ಮೆರ್ ಇಂಚೆಂಚ ಬಣ್ಣ ಪಾಡೊಡು, ಇಂಚೆಂಚ ಬಣ್ಣ ಪಾಡ್ಲೆ, ಇಂಚೆಂಚ ಪನೊಡು, ಇಂಚೆಂಚ ಲೆಪ್ಪೊಡು. ಒಂಜಿ ಇಲ್ಲಾಲ್ ಪಂಡ ಒಂಜೇ ಇಲ್ಲಾಲ್ ಮಾತಾದಿಕ್ಕೆಲ್ಲ ಒಂಜೇ ಇಲ್ಲಾಲ್ ತಲೆಕತ್ತ್ ಅವು ಅವು ಜಾಗೆಗ್ ಅವು ಅವು ಇಲ್ಲಾಲ್ ತಲೆಕ ಆ ದೈವದ ಚಾಕ್ರಿ ಮಾತ ಮಲ್ತೊಂದು ಪೋವೊಡು. ಒಂಜಿ ಇಲ್ಲಾಲ್ ಒಂಜಿ ನಮೂನೆ ಇಪ್ಪುಂಡು, ಬೊಕ್ಕೊಂಜಿ ಇಲ್ಲಾಲ್ ಬೊಕ್ಕೊಂಜಿ ನಮೂನೆ ಇಪ್ಪುಂಡು. ಆಂಡ ಒಂಜೇ ಲೆಕ್ಕತ್ತ್ ಆಂಡ ದೈವದ ಬಣ್ಣ ಐತ ಸಿರಿತ ಬೇಲೆ ಐತ ಬಲಿತ ಬೇಲೆ ಮಾತ ಒಂಜೇ ಲೆಕ್ಕ. ಅಣಿ ಅಣಿಲ ಅಂಚನೆ ಬೇತೆ ಬೇತೆ ನಮೂನೆತ ಅಣಿ ಉಂಡು. ಅಟ್ ಸಿರಿತ ಅಣಿ ಬೇತೆ, ಪಾಲೆತ ಅಣಿ ಬೇತೆ, ಐಕ್ ಉಲ ಉಲಯಿತ ಅಣಿ ಬೇತೆ, ಪಿದಾಯಿತ ಅಣಿ ಬೇತೆ ಅಂದ್ ಮಂಚ ಬೇತೆ ಬೇತೆ ನಮೂನೆತ ಅಣಿ ಮಾತ ಉಂಡು. ಆ ಅಣಿತ ಬೇಲೆನ್ ಅಮ್ಮೆರೆ ಪಂಡ್ ಕೊರ್ದು ಇಂಚೆಂಚ ಮಲ್ಪೊಡು ಪಂಡುದು ಅಮ್ಮೆರ್ ಮಲ್ತೊಂದಿತ್ತೇನೆ. ಅಪ್ಪ ಅಮ್ಮೆರ್ಲ ನೇಮ ಕಟ್ಟೊಂದಿತ್ತೆರ್. ಅಮ್ಮೆರ್ಲ ಸತ್ಯಜಾವತೆ, ಪಿಲಿಭೂತ, ಉದ್ರಚಾಮುಂಡಿ, ರಕ್ತೇಶ್ವರಿ, ಕೊಡಮಂದಾಯಗ್, ದುಗಲಾಯಗ್ ಅದು ಅಮ್ಮೆರ್ಲ ಕಟ್ಟೊಂದಿತ್ತೆರ್. ಅಮ್ಮೆರ್ ಕಟ್ಟೊಂದಿತ್ತಿನ ಎಂಕಲ ಇನ್ನು ಅವೇ ಪಾತೆರೊನ್ಲ ಅವೇ ಬಣ್ಣೊನ್ಲ ಎಂಕಲ ಮಲ್ತೊಂದು ಎಂಕಲತೆ ರಡ್ಡ್ ಜನ ಮೆಗಿ ಪಲಿ ಎನ್ನಡ್ತೆ ಒರಿ ಪಲಿ ಉಳ್ಳಿ ಎನ್ನಡ್ದು ಬೊಕ ಏನು ಮೆಗಿ ಬೊಕ ಎನ್ನ ಮಗೆ ಇತ್ತೆ ಕಲ್ತುದಿತ್ತೆಂಡಲ ಐತ ದೈವದವೇ ಚಾಕರಿ ಮಲ್ತೊಂದುಳ್ಳಿ. ಆ ದೈವದ ಚಾಕರಿ ಮಲ್ತಿನಡು ಮಾತ ದಿಕ್ಕುಲ ಎಡ್ಡೆ ರೀತಿದ ಚಾಕರಿ ಮಲ್ಪುವೆಂದು ಪನ್ಪುನವು ಮಾತೆರ್ಲ ಪುಗಾರ್ತೆ ಎಲ್ಲ ಉಂಡು. ಎಡ್ಡೆ ರೀತಿಡ್ ಒಂಜಿ ಕ್ರಮದಂತೆ ನಿಯಮೊಡು ಆಯಿ ಚಾಕರಿ ಮಲ್ತೊಂದು ಉಳ್ಳಿ. ಅಪ ಎಂಕ್ಲೆಗ್ ಇತ್ತೆ ಎಂಚಿನ ಪಂಡ ಎಂಕ್ಲೆ ಬೇತೆ ದಾಲ ಇದ್ದಿ ದುಂಬುದ ಕಟ್ಟ್ ಊರು ಕಟ್ಟ್ ಈ ಊರು ಕಟ್ಟಿ ಎಂಕ್ಲೆಗ್ ಆಸ್ತಿ ಜಮ್ಮ ಬದುಕು ಭಾಗ್ಯ ಪೂರ ಐಟ್ ಎಂಕ್ಲ ಎಡ್ಡೆ ಏತ್ ಕೀರ್ತಿ ಪಡೆಯನೋ ಆತಿ ಎಂಕ್ಲೆಗ್ ಐಟ್ ಮೌಲ್ಯ ಬರ್ಪುಂಡು, ಉತ್ತೇಜನಡ್ ಮೌಲ್ಯ ಬರ್ಪುಂಡು. ಆ ಮೌಲ್ಯಡ್ ಎಂಕ್ಲ ಇತ್ತೆ ಎಡ್ಡೆ ಆವೊಂದೇ ಬತ್ತುದ ಹಾಲಾತಿ ಎಡ್ಡೆ ಆತ. ಅಪ ಎಂಕ್ಲೆಗ್ ಊರು ಕಟ್ಟುನನ್ನ ಒಂಜೊಂಜಿ ಪರವೆರೆಗ್ ಒರಿ ಒರಿಯಾಗ್ ಒಂಜೊಂಜಿ ಊರುದ ಕಟ್ಟುಂಡು. ಒಂಜಿ ಪಟ್ಲೇರ ಗ್ರಾಮ, ರಡ್ಡ್ ಪಟ್ಲೇರ ಗ್ರಾಮ ಉಂದು. ಆ ಪಟ್ಲೇರ ಗ್ರಾಮಡ್ ಆಯನೇ ಚಾಕರಿ ಮಲ್ಪೊಡು, ಬುಕ್ಕೊರಿ ಮಲ್ಪೆರೆ ಬಲ್ಲಿ. ಬುಕ್ಕೊರಿ ಮಲ್ಪೊಡು ಇಂಬೇಡ ಕೇಂಡುದು ಆಯಿ ಬೊತ್ತ ಚಾಕರಿ ಮಲ್ಪೊಡು. ಇಂಚಿತ್ತಿನ ಮಾತ ಕಟ್ಟು ಕಟ್ಟಲೆ ಮಾತ ದುಂಬು ಕಟ್ಟು ದುಂಬುದ ಕಟ್ಟಡ್ ಉಂಡು. ಎನ್ನ ಅಮ್ಮೆರ್ನ ಪುದರ್ ಇವೆನ್ ಪಂಡೆ ದೇವು ಪರವೆಂದು, ಅಪ್ಪೆನ ಪುದರ್ ಕೊರಪೋಲು ಉಂದು. ಎಂಕಲ ಐನ ಆನಲ ಒಂಜಿ ಪೊಣ್ಣುಲ ನೆಟ್ಟ್ ರಡ್ಡ್ ಜನ ಎಂಕಲ ನೇಮ ಕೊಟ್ಟುನಗಲು. ರಡ್ಡ್ ಜನ ನ ಅಣ್ಣನಕಲು ಒರಿ ಅಣ್ಣೆಲ ಒರಿ ಮೆಗ್ಗಿಲ ಅಕ್ಲು ಗೌರ್ಮೆಂಟ್ ಬೇಲೆಡ್ ಇತ್ತೆರ್. ಅವಿಡ್ದು ಬೊಕ ಎನ್ನ ಸಂಗಟಿ ಒರ್ತಿ ಎಂಕಲ ಇತ್ತೆ ದೈವದ ಚಾಕರಿ ಮಲ್ತ್ ಎನ್ನ ಮಗೆಲ ನೇಮನೆ ಕಟ್ಟುವೆ, ಅಣ್ಣನ ಮಗೆಲ ನೇಮನೆ ಕಟ್ಟುನು. ನೇಮ ಕಟ್ಟೊಂದು ಊರುದ ಚಾಕರಿ ಮಾತ ಮಲ್ತೊಂದು ಉಲ್ಲ. ಮಲ್ತೊಂದು ಇಪ್ಪುನಗ ಇಡೆ ಮುಟ್ಟ ಎಂಕ್ಲೆಗ್ ದೈವ ದೇವೆರ್ನ ಮಟ್ಟಡ್ ದಾಲ ತೊಂದರೆ ಆತಿಜಿ. ಊರುದ ಮಟ್ಟಡ್ ಅಂಚನೆ ಒಂಜಿ ಕೀರ್ತಿ ಅತ್ತಂತೆ ಅಪಕೀರ್ತಿ ಬತ್ತಿಜಿ, ಎಡ್ಡೆ ರೀತಿಡ್ ನಡತೊಂದುಲ್ಲ. ಅವಾಗ ಇನಿ ಎಂಕ್ಲೆಗ್ ಏರ್ಲ ಈ ಜಾತಿ ಕುಟೋಡು ಗುರು ಪನ್ಪುನವು ಇದ್ದಿ. ಅಪ್ಪೆ ಅಮ್ಮೆನೆ ಗುರು. ಅಮ್ಮೆ ಬಣ್ಣ ಪಾಡ್ಯರ, ಸಿರಿತ ಬೇಲೆ ಮಲ್ಪೆರ, ಅಣಿತ ಬೇಲೆ ಮಲ್ಪೆರ, ಇಂದೆಕ್ ಅಮ್ಮೆನೆ ಗುರು. ಅಪ್ಪೆ ಸಂಧಿ ಪಣಿಯರ, ನೆಟ್ ಸಂಧಿಲ ಪನ್ಪೆರ್ ಪಾರ್ದನಂದಲ ಉಂಡು. ಅಪ ಪಾರ್ದನ ಬೇತೆ ಸಂಧಿ ಬೇತೆ. ಸಂಧಿ ಪನ್ಪುನವು ಅಣಿ ಕಟ್ಟುದು ಪೀಟೊಟ್ಟು ಕುಲ್ಲುದು ಸಂಧಿ ಪನ್ಪುನ ಐನ್ ಅಮ್ಮೆ ಕಲ್ಪಾಪುನ. ಕುಲೊಂದು ಬಣ್ಣ ಪಾಡ್ನಾಗ ಸೆಂಬರೆ ಪೊಟ್ಟುದು ಪನ್ಪುನವು ಅವು ಸಂಧಿ. ಅವು ಸಂಧಿ ಪನ್ಪುನ ಅಪ್ಪೆ ಪನ್ಪುನ. ಅಪ್ಪೆ ಪನ್ನ ಸಂಧಿಲ್ನ ಅಮ್ಮೆ ಪನ್ನ ಪಾರ್ದನಲ ಅಂಚನೆ ಎಂಕಲ ಮಲ್ಪುನ ಬಣ್ಣೊಟ್ಲ ಆರು ಆರು ಅಮ್ಮೆರ್ ಕಲ್ಪಾಯಿನ ಅಂಚನ ಆ ವಿದ್ಯೆನು ಎಂಕ್ಲ ಇತ್ತ ಮಲ್ತೊಂದು ನಡತೊಂದು ಉಲ್ಲ ಮಾತ. ಅಪ ಎಂಕ್ಲೆಗ್ ಬೇತೆ ಬಿದಾಯಿದಾಕ್ಲು ಇದ್ದಿಂದತ್ತು ಆಂಡ ಎಂಕ್ಲ ಪೂತು ತೂತು ಕಲ್ಪೊಲಿ ಆತಿ ಪಂಡುದು ಕೊರ್ಪುನಕ್ಲು ಇಜ್ಜೆರ್. ಪಂಡುದು ಕೊರ್ಪುನ ಅಪ್ಪೆಲ ಅಮ್ಮೆಲ. ಬೊಕ ಒಡ ಪುಟ್ಟುನಂಚಿನ ಅಣ್ಣೆನ ಅಥವಾ ಮೆಗ್ಗಡಿಕಲ್ನ ಎಂಕ್ಲನೆ ಒಂಜೊಂಜಿ ಪಾತೆರ ಪಾತೆರೊಂದು ಸಂಧಿ ಪಂಡೊಂದು ಕೇಂಡೊಂದು ಒರಿಯನ ಬಾಯಿಡ್ದು ಒರಿಯನ ಬಾಯಿಗ್ ಒರಿಯನ ಬಾಯಿಡ್ದು ಒರಿಯನ ಬಾಯಿಗ್ ಐನ ಒಂತೊಂತೇನೆ ಒಂತೊಂತೇನೆ ಪಂಡೊಂದು ಪೋದು ಐನ ಬೊಕ್ಕ ಪೂರ್ತಿ ಮಲ್ತೊಂದು ಪೋಪುನ. ಅಪ ನೆಟ್ ಮಾತ ಪೂರ್ತಿ ಸಂಧಿನ ಮಾತ ಕಲ್ತನಗಲು ಉಳ್ಳಿರುಂದಲೂ ಪನಿಯರ ಸಾಧ್ಯ ಇಜ್ಜಿ. ಆಂಡ ಐಟ್ ಮಾತ ತತ್ತುದು ಪೋತುಲ ತತ್ತುದು ಪೋಯಿನೇನ ಐನ್ ಸರಿ ಮಲ್ತೊಂದು ಪೋಪುನ ಎಂಕ್ಲೆಗ್. ಪಂಡ ಒಂಜಿ ಭೂತದ ಸಂಧಿನ ಒಂಜಿ ದೈವದ ಸಂಧಿನ ಬೊಕ್ಕೊಂಜಿ ದೈವಗ್ ಪನಿಯರ ಬಲ್ಲಿಂದ್ ಉಂಡು. ಅವು I ಸತ್ಯಜಾವತೆಗೆ ಸತ್ಯಜಾವತತೆಯೇ ಸಂಧಿನ ಪನೊಡು, ಪಿಲಿಚಾಂಡಿನ ಪಿಲಿಚಾಂಡಿನವೇ ಸಂಧಿ ಪನೊಡು, ದುಗಲಾಯನನು ದುಗಲಾಯನವೇ ಸಂಧಿ ಪನೊಡು. ಉದ್ರ ಚಾಮುಂಡಿನ ಉದ್ರ ಚಾಮುಂಡಿಗೆ ಸಂಧಿ ಪನೋಡು, ಪಂಜುರ್ಲಿ ನಾವು ಪಂಜುರ್ಲಿಗೆ ಸಂಧಿ ಪನೋಡು. ಇಂಚ ಪಂದ ಐಕ್ ಬೇತೆ ಬೇತೆ ಸಂಧಿಲು ಮಾತ ಉಲ್ಲ. ಆ ಸಂಧಿ ಪ್ರಕಾರ ಎಂಕಲ ಪಂಡೊಂದು ಕಲ್ತೊಂದು ಇದೇ ಮುಟ್ಟ ಎಂಕಲ ಒಂಜಿ ಮರ್ಯಾದಿಡ್ ದೈವದ ಒಂಜಿ ಚಾಕ್ರಿ ಮಲ್ತೊಂದು ಬತ್ತದ ಇಡೆ ಮುಟ್ಟ. ಇನಿ ಎಂಕಲೆಗ್ ಬೇತೆ ಏರ್ಲತ್ತು ಕಟ್ಟುಂದು ಪಂಡದು ತರೆಕ್ ಚೆಂಡುಲ ಪಾಡ್ನೋ, ಕಾರಿಗೆ ಗಗ್ಗರ ಕಟ್ಟಾಪುನ, ಮೋನೆಗ್ ಬಣ್ಣ ಪಾಡ್ನೋ, ಉಂದು ಅಮ್ಮೆ ಅಮ್ಮೆನೇ ಮಲ್ಪಾಯಿನ. ಬೊಕ್ಕ ಎಂಕಲೆ ಗುರುಲ ಅಮ್ಮೆನೆ. ಬೊಕ್ಕ ಇಂಚ ಮಲ್ಪುಲ ಅಂದ್ ಪಂಡುದು ಕೊರ್ಪುನಲ ಅಮ್ಮೆನೆ. ಬೊಕ್ಕ ಬಾಕಿದಕ್ಲು ಇಜ್ಜೆರ್ನತ್ತು ಉಲ್ಲೆರ್ ಪಂಡ ಅಕ್ಲು ಆತ್ ಪನ್ಪುಜೆರ್, ಅಮ್ಮೆ ಪಂಡುದು ಕೊರ್ನಾತ್ ಬಾಕಿದಕ್ಲು ಪನ್ಪುಜೆರ್. ಅಪ ಅಮ್ಮೆನೆ ಐನ್ ಮಾತ ಈ ರೀತಿಡ್ ಅರ್ದಲ ಕಲಪೊಡು, ಈ ರೀತಿಡ್ ಬಣ್ಣ ಪಾಡೊಡು, ಈ ರೀತಿಡ್ ಕಾರಿಗೆ ಕಟ್ಟುನ ಪಾಲೆನ್ ಕೊಯ್ಯೋಡು, ಪಾಲೆನ್ ಕೊಯ್ಕ್ ಗಗ್ಗರ ಕಟ್ಟೋಡು, ಅಂಚನೆ ಸಿರಿ ಇಂಚನೆ ಪತ್ತೊಡು, ಇಂಚನೆ ತಿಗಿರೋಡು, ಇಂಚನೆ ಬಲಿ ಕಟ್ಟೋಡು ಪನ್ಪುನೇನು ಅಮ್ಮೆಲ ಅಮ್ಮೆಲ ಪಂಡು ಕೊರ್ನೇನು ಎಂಕಲ ಮಲ್ತೊಂದು ಬರ್ಪ. ಬೊಕ್ಕ ಬಾಕಿದಕ್ಲು ಬಾಕಿದಕ್ಲು ಒಟ್ಟುಗು ಸಹಾಯಗ್ ಮಾತ್ರ ಬರ್ಪೆರ್, ಪಣ್ಣ ಬೇಲೆ ಮಲ್ಪೆರ್. ಎಂಕ್ಲೆಗ್ ಸರಿಯಾಯಿನ ಒಂಜಿ ಶಕ್ತಿನ ದೈವ ಕೊರ್ಪುನ, ಅಮ್ಮೆರ್ ಐನ್ ಪಂಡುದು ತೆರಿಪಾಪುನ. ಆ ತೆರಿಪಾಯಿನೇನು ಜನಕುಲೆಗ್ ಮಾತ್ರೆಗ್ಲ ಅವು ಮನಸ್ಸಿಗೆ ಸಮಾಧಾನ ಆವೊಡು. ಮನಸ್ಸಿಗೆ ಎಂಚ ಯಾಯೆ ದೈವ ಕಟ್ಟುನವು ಎಂಕ್ಲ ಇಲ್ಲಲ್ ಕಟ್ಟಿನ ದೈವ ಅವು ಭಾರಿ ಪೊರ್ಲಾತುಂಡು. ಆ ಅಣಿತ ಬೇಲೆ ಪೊರ್ಲಾತುಂಡು, ಬೊಕ್ಕ ಬಣ್ಣದ ಬೇಲೆ ಪೊರ್ಲಾತುಂಡು, ಬಣ್ಣ ಗಾರಿಕೆ ಮನ್ಪುನ ಬಾತ್ ಪೊರ್ಲಾತುಂಡು. ಬೊಕ್ಕ ನನ ದುಂಬುಗು ಆಯನೇ ಕಟ್ಟೊಡು ಪನ್ಪುನಕ್ಲೆ ಇಪ್ಪೆರ್, ಅಥವಾ ಬೇತೆ ಬದಲು ಜನ ಮಲ್ಪೊಡು ಪನ್ಪುಂಡ ಬೇತೆ ಜನ ತಪ್ಪು ಬತ್ತನ ಮಾತ್ರ ಬೇತೆ ಜನ ಮನ್ಪೆರ್ ಉಲ್ಲಾಯಿನ. ಬೊಕ್ಕ ತಪ್ಪು ಬತ್ತಜಿನ ಜನ ಮಲ್ಪೊಡು ಆಯನೇ ಜನ ಮಲ್ಪಿ ಅತಂಡ ಆಯನೇ ಕಟ್ಟುಪಿ ಅಂದ್ ಪನ್ಪುನವು ಮಾತ ಇತ್ತನವೆ. ನಂಕ್ ಇಡೆ ಮುಟ್ಟ ಎಂಕ್ಲೆಗ್ ಮಾತ ಎಡ್ಡೆ ರೀತಿಡ್ ದುಂಬು ದಾಲ ಇಜ್ಜಿಂದಾಂಡಲ ಇತ್ತೆ ಮಾತ ಒಂಜಿ ಕುಳ್ಳಿಯರ್ಲ ಅಡಿ ಕೊರ್ತೆರ್, ಬೊಕ್ಕ ಶರೀರಗ್ ಆರೋಗ್ಯನ ಕೊರ್ತೆರ್. ಮಾತ ದಿಕ್ಲ ದೈವ ದೇವೆರ್ನ ಚಾಕರಿ ಮಲ್ಪೆರ ಲೆಪ್ಪೆರ್ ಮಾತೆರ್ಲ, ಒರಿ ಒರಿಯತ್ ಮಾತೆರ್ಲ ಬರೊಡು ಚಾಕರಿ ಮಲ್ಪೊಡು ಅಂದ್ ಪಂದ್ ಲೆಪ್ಪೆರ್. ಲೆತ್ತಿನ ಎಂಕಲ ಚಾಕರಿ ಮಲ್ತೊಂದು ಬತ್ತುದ. ಅಪ ನನ ಎಂಚ ಆಪುಂಡು ಪಂಡ ನನ ಜೋಕುಲೆಗ್ ನನ ದುಂಬು ಜೋಕುಲು ಕಲ್ಪೊಡು, ಚಾಕರಿ ಮಲ್ಪೊಡು. ಈ ಚಾಕರಿ ಮಲ್ಪುನಗ ಅಕ್ಲೆಗ್ಲ ಎಂಕಲ ಪಂಡುದು ಕೊರೊಡು, ಎನ್ನ ಮಗಕ್ ಏನು ಪಂಡುದು ಕೊರೊಡು. ಎನ್ನ ಬುಡೆದಿಲ ಅಂಚನೆ ಆಲೆಗ್ ಒಂತೆ ಸಂಧಿ ಮಾತ ಪನ್ಪುನಂತೆ ಕಮ್ಮಿ ಆಲ ಪನ್ಪಲ್ ಪಂಡಲ ಅವು ಸರಿಯಾದ ಹಿರಿಯಾಕ್ಲು ಮಾತ ಪಣ್ಣಲೆಕತ್ತು ಅಂತಂದೆ ಪಂಡೊಂದು ಬರ್ಪಲ್. ಐನಲ ಜೋಕುಲೆಗ್ ಪಂಡುದು ಕೊರ್ಪುನಂಚಿತ್ತ್ ನಾವು ಅಪ್ಪೆಗ್ಲ ಅಮ್ಮಗ್ಲ ಇತ್ತು ನಾವು ಎಡ್ಡೆ ರೀತಿ ನಡಪುನಂಚಿತ್ತಿನ ಮಾತ ಎಂಕಲ್ನ ಜೋಕುಲೆಗ್ಲ ಒಂಜಿ ಆಶೀರ್ವಾದ ಕೊರ್ದು ದೈವದ ಒಂಜಿ ಚಾಕರಿನ ಮಲ್ಪುನ ಭಾಗ್ಯನು ನನಲ ಎಂಕಲೆಗ್ ಕೊರೊಡು ಅಂದ್ ಪಂಡುದು ಮಾತ ಊರುದಕ್ಲುಡಲ ಪರ ಊರುದಕ್ಲುಡಲ ಎಂಕುಲು ಮಲ್ಪುನಂಚಿನ ಚಾಕರಿ ಮಲ್ತೊಂದು ಪೋಪುನಲ್ಪ ಮಾತ್ರ ಕೈ ಮುಗೀತ್ ಎಂಕಲ ಕೇಂಡೊಂದು ಇಪ್ಪುನಂಚಿತ್ತಿನ ಒಂಜಿ ಪಾತೆರ. ಎಂಕ್ಲೆಗ್ ಊರು ಕಟ್ಟುಡು ಒಂಜಿ ಜಾಗಡ್ ನೇಮ ಆಪುಂಡ, ಆ ನೇಮ ಆಪುನ ಅಕ್ಲು ದಿನ ಕೇಂಡುದು ಕೈಲಿ ಕಡ್ಪೆರ ದುಂಬು ಎಂಕ್ಲ ಬತ್ತ್ ಪನ್ಪೆರ್ ಇಂಚಿನ ಎಂಕ್ಲ ಇಲ್ಲದ ನೇಮ ಉಂಡು ಅಂದ್. ಆ ನೇಮಗಾನಾಗ ಎಂಕ್ಲೈಕ್ ತಯಾರಾವೊಡು. ಅಪ ಅಕ್ಲು ಬತ್ತುದು ಎಂಕ್ಲೆ ಕೈಲಿ ಕಡ್ತುದು ಬತ್ತು ಎಂಕ್ಲೆ ವೀಳ್ಯ ಕೊರ್ಪೆರ್. ಐನ್ ಬಚ್ಚೆರೆ ಒಂಜಿ ಬಜ್ಜಿ ಒಂಜಿ ಪನವು ದೀಡ್ದ್ ವೀಳ್ಯ ಕೊರ್ಪುನ ಉಂಡು, ಐನ್ ವೀಳ್ಯ ಕೊರ್ಪೆರ್. ಆ ವೀಳ್ಯನ್ ದೆತ್ತೊಂದು ಎಂಕ್ಲ ಅವು ಒಂಜಿ ಶನಿವಾರದಾನಿ ಕೈಲಿ ಕಡ್ತುನ ಮಗನ ಬುಕ್ಕದ ಶನಿವಾರದಾನಿ ನೇಮ ಆಪುಂಡು. ನೇಮಗಾನಾಗ ಎಂಕ್ಲ ಐಕ್ ಬೋಡಾಪುನಂಚಿನ ತಯಾರು ಮಾತ ಮಲ್ತೊಂದು ಪಿದಾಡೊಡು. ಪಿದಾಡುನಾಂಡ ಎಂಕ್ಲೆಗ್ಲ ಒಂಜಿ ನೀತಿ ನಿಯಮ ಮಾತ ಇಪ್ಪುಂಡು. ಒಂಜಿ ದಿನಕ್ಕೆ ದುಂಬು ಮೀ ಜೆಪ್ಪುನ ಉಂಡು. ಮೀ ಜೆಪ್ಪುನ ಪಂಡ ಮನಸ್ಸು ಮಲ್ಪೆರ ಮಲ್ತುದಾದ್ ಮೀಪುನ, ಮೀಯರ ದುಂಬು ಉನ್ಪುನಾತ್ ಮೀತ್ ಮೀಯರ ದುಂಬು ಉನ್ಪುನ, ಉಂಡುದಾದ್ ಮೀಪುನ, ಮೀದ್ ಅಂಚನೆ ಪಜನ ಪಜಿ ಮಡಲ್ಡ ಜೆಪ್ಪೊಡು. ಜೆತ್ತುದು ಮನದಾನಿ ಲಕ್ಕುದು ಮೀತ್ ಪಲಾರ ಮಲ್ಪೊಡು. ಪಲಾರ ಮಲ್ತುದು ಎಂಕ್ಲ ಐಕ್ ಬೋಡುತ್ತನಂಚಿನ ಗುಡ್ಡೆಗ್ ಪೋದು ಕೇಪುಲ್ದ ಪೂನು ಕೊಯ್ದು ಕೊನತ್ತುದು ಐನ್ ಕಟ್ಟುದು ಮಧ್ಯಾಹ್ನ ಮೀದ್ ತುಳಸಿಗೆ ನೀರು ಮೈತುದು ವನಸು ಮಲ್ಪೊಡು. ವನಸು ಮಲ್ತುದು ಎಂಕ್ಲ ಮಧ್ಯಾಹ್ನ ಪಿದಾಡೊಡು. ಎಂಕ್ಲೆ ಬೋಡುತ್ತನಂಚಿನ ಸಾಮಾನು ಮಾತ ಅಂಗಿ ಕೊಂಟು ಗಗ್ಗರ ಚೆಂಡೆ ದೆನ್ನ ಮಾತ ಪತೊಂದು ಎಂಕ್ಲ ಕಟ್ಟುದು ಮಧ್ಯಾಹ್ನ ಪಿದಾಡೊಡು. ಪಿದಾಡ್ದು ಎಂಕ್ಲ ಇಲ್ಲೇ ಪಿದಾಡ್ದು ಪೋನಾಗ ಎಂಕ್ಲ ದೈವ ದೇವೆರೆಗ್ ಒಂತೆ ದೀಪ ಪತ್ತಾದ್ ಒಂಜಿ ಕೈ ಮುಗಿದು ಪೊರುಡೆ ಆ ದೈವನು ನಡಪಾದ್ ಕೊರೊಡು. ಎಂಕ್ಲ ಪೋದು ದೈವದ ಚಾಕ್ರಿ ಮಲ್ತು ಬರ್ಪು ಅಂದ್ ಪಂಡುದು ಇಲ್ಲರ್ದು ಪಿದಾಡ್ದು ಪೋವೊಡು. ಪಿದಾಡ್ದು ಪೋನ ಎಂಕ್ಲ ದೈವಸ್ಥಾನ ಇತ್ತುಂಡ ದೈವಸ್ಥಾನಡ್ ಕೈ ಮುಗಿದು ಪೋವೊಡು. ಪೋಯಿನಲ್ಪ ಪೋನಾಗ ಪೋಪುನ ಸಾದಿ ಅಪ ದುಂಬುದ ಕಾಲೊಡು ದಾನೆ ಪಂಡ ನಡತೊಂದು ಪೋವೊಂದಿತ್ತನ. ನಡತೊಂದು ಪೋನಾಗ ಇಂಚಿನನೇ ಪರವೇರು ಇಂಚಿನಾಡಿಗ್ ನೇಮಗು ಬರ್ಪೆರ್ ಅಂದ್ ಪನ್ಪುನ ಇಲ್ಲದಗ್ಲೆಗ್ ಗೊತ್ತಿಪ್ಪುಂಡು. ಐಕ್ ಮಾತ ಆ ಆವಂದನ ಪೊಂಜನಕ್ಲು ಮಾತ ಅಡ್ಡ ಬರ್ಪುಜೆರ್ ಸಾದಿಡ್ ಪಂಡ ಅಕ್ಲು ನೇಮ ಕಟ್ಟೆರೆ ಪೋಪುನಕ್ಲು ಅಂದ್. ಅಪ ಅಕ್ಲು ಮಾತ ಪಿದಾಯಿ ದೂರ ದೂರ ಪೋಪೆರ್. ದೂರ ಪೋದೆರ್ ಪೋದು ಎಂಕ್ಲ ಆ ಇಲ್ಲಡೆ ಪೋಪ. ಇಲ್ಲಡೆ ಪೋನ ಪರವೇರು ಬತ್ತೇರು ಮನ್ಸ್ ಇಲ್ಲದಕ್ಲು ನೇಮ ಮಲ್ಪವನಕ್ಲು ಎಂಕ್ಲೆಗ್ ತಟ್ಟಿ ಕೊರ್ಪೆರ್, ನೀರು ಕೊರ್ಪೆರ್, ಮಚ್ಚಿರ ಬಜ್ಜೆ ಕೊರ್ಪೆರ್. ಎಂಕಲಪ್ಪ ತಟ್ಟಿಡ್ ಕುಲ್ಲೊಡು ದುಂಬುದ ಕಾಲೊಡು, ಇತ್ತದ ಕಾಲತ್ತು ದುಂಬುದ ಕಾಲೊಡು ತಟ್ಟಿಡ್ ಪೋದು ಕುಲ್ಲುದು ಎಂಕ್ಲೆ ಸಿರಿ ಮಾತ ಕೊರ್ಪೆರ್. ಸಿರಿ ಮಾತ ದೆತ್ತೊಂದು ಸಿರಿತ ಬೇಲೆ ಮಾತ ಮಲ್ಪೊಡು. ಸಿರಿತ ಬೇಲೆ ಮಾತ ಮಲ್ತುದು ಅವೆರ್ದ್ ಬೊಕ್ಕ ಭಂಡಾರ ಜಪ್ಪೆರೆ ದುಂಬು ಅಕ್ಲೆಗ್ ಪೂಜಾರ್ನಕ್ಲೆಗ್ ಮಾತ ಎಣ್ಣೆ ಒಲಿ ಕೊರ್ಪೆರ್. ಪೂಜಾರ್ನಕ್ಲೆಗ್ ಮಾತ ಮೀದ್ ಡ್ರೆಸ್ ಐತಾದ್ ಭಂಡಾರ ಜಪ್ಪುಂಡು. ಭಂಡಾರ ಜತ್ತ್ ಎಣ್ಣೆ ಬೋಳ್ಯ ಕೊರ್ದು ಕೊರ್ದಾದ್ ಅವೆರ್ದ್ ಎಂಕ್ಲೆಗ್ ಪಲಾರ ಕೊರ್ದು ಎಂಕ್ಲು ಮೀತ್ ಬಣ್ಣ ಪಾಡ್ಯೆರೆ ಕುಲ್ಲೊಡು. ಆ ಬಣ್ಣ ಪಾಡ್ನಗ ಆ ದೀಪೊನು ಒಂಜಿ ಪೊತ್ತಾಯೆರೆ ಉಂಡು. ದೀಪೊನು ಪೊತ್ತಾದ್ ತರೆಕ್ ಚೆಂಡು ಪಾಡೊಡಂಡ ದೀಪ ಪೊತ್ತಾದ್ ಎಂಕಲ ಚೆಂಡು ಪಾಡ್ದು ದೈವದ ಚಾಕಿರಿ ಮಲ್ಪ. ಆ ಚಾಕಿರಿ ಮಲ್ಪುನಗ ಐಕ್ ಮಾತ ಕ್ರಮಕ್ಕುಲು ಮಾತ ಉಲ್ಲ. ಆ ಕ್ರಮ ಮಲ್ತ್ದು ಚೆಂಡು ಪಾಡ್ನೆರ್ದ್ ಬೊಕ್ಕ ಎಂಕಲ್ನ ಎನ್ನ ಅಮ್ಮನ ಬೊಡೆದಿ ಅಪ್ಪೆ ಆವಡ್ ಅಥವಾ ಎನ್ನ ಬೊಡೆದಿ ಆವಡ್ ಅಥವಾ ಎಂಕಲ್ನ ಒಟ್ಟುಗು ಬತ್ತಿನಂಚಿನ ಪೊಣ್ಣ ಸಂಸಾರಗಳಾವಡ್ ಆಣುಲಾವಡ್ ಐಕ್ಲು ಎಂಬರ ಕೊಟ್ಟುದು ಸಂಧಿ ಪನೊಡು. ಸಂಧಿ ಪನೊಡು ಐನು ಬಚ್ಚರೆ ಒಂಜಿ ಬಜ್ಜಿ ಐಕೊಂಜಿ ಒಂಜಿ ಬೂಲಿ ಅಂದ್ ಕೊರ್ಪೆರ್, ಸಂಧಿದ ಬೂಲಿ ಅಂದ್. ಆ ಸಂಧಿದ ಬೂಲಿಯನ್ನು ದೆತ್ತೊಂದು ಆ ಚೆಂಡು ಪಾಡ್ದು ಬಣ್ಣ ಪಾಡ್ದು ನೇಮ ಕಟ್ಟುನಾಡೆಗೆ ಲಕ್ಕುನಾಡೆಗೆ ಮುಟ್ಟಲ ಸಂಧಿ ಪಂಡೊಂದು ಬೋಡು. ಅವೆರ್ದ್ ಬೊಕ್ಕ ನೇಮ ಲಕ್ಕುಂಡು. ಲಕ್ಕುದಾದ್ ಬೊಕ್ಕ ಒಂಜಿ ಕೆಲವು ಇತ್ತೆ ಮಾತ ಗಗ್ಗರದ ಹೆಚ್ಚಿಂದ ಆತುಂಡು, ದುಂಬು ಗಗ್ಗರದ ಹೆಚ್ಚಿಂದ ಇಜ್ಜಾಂಡ್. ಗಾರು ಗಗ್ಗರದ ಕಟ್ಟುದೇ ದೈವ ಲಕ್ಕುನ ಲಕ್ಕುದು ಪೀಠೊಡು ಕುಲ್ದು ಪೀಠದ ಒಂಜಿ ಸಂಧಿ ಉಂಡು. ಆ ಪೀಠದ ಸಂಧಿ ಪಂಡದಾದ್ ಅವ್ರದ್ದು ಬೊಕ್ಕ ದುಂಬು ದುಂಬು ಪಿರ ದುಂಬು ಪಿರ ಪೋದು ಸಂಧಿದ ಒಂಜಿ ನಲಿಕೆ ಮಾತ ಆಯೆರೆ ಉಂಡು. ಅವ್ರದ್ದು ಬೊಕ್ಕ ವಾದ್ಯದ ನಲಿಕೆ ಆಯೆರೆ ಉಂಡು. ವಾದ್ಯದ ನಲಿಕೆ ಮಾತ ಆದ್ ಬೊಕ್ಕ ಐಕ್ ಪ್ರಾರ್ಥನೆ ಮಲ್ತುದು ಜೀಟಿಗೆದ ಅವತಾರ ಆಯೆರೆ ಉಂಡು. ಆ ಜೀಟಿಗೆ ಮಾತ ಸೇವೆ ಆದ್ ಐನೆರ್ದ್ ಬೊಕ್ಕ ಪಿರ ಅಣಿ ಕಟ್ಟೆರೆ ಉಂಡು. ಅಣಿ ಕಟ್ಟುದು ಅಣಿತ ಒಂಜಿ ಸೇವೆ ಮಾತ ಆದ್ ಕಟ್ಟುದು ಸಂಧಿ ಮಾತ ಪಂಡುದಾದ್ ಅವ್ರದ್ದು ಬೊಕ್ಕ ಮುಗ ತೇರುಂಡು. ಆ ಮುಗತ್ತ ಒಂಜಿ ಸೇವೆ ಮಾತ ಆದ್ ದುಂಬು ಪಿರ ಮಾತ ಪೋದು ಮುಗ ಒಪ್ಪಾದ್ ಸಭೆನ್ ಒಪ್ಪಾದ್ ನಂಬಿಕೆ ಮಾತ ಕೊರಿಯರೆ ಉಂಡು. ಆ ನಂಬಿಕೆ ಕೊರ್ದು ಮುಗುನು ಬಿಚ್ಚಾಯರೆ ಉಂಡು. ಬಿಚ್ಚಾದಾದ್ ಮುಗಕ್ಕೆ ನೀರು ಮೈತ್ ಕೊಣುಗುಡು ಕೊಡಿಯಟ್ಟು ದೀರ್ನೆರ್ದ್ ಬೊಕ್ಕ ಅವತಾರ ಆದ್ ಲಕ್ಕಿಯರೆ ಉಂಡು. ಲಕ್ಕುದಾದ್ ಮಾತೆರ್ಗಲ ನಂಬಿಕೆ ಕೊರಿಯರೆ ಉಂಡು. ನಂಬಿಕೆ ಕೊರ್ನು ಪೀಠೊಡು ಕುಲ್ಲೊಂಡು. ಪೀಠೊಡು ಕುಲ್ಲುದು ಬ್ರಹ್ಮತ್ವನು ಗುತ್ತು ಬಾರಿಕೆನು ಕೂಡಿ ರಾಜ್ಯಸಭೆನು ನಂಬಿ ಸಂಸಾರ ಪಂದ್ ಲೆತ್ತದ ಒಂಜಿ ಇವಾರ ಮಲ್ಪುನ ಮಾತ ಉಂಡು. ಅವ್ರದ್ದು ಬೊಕ್ಕ ಪೂರ ಮಂಜ ಪಿಂಗಾರದ ಪುರ್ಪ ಕೊರಿಯರೆ ಉಂಡು. ಪಿಂಗಾರದ ಪುರ್ಪ ಮಾತೆರ್ಗ್ ಸಭೆಕ್ ಮಾತ ಕೊರುದಾಯಿನಂತ ಬೊಕ್ಕ ಬಾರಣಾಯೆರೆ ಉಂಡು. ದೇವಕಿರಿಯತ ಬಾರಣ ದೇವಕಿರಿಯತ ಬಾರಣೆ, ಅಸುರಕಿರಿಯತ ಬಾರಣ ಅಸುರಕಿರಿಯತ ಬಾರಣೆ ಬಾರಣೆ ಪೋಂಡು. ಬಾರಣೆ ಪೋಯಿನರ್ದ್ ಬೊಕ್ಕ ಕೂಡಿಂಚಿನ ರಾಜ್ಯಸಭೆಕ್ ಮಂಜಾಲ್ದ ಬಡಿ ಸಮದರಕ್ಕೆ ಮಲ್ಪುಗೋ ಅಂದ್ ಪಂದ್ ದೈವ ಕಟ್ಟುದು ಪನಿಯರೆ ಉಂಡು. ಅಂಚ ಮಂಜಾಲ್ದ ಬಡಿ ಮಾತ ಸಮದರಿಕೆ ಮಲ್ಪುಂಡು. ಅಂಚ ಪರಕ್ಕೆದ ಅರಿವನ ದೀಪುನಗಲು ಅರಿವನ ದೀಡ್ಪೆರ್. ಅರಿವನ ದೀಡಂದನಲ್ಲಿ ಅರಿವನ ದೀಡಂದೆ ಕೈಟೆ ಬೂಲ್ಯ ಕೊರ್ಪೆರ್. ಅಂಚ ಕೊಡಿರೆತ್ತ ಬೂಲ್ಯರ ಉಂಡು. ಅಂಚ ವಾದ ಬೂಲ್ಯ ಮಾತ ಐನರ್ದ್ ಬೊಕ್ಕ ಅಕ್ಲೆ ಒಂಜಿ ಇಲ್ಲದಕ್ಲೆ ಒಂಜಿ ಮಂತ್ರಾಕ್ಷತ ಬೂಲ್ಯ ಭಟ್ರು ಪ್ರಸಾದ ಕೊರ್ಲೆಕೊನೆ ತಂತ್ರ ಮಂತ್ರಡು ಮಂತ್ರಾಕ್ಷತ ಬೂಲ್ಯ ಕೊರ್ಲೆಕೊನೆ ಕಟ್ಟುತ್ತಾರದ ಬೂಲ್ಯನ ಉಂಡು, ಬಾಮದ ಬೂಲ್ಯ. ಆ ಬಾಮದ ಬೂಲ್ಯನ ಹಿರಿಯನ ಕೈಟ್ ಕೊರ್ಂಡು. ಹಿರಿಯನ ಕೈಟ್ ಕೊಂಡು ಸೂತ್ರದ ಬಾಕಿಲಿಗೆ ಪೋಂಡು, ಇಲ್ಲದ ಬಾಕಿಲು ಪೋಂಡು. ಇಲ್ಲದ ಬಾಕಿಲು ಪೋದು ಇಲ್ಲದ ಬಾಕಿಲು ಇಲ್ಲದ ಸಂಸಾರ ಪೊಂಜನಕ್ಲು ಆಂಜನಕ್ಲು ಇತ್ತದು ಅಲ್ಪ ದೈವಗ್ ಪೇರು ಕೊರ್ಪೆರ್. ಆ ಪೇರನ್ನು ಬಾಮಿ ಬಾಮಿ ತೋಂದು ಪೇರನ್ನು ದೆತೊಂದು ಆ ಪೊಂಜನ ಇಲ್ಲದ ಪೊಂಜನ ಸೆರಂಗಿಗೆ ಪಿಂಗಾರದ ಪುರ್ಪಲ ವೊಲಂಚಾರಿಲ್ನ ಒಂಜಿ ಪುಂಡಿ ಸೆರಂಗಿಗೆ ಪಾಡೊಡು. ಅವು ಲಕ್ಷ್ಮಿ ಕೊರ್ಪುನ. ಆ ಲಕ್ಷ್ಮಿನ ಪತ್ತೊಂದು ಪಲತ್ತಗಾರ ದುಂಬು ದೀದ್ ಉಲಾಯಿ ಪೊಗ್ಗೊಡು ಪೊಂಜೊವು. ಪೊಂಜೊವು ಪೊಗ್ಗುನಗ ಇಲ್ಲುಗ್ ಬೆರಿಬಾರ್ದು ದೈವ ಕೊಡಿಯಾಡಿದಾಡೆ ಬರ್ಪುನ. ಬತ್ತುದು ಅಲ್ಪ ಮಾತ ಆಪುನ ಆಪುನು ಅರಿ ಪತ್ತುನ ಅಲ್ಪ ಅರಿ ಪತ್ತುನು, ಇಂಡಿ ಪತ್ತುನ ಅಲ್ಪ ಇಂಡಿ ಪತ್ತುನು, ಹಿಂಡಿ ಪತ್ತುನು ಬೊಕ ಪಿರಿಪುನ ಓಲು ಚ ಕೊಡಿಯಾಡ್ದ ಬಾಕಿಲ್ಡಾಂಡ. ಕೊಡಿಯಾಡ್ದ ಬಾಕಿಲ್ ಅಲ್ಪ ಪಿರಿಂಡು. ಚಾವಡ್ದ ಬಾಕಿಲ್ಡಾಂಡ ಚಾವಡ್ದ ಬಾಕಿಲಿಗೆ ಪೋವೊಡು. ಬಾಕಿಲು ಪೋದು ಈ ಕಟ್ಟುತ್ತಾರದ ಬೂಲ್ಯನು ಕೊರುಂಡು. ಬೂಲ್ಯನು ಕೊರುದು ಅದು ಅಲ್ಪ ಕಲ್ಲುಂಡು, ಮಣಿಪಾನ ಕಲ್ಲು ಸಗುಣದ ಕಲ್ಲುಂಡು. ಆ ಸಗುಣದ ಕಲ್ಲುಗೆ ಪೋದು ತಾರಾಯಿನ ಹಾಕೋಡು. ಅವು ಪೂಜಾರಿ ಹಾಕುನು. ಐಕ್ ನಂಬಿಕೆ ಮಾತ ಕೊರಿಯರೆ ಉಂಡು. ನಂಬಿಕೆ ಮಾತ ಕೊರ್ದು ಪತ್ತುತ್ತಾರದ ನೊಡಿ ಕೊರುಂಡು. ನೊಡಿ ಕೊರ್ದು ಪೂಜಾರಿ ತಾರಾಯಿನ ಮಣಿಪಾನ ಕಲ್ಲು ನರಿತುಂಡು. ನರಿಪುನಗ ಐಟ್ ಎಡ್ಡೆಲ ಆಪುಂಡು ಹಾರ್ಲ ಆಪುಂಡು. ಐಕ್ ರಡ್ಡ್ ನೊಡಿ ಕೊರುಂಡು. ಏನು ಮನೆ ಮಂಚ ಉಂಡು ಅಪ್ಪ ಪಂಡುದು ಹಿಂಡಿ ಪತ್ತುನಲ್ಪ ಹಿಂಡಿ ಪತ್ತುಂಡು, ಅರಿ ಪತ್ತುನಲ್ಪ ಅರಿ ಪತ್ತುಂಡು, ಸಿರಿಗಿಣ್ಣದ ನೀರು ಪತ್ತುಂಡು, ಶುದ್ಧ ಮಂಡಲ ಆಪೆ ಮನೆ ಮಂಚ ಮಡ ಆಪೆ ಅಂದ್ ಪಂದ್ ನೇಮ ವಿರಿಪುಂಡು. ಏನ್ ಪನ್ಪುಡು ಇಂಚ ಇತ್ತೆ ಎಂಕುಲ ದೈವ ಆರಾಧನೆ ಕಟ್ಟು ಊರೊಂಜಿ ಕಟ್ಟು ದೇಶಗೊಂಜಿ ಬಾಸೆ ಇಪ್ಪು. ಆಂಡ ಇತ್ತೆ ಊರದ ಕಟ್ಟಲಜ್ಜಿ ದೇಶದ ಭಾಷೆಲಜ್ಜಿ ಇತ್ತೆ ಜನ ಆಯಾಯ ಮಲ್ತನವೇ ಭಾಷೆ ಆಯಾಯ ಮಲ್ತನವೇ ಕ್ರಮ ಆಯಾಯ ಮಲ್ತನವೇ ಸರಿಯಿಂದ ಪನ್ಪನಕ್ಲು ಮಾತ್ರ ತಂದೆ ಅವು ಹಿರಿಯಾಕ್ಲು ನಮ್ಮೊಂದು ಬತ್ತಲೆಗ ನಮ್ಮ ಮಲ್ಪೊಡು ಪನ್ಪನಕ್ಲು ಏರ್ಲಜ್ಜೇರು ಆ ಇನ್ನು ಇತ್ತೆಂಜಿ ಪೊಸತ್ತು ಕ್ರಮನೇ ಮಲ್ತೊಂದು ಪೋಪನ. ಅಪ್ಪ ಒಂಜಿ ಇಲ್ಲಾಲು ಒಂಜಿ ನಮೂನೆ ಆಪುಂಡು, ಬೊಕ್ಕೊಂಜಿ ಇಲ್ಲಾಲು ಬೊಕ್ಕೊಂಜಿ ನಮೂನೆ ಆಪುಂಡು, ಎನ್ನ ಇಲ್ಲಾಲು ಎಂಚ ಆಪುಂಡು ಪನ್ಪುನ ಇನ್ನು ಏರ್ಲ ಗ್ರಹಿಪುಜೇರು. ಅದೇ ಪಂಡ ದುಂಬುದ ಕಾಲೋಡು ಅಂಚತ್ತು ಒಂಜಿ ಊರುಡು ಒಂಜಿ ದನಿಕುಂಡ ಇಲ್ಲಾಲು ಇಂಚ ನೇಮ ಆಪುಂಡು, ಅವೇ ಕ್ರಮ ಆವಡು ನಾಲ್ ಕಂಬ ಪಾಡೋಡು ಕೊಡಿಯಾಡಿ ಪಾಡೋಡು ನೇಮ ಆವಡು. ಐಕ್ ಕುಕ್ಕುತ ಸೊಪ್ಪು ಮಾತ್ರೆ ಕಟ್ಟುವೆರು, ಮಡ್ಯೊಲೆ ಪಾಡ್ದು ಮಡಿ ಮಾತ್ರೆ ಪಾಡುವೆರು ಆತಿ ಒಂಜಿ ಕುಕ್ಕಿಯಲ್ಲಿ ಕಟ್ಟನು ಆತೆತ್ತಂದೆ. ಇತ್ತೆ ಅಂಚತ್ತು ಇತ್ತೆ ಮಾತ ಹೊಸ ಹೊಸ ಕ್ರಮ ಆದು ಅವು ಕೊಡಿಯಾಡಿ ಅವು ಮಾತ ಆತು ಪೊರ್ಲು ಪೂ ಸಿಂಗಾರ ಸಿಂಗಾರ ಮಲ್ಪೇರು. ಒಂಜಿ ಕಿಡು ಪೂ ಪಾಡಿಯನ ಬೊಕ್ಕೊಂಜಿ ಕಿಡು ಬೊಂಡ ಕಟ್ಟುಪೇರು, ಒಂಜಿ ಬೊಂಡ ಕಟ್ಟಿಯನ ಒಂಜಿ ಬೊಂಡದ ಮಾಲೆನೇ ಕಟ್ಟುಪೇರು. ಇಂಚ ಮಾತ ಬೇತೆ ಬೇತೆ ಕ್ರಮ ಒಂದುಂಡು. ಅವ ಏನು ಪನ್ಪುನ ಇಂಚಿನ ನಮ್ಮ ಸೊಂಪು ಪೂರ ಸಂಪ್ರದಾಯ ಪ್ರಕಾರ ಐಕ್ ಕೊಡಿಯಾಡಿ ಪನ್ಪುನೆಗ್ ಕುಕ್ಕು ಸಪ್ಪೆ ಕಟ್ಟೋಡು, ಐಕ್ ತಾರೆದ ತಟ್ಟಿ ಮೊಳೆದು ಪಾಡೋಡು, ಐಕ್ ಬೊಳ್ದು ಕುಂಟೆ ಮಡಿ ಪಾಡೋಡು, ಐಕ್ ನೇಮ ಕಟ್ಟುನ ಅಂಚನೆ ಐಕ್ ತಿರ್ತು ಕುರ್ಸುಡು ಕುಳ್ಳದು ಬಣ್ಣ ಪಾಡುನತ್ತು ಐನ ನೆಲಟ್ಟು ಕುಳ್ಳದು ತಟ್ಟಿತ ಮಿತ್ತ ಪಜತ್ತ ಮಿತ್ತ ಅವಲ ಒಳಿತ ಪಜ ಅವಡು ಪಂಚಿತ ಪಜತ್ತು ಒಳಿತ ಪಜತ್ತ ಮಿತ್ತ ಕುಳ್ಳದು I ಬಣ್ಣ ಪಾಡು ನೇಮ ಕಟ್ಟೋಡು. ಪೂರ ಸಂಪ್ರದಾಯ ಈ ಪೂರ ಸಂಪ್ರದಾಯನ ಮಲ್ಪೆರೆ ಇತ್ತದಕ್ಲು ಏರ್ಲ ಮಲ್ಪುಜೇರು ಮಲ್ಪುಜೇರ್ನ ಅಂಚಿನ ಮಲ್ಪನಂಚಿನ ವ್ಯವಸ್ಥೆ ಮೊಕ ಎಂಕಲೆಗ್ಲ ಅಂಚನೆ ಒಂಜಿ ದೈವ ಕಟ್ಟೋಡ್ದಾಂಡ ಐಕ್ ಒಂಜಿ ಕ್ರಮನು ಮಾತ ಮಲ್ಪೊಂದಾಂಡ ಇತ್ತ ಮಲ್ಪುಜೇರು. ಇತ್ತ ಈತ್ ಗಂಟೆಗೆ ಲಕ್ಕೊಡು ಈತ್ ಗಂಟೆ ಪಿರಿಯೋಡು ಪನ್ಪುನಗಲು ಎಂಗ್ಲಿಗೆ ಕುಲ್ಯರ ಆಪುಜಿ ಪುಂತ್ಯರ ಆಪುಜಿ ಎಂಕಲಂಚ ಉಂಡು ಪನ್ಪುನಗಲು. ಅಪ್ಪ ಎಂಗ್ಲಿಗೆ ಅಗ್ಲಿ ಇಲ್ಲದಕ್ಲಿ ವಾ ರೀತಿ ಪಂಡೇರ ಅವು ರೀತಿ ಹೆಂಗೆ ನಡಪೋಡು ಎಂಕ್ಲು ಪಣ್ಣ ಲೆಕ್ಕದಲ್ಲ ಆಪುಜಿ. ಅಪ್ಪ ದೈವದ ಸಂಧಿ ಪನೋಡ್ದಾಂಡ ಇನ್ನು ಪೂರ ಪನಿಯರ್ಲ ಪುರುಸೊತ್ತು ಕೊರ್ಪುಜೇರು ಅರ್ಧ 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 ಇವು ದಾನ ಆಯ್ತು ಮಂಡ ಎಂಕ್ಲ ಜೋಕುಲ ಇಲ್ಲ ಅಂಚನೆ ಆವೊಂದು ಪೋಂಡು ಎಂಕ್ಲ ಜೋಕುಲ ಕರ್ಪುಣ ಇನ್ನು ಪೂರ್ತಿ ಕಲ್ಪೇರಜ್ಜಿ ಏತು ಅಮ್ಮೆ ಪಂತೇನೆ ಆತೇನೆ ಮಗ್ಗೆ ಕಲ್ಪುಣ. ಅಪ್ಪ ಕೈಟ್ ಪೂರ ಕಟ್ಟು ಕಟ್ಟ ಒಂದು ಪೋಪುಂಡು ಕಟ್ಟು ಕಟ್ಟ ಒಂದು ಪೋಪುಂಡು ఆయన ಪೂರ್ತಿ ಮಲ್ಪನಗಲಿಜ್ಜೇರು. ನನ ದುಂಬುಗು ಮಲ್ಪೊಡು ನಾನ ಏನು ಮನ್ಪುನ ಜನ ಆಯ್ನಾತು ಅಂತ ತೆರಿನಗಲ್ಲ ಕಲ್ತೊಂದು ನನ ದುಂಬುಗು ತ ಜೋಕುಲೆಗ್ ಸರಿಯಾಯಿನ ಒಂಜಿ ಸಾದಿನ ನಮ್ಮ ದೈವ ದೇವರಿಗೆ ಇಂಚೆಂಚ ಮಲ್ತೊಂದು ಪೋಡು ಪನ್ಪುನೇ ಮಲ್ತೊಂದು ಪೋಡು. ಇತ್ತೆಂಚಿನ ಒಂದು ಮಾತ ಬಲಿ ದೀಪುಂದಾಂಡ ಐಕ್ ಬಲಿ ಮುಂಡಿಯನ್ನೇ ಉಂಡು ಮರತ್ತ ಈ ಬಲಿ ಮುಂಡಿ ಇಜ್ಜಿ ಐತ ನಾತ ಫೈಬರ್ದ ಚೇರಟ್ಲ ದೀಪೇರು ಅವು ದೀಡ್ಜರ ಬಲ್ಲಿ ಒಂಜಿ ದೈವ ಕುಲ್ಲುಂದಾಂಡ ಫೈಬರ್ದ ಚೇರಿಗೆ ಕುಂಟಬಾರ್ದು ಕುಳ್ಳುನಾತು ಅವು ಫೈಬರ್ದ ಚೇರತ್ತು ಮರತ ಚೇರಟೇ ಕುಳ್ಳೋಡು. ಅವು ಒಂಜಿ ಮನೆ ಮಂಚ ಮಲ್ಪುಂದಾಂಡ ಮನೆ ಮನೆ ಮಂಚ ಮಲ್ಪುಂಡ ಮರಟ್ಟೇ ಅವಡು ಐಕ ಕಲ್ಲು ತಿನ್ನ ಮಾತ ಮಲ್ತ ದೀಡ್ಜರ ಬಲ್ಲಿ ಇಂಚತ್ತಿನ ಮಾತ ಒಂಜಿ ಕ್ರಮನು ಮಾತ ತಪ್ಪಾತು ಪೋಣುಂದಾಂಡ ಆ ದೈವಗ್ ಒಂಜಿ ಶಕ್ತಿಯಿಂದ ಇಪ್ಪುಜಿ. ಆ ಶಕ್ತಿ ಬೇರುಂದಾಂಡ ಆ ದುಂಬುದ ಪೂರ ಸಂಪ್ರದಾಯನೇ ಮಲ್ತೊಂದು ಪೋಂಡ ಮಾತ್ರ ಏಕೆ ಸನಿ ಒಂಜಿ ಶಕ್ತಿ ಬರ್ಪುನ. ಇದೊಂಜಿ ಚರ್ವ ಅಂದ್ ಇಪ್ಪುಂಡು ಬಲಿಕ್ ದೀಪುನ ಚರ್ವ ಚರ್ವ ಪಂಡ ಐಕ್ ಮುದ್ರೆ ಈ ಚರ್ವ ಅಂದಾಂಡ ಐನು ಕೊಂಡ ಅರಿ ಒಳಂತೆ ಅರಿತ ಉಣುಪುನು ಆಡಿಗೆ ನೀರು ಮೈತದು ಆಜಾಪುನ ಐನ ಅರಿಪುನ ದಾಲತ್ತು ಆಡಿಗೆ ಐನ ದಾನೆ ಮಲ್ಪುನದಾಂಡ ಐನ ಅಣ್ಣದ ಕರಟೆ ಮಲ್ಪುಡು ಮಣ್ಣದ ಕರಟೆ ಇತ್ತೆ ಅಂಚತ್ತು ಇತ್ತೆ ಸೀಲ್ ತೆಡ್ಲಾಪುಂಡು ಕೇಜಿ ತೆಡ್ಲಾಪುಂಡು ಮಾತೆಡ್ಲಾಪುಂಡು ಅಂಚಾಯಿ ಐನ ಮಣ್ಣದ ಕರಟೆ ಚರ್ವ ಮಲ್ಪುನ ಅಂದ್ ಆ ಚರ್ವನು ಮಣ್ಣದ ಕರಟೆ ಮಲ್ತು ಬಲಿಕ್ ದೀಪುನ ಇಂಚತ್ರ ಒಂಜಿ ಕ್ರಮಲು ಮಾತ ಉಲ್ಲ. ಆ ಕ್ರಮನು ಮಲ್ಪೊಡುದಂಡ ಏರು ಮಲ್ಪುನಕಲು ಐಗ್ ತೀರಿನಾಯಿ ಮಲ್ಪಿ ತೀರಂತನಾಯಿ ಇತ್ತಿನಲೆಗ ಸುಧಾರಿಪುವೆರ್. ಅಂಚ ಯಾರ ಬಲ್ಲಿ ನಮ್ಮ ಎಳ್ಳೆ ಮಲ್ಲ ಆಡಂಬರ ಮಲ್ತ ಜನಲ ಪೂ ಇಂಜಿ ಪಾತೆರ ಉಂಡು ಪೂ ಕೊರ್ಪುನ ಅಂದ್ ಪೂರ್ತಿ ಎಸಲು ಕೊರ್ಪುನ ಅಂದ್ ಎಸಲು ತೊಂಜಿ ಕುಸುಮ ಕೊರ್ಪುನ ಅಂದ್ ಕುಸುಮ ತೊಂಜಿ ಪರಿಮಾಲ ಕೊರ್ಪುನ ಅಂದ್ ಈ ಪರಿಮಾಲ ನಂಗೆ ಏಪಲ ಒರಿಯೋ ಪೂ ಪಂಡ ಬಾಡ್ದು ಪೂ ಪರಿಮಾಲ ಏಪಕ್ಲ ಪೋಪುಜು ಅವು ಗಾಳಿ ಏಜೋಂದು ಇಪ್ಪುಂಡು ಅಂಚಿನ ಪರಿಮಳ ಮಾತೆರೆಗ್ಲ ತಿಕ್ಕೊಡು ಉಂದು ಎನ್ನಂಜಿ ಎನ್ನೊಂಜಿ ಅಭಿಪ್ರಾಯ ಏನು ಪಣ್ಣೊಂದು ಪೋಪೆ. ಕೆಲವು ಜನಕ್ಕೂ ಸರಿ ಲಾವು ಕೆಲವು ಜನ ತಪ್ಪು ಲಾವು ಆ ತಪ್ಪುನು ಒಂದು ಬುಡ್ಲಿ ಒಂಜಿ ಸರಿ ಆಯಿನೇ ದೆತ್ತೊನ್ಲೆ ದೆಟ್ಟು ನನ ದುಂಬುಗು ತಗ್ಲಿ ಮಾತ್ರ ನಮ್ಮ ಪಣಕೋ ಎಡ್ಡೆ ರೀತಿ ನಡತೊಂದು ಪೋಯಿ ಪನ್ಪುನಂಚಿನ ಅವೇನ ಪಾತೆರ. ದುಂಬುದಕ್ಲು ಮಾತ ಪೊಂಜನಕ್ಲು ಮಾತ ಸಂಧಿ ಬಂದೈತೇರು ಸಂಧಿ ಬಂದಿತ್ತೀರಿ ಮಂಡ ದುಂಬು ಆತು ಬಂಗದ ಸ್ಥಿತಿ ನೇಮದಾಡಿಗೆ ಪೋನಗ ಒಂಜಿ ಕೈಟ್ ಬಾಲಿನ ದೆತ್ತೊಂದು ಒಂಜಿ ಕೈಟ್ ಕಂಟು ಕಟ್ಟನ್ನು ತುಂಬೊಂದು ದೆನ್ನು ನಡತೊಂದು ಪೋತೇನೆ ಜನ ಸಾದಿ ನಡತೊಂದು ಪೋನಗ ಅಲ್ಪ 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 ಉಂತಾದು ಕುಲ್ಲೊಂದು ಗುಡ್ಡೆತ ಪೂನು ಕೊಯ್ಯೊಂದು ಐನ ಪತ್ತೊಂದು ಪೋವೊಂದು ಕಂಡನಿ ಬೊಡಿದಿ ಮಾತ ಪೋವೊಂದಿತ್ತೇವೆ ಜೋಕ್ಲಿನ ಪತ್ತೊಂದು. ಅಪ್ಪಗ ಪೊಂಜನಕಲು ಸಂಧಿ ಪನೊಡು ಹಾಗೆ ಸಂಧಿ ಪನನೆ ಅವು ಒಂಜಿ ಮಂತ್ರ ದೇವನ ದೈವದ ಒಂಜಿ ಮಂತ್ರನು ಪನ್ಪುನ ಪೊಂಜನಕ್ಲು ಪರತ್ತಿ ಪನ್ಪುನ ಎಂಕ್ಲ ಪೊಂಜನಕ್ಲೆನ್ ಪರತ್ತಿ ಅಡಿಕ್ಲು ಉಂಡು ಅಗ್ಲು ಪರತ್ತಿಲು ಬತ್ತದು ಸಂಧಿ ಎಂಬರೆ ಬೊಟ್ಟದ ಸಂಧಿ ಪಂಡೇರಂಡ ಆಯ್ತು ಒಂಜಿ ರಾಗನೇ ಒಂಜಿ ಪೊರುಳು ಅವು ಒಂಜಿ ರಾಗದ ಒಂಜಿ ದನಿಯ ಪೊರುಳು ಆ ಪನ್ಪುನ ಆ ಸಂಧಿತ ಒಂಜಿ ಆ ತಿರ್ಲು ಮಾದ ಅವು ಅಕ್ಲಿಗೆ ಗೊತ್ತಿತ್ತನ. ಅಪ್ಪ ಎನ್ನ ಅಪ್ಪನ ಪದಾರ್ಥ ಕೊರಪೋಲು ಒಂದು ಆರು ಪಣ್ಣೊಂದು ಇತ್ತೇರು ಎನ್ನ ಅಜ್ಜಿ ಇತ್ತೇರು ಅಮ್ಮೆರ್ನ ಅಪ್ಪ ಇತ್ತೇರು ಪೂವಳೆಂದು ಆರು ಪಣ್ಣೊಂದು ಇತ್ತೇರು ಬೊಕ್ಕ ಜಾಕುಂದು ಇತ್ತೇರು ಅಕ್ಕಲು ಪಣ್ಣೊಂದು ಇತ್ತೇರು ಅಂಚನೆ ಮದ ಅಕ್ಕುಂದು ಪನ್ಪನಾರು ಇತ್ತೇರು ಆರ್ಲ ಸಂಧಿ ಪಣ್ಣ ಇತ್ತೇರು. ಇತ್ತ ದಾನ ಮಂಡ ಜೋಕುಲಿಗೆ ಪೂರ ಜೋಕುಲು ಕಮ್ಮಿ ಆಯ ಕಮ್ಮಿ ದಂಡ ಒಂಜಿ ಬೋಡು ರಡ್ಡು ಬೋಡು ಮೂಜಿ ಬೋಡು ಇತ್ತು ಮೂಜಿ ಎರ್ತು ಜಾಸ್ತಿ ಇದ್ದೆ ರಡ್ಡು ಎರ್ತು ಜಾಸ್ತಿ ಇದ್ದಿ ಇತ್ತ ಒಂಜೆಗೆ ಎತ್ತನು ಅವಾಗ ಇಲ್ಲಲ್ಲ ಮಾತ ಪನಿ ಪನಿತು ಜಾಗೆ ಜಮ್ಮ ಇಪ್ಪನಾಗ ಇಲ್ಲಲ್ಲ ಒಂಜಿ ಜನ ಬೋಡು ಇಲ್ಲಲ್ಲ ಬೀಗ ಪಾಡ್ದು ಫೇರ ಆಪುಜಿ ದಾನೆಲ್ಲ ಕಲ್ವೇರ್ನ ಬಾಧೆ ಉಂಡು ಐಕ್ ಪೋಟ ದಾನೆ ಮಲ್ಪೆರ್ ಮಂಡ ಒಂಜಿ ಮಗಲ್ನ ಬುಡದಿಲ್ಲ ಇಲ್ಲಲ್ಲ ಪೇರು. ಬೊಕ ಇತ್ತದ ಜೋಕುಲಿಗೆ ಶಾಲೆ ಪೋಪುನ ಹೇಳ್ತಾರೆ ಈ ಸಂಧಿ ಪನ್ಪುನ ಒಂತೆ ಕಮ್ಮಿ ಆವೊಂದು ಪೋತೇನೆ ಶಾಲೆಗೆ ಪೋಪುನ ಜೋಕುಲು ಇರ್ತಾರೆ ಕಮ್ಮಿ ಸಂಧಿ ಪನ್ಪುನಕ್ಲು ಇದ್ದೀರು ಅಂಚನಕ ಏರು ಪನ್ಪುನ ಪಂಡ ಇತ್ತ ಆಂಜನಕ್ಲೇ ಸಂಧಿ ಪಣ್ಣೊಂದು ಪೋಪುನ ಮಾತ ಜಾತಿಡ್ಲ ಉಂಡು ಎಂಕ್ಲ ಪರವೆರ್ನೆಟ್ ನಲಿಕೆದಕ್ಲೆಡ್ ಪಂಬದೆರ್ನೆಟ್ ಮಾತ ಜಾತಿಡ್ಲ ಪೊಂಜನಕ್ಲು ಸಂಧಿ ಮಣಿಯರ ಪೋಪುನ ಕಮ್ಮಿ ಆಂಜನಕ್ಲೇ ಪೋಪುನ ದಾಯ ಪಂಡ ಪನಿತ್ ವಿದ್ಯೆ ಕಲ್ತನಕ್ಲು ಅಕ್ಲು ಬೇತೆ ಸಾದಿ ತೂಯರ್ನೇ ಪೋಪುನ ಎಂಕ್ಲ ಈ ಕಸುಬು ಬರ್ಪುನಲ್ಲಿ ಕಮ್ಮಿ. ಆಂಡ ಎಂಕ್ಲು ಮಾತ್ರ ಆ ಪರಂಪರೆಯನ್ನು ಒರಿತು ನೋಡುವುದು ಪಂಡದು ಎಂಕ್ಲು ಒರಿತೊಂದು ಇಡೆ ಮುಟ್ಟ ಬರ್ತದ ನಾನಾದಾಕ್ಲು ದಾನ ಮಲ್ಪೆನು ಪನೆರೆ ಸಾಧ್ಯ ಇದ್ದಿ. ಅಂಚನಾಗ ಎಂಕ್ಲರಿಗೆ ಅಕ್ಲಿನ ಒತ್ತಾಯ ನಿಗ್ಲಿ ಸಂಧಿ ಪನ್ಲೇಂದು ಪನಂಡ ಅವು ಸಂಧಿ ಅರ್ಧ ಸಂಧಿ ಪನ್ಪುನ ಅತ್ತ ಅರ್ಧ ಶಾಲೆಗೆ ಪೋಪುನ ಇಂಚೆತ್ತನ ಮಾತ ಆಪುಂಡು ಐಡ್ದಾಯರ ಅಂತೆ ಪೊಂಜನಕ್ಲು ಐಡ್ದಾಯರ ಮಾತ್ರ ಅಂತೆ ಕಮ್ಮಿ ಆತಿರಂದು ಮನಸ್ಸು ಮಾತ್ರ ಉಂಡು ಮಾತಿರಗ್ಲ. ಆಂಡ ಶಾಲೆಗೆ ಉಡಿಯರ್ಲತ್ತು ಸಂಧಿ ಪನ್ನಿಯರ್ಲತ್ತು ಒಂಜಿ ಒಂಜಿ ನೇಮకు ಪೋಪುನ ಎಂಕ್ಲೆ ಮೂಜಿ ದಿನ ಬೋಡು ನಮ್ಮ ಒಂಜಿ ದಿನ ಎಂಕ್ಲ ಮಲ್ಲ ಸಾಮಾನು ತಯಾರು ಮಲ್ಪೆರ ಆಂಡೈಕ್ ಒಂಜಿ ದಿನ ಪೋಪುನ ಆಂಡ್ ಒಂಜಿ ದಿನ ನೇಮ ತಲ್ಪ ಆಂಡ್ ಒಂಜಿ ದಿನ ಅಲ್ಪ ಬರಿಯರ ಆಂಡ್. ಅಪ್ಪ ಇವು ಮೂಜಿ ದಿನೊಟ್ಟು ನಾಲು ರಜೆ ಆಪುಂಡು ಒರಿ ಒರಿಯಾಗ ನಾಲು ರಜೆ ಆಗಿ ಎತ್ತ ಏನಾತು ಏನು ಶಾಲೆ ಹೋತಿದ್ದೀನಿ ಏನು ಒಂಜನೇ ಕ್ಲಾಸು ಶಾಲೆ ಹೋತನ ಎರಡನೇ ಕ್ಲಾಸಿಗೆ ಎತ್ತನಾಗ ಏನು ಶಾಲೆ ಬಿಡ್ತೆ ಶಾಲೆ ಬಿಡ್ತನ ದಾಯಿ ಬಿಡ್ತೆ ಪಂಡ ಇನ್ನು ನೇಮ ತಾಡೆ ಪೋಪುನ ಬಂಜಿ ತಿಂಜೋಡ ತಪ್ಪಗ ಬಂಜಿತ ಬಡವకు ಪಡಾದು ಅಮ್ಮನೊಟ್ಟಿಗೆ ಅಪ್ಪನೊಟ್ಟಿಗೆ ಪೋದು ನೇಮ ತಲುಪಬಹುದು ಗಂಜಿ ಉಂಡೋದು ಎಂಕ್ಲ ನೇಮನ ಸುಧಾರಿತದ ಬತ್ನಾಗ್ಲಿ ಅಂಚ ಹೇಳ್ದಾರ ಇತ್ತೆ ತುಂಬ ತಲೆಗತ್ತು ಇತ್ತೆ ಮಾತ್ರೆಗಳ ಇತ್ತಿನಾಡಿಗೆ ಅಲ್ಪ ಅಲ್ಪ ಅನುಕೂಲ ಆದ ಹೋದಿರಿ ಅನುಕೂಲ ಏನು ಹೇಳ್ತಾರೆ ಇತ್ತೆ ಪೊಂಜನಗ್ಲು ಮಾತ್ರ ಬರ್ಪೋನಂತೆ ಕಮ್ಮಿ ಆದನು ಕಮ್ಮಿ ಏನು ಹೇಳ್ತಾರೆ ನನದ ಇಂಚಿನಂತ ಪನೇರ ಓದ್ತಿದ್ದಿ ನನದ ಜೋಕುಲಿಗೆ ಮಲ್ತಿರ್ನ ಕಲ್ತಿರ್ನ ಎಂಗ್ಲ ಪರಂಪರೆದ ಎಂಗ್ಲ ಒಂಜಿ ಕುಲ ಕಸುಬದ ಒಂಜಿ ಆ ಶಕ್ತಿ ಒರಿಪುಂಡು. ಅಪಗ ತುಂಬುದ ಕಾಲೋಡು ನೇಮ ಕಟ್ಟುನ ಏನು ಪಂಡ ಆತು ಒಂಜಿ ಕ್ರಮ ಶುದ್ಧ ಆಚಾರ ಇಲ್ಲಾಲ್ದಲಂಚನೆ ಪೋಯಿನಲ್ಲಂಚನೆ ಪೋಪುನ ಇಟ್ಟಲಂಚನೆ ತಾನು ಪಂಡ ಆಯಿ ನೇಮ ಕಟ್ಟುನ ಈ ಅಂಗಿ ಬಾಡಿಯರ ಬಲ್ಲಿ ಜೋಡು ಬಾಡಿಯರ ಬಲ್ಲಿ ಅವಲ ಇಡೀ ಕಾರ ಕಣ್ಣಗೆ ಮುಟ್ಟ ಕುಂಟು ತುತ್ತಿರ ಬಲ್ಲಿ ಮರಂಪುದಾಡಿ ಮುಟ್ಟ ಕುಂಟು ತುತ್ತೋಡು ತುತ್ತಿದ ಪೋನಗನೆ ಆಯಿ ನೇಮ ಕಟ್ಟುನ ಏನು ಪಂಡ ದೂರೊಡ್ತು ತೂನಗನೆ ಗೊತ್ತಾಪುಂಡು ಅವ ದೂರೊಡ್ತು ತೂನಾಗ ಗೊತ್ತಾದ ಹೇಳ್ತಾರೆ ಆ ನೇಮ ಕಟ್ಟುನ ಈ ಬರ್ಪಿ ಎಂದು ಪನ್ಪುನ ಮಾತಿರ ಗೊತ್ತಿಪ್ಪುಂಡು. ಅಪ್ಪ ಬಣ್ಣಗನೆ ದೂರೊಡ್ತಿ ಕೈ ಮುಗಿಪುನ ಕೈ ಮುಗಿದು ಉಳಾಯಿ ಬರ್ಪುಂಡು ಉಳಾಯಿ ಬರ್ಪುಂಡು ಜಾಲ್ಟು ಅಂತಂಡ ಜಾಲ್ಟು ಬರ್ಪುಂಡು ಒಲನ ಒಂಜಿ ಪೊಗ್ಗುಣ ದಂಡ ಪೊಗ್ಗುನಡಿಗೆ ಪೊಗ್ಗುಣ ಪೊಗ್ಗಂದ ನಾಡಿ ಪೊಗ್ಗೆರ ಬಲ್ಲಿ ಇಂಚಿತ್ತಿನ ಮಾತ ಕಟ್ಟು ನೆಟ್ಟಿ ಇತ್ತನು ಬಂಡ ಆಗ ಕೊರ್ಪುನಂಚಿತ್ತನ ನೇಮ ಕಟ್ಟುನ ಆಗ ಕೊರ್ಪುನಂಚಿತ್ತನ ಒಂಜಿ ಅಂಗತ ನೇನೆ ಕೊರ್ಪುನ ಒಂಜಿ ಸರಿಯಾಯಿನ ಒಂಜಿ ಪಾತ್ರೋಡು ಕೊರೋಡು ಅತ್ತಂದ ಆಯಿ ಪಾತ್ರ ಪತೊಂದು ಬರ್ಪಿ ಪತೊಂದು ಬರ್ತದೆ ಆ ಪಾತ್ರೋಡು ಆಯಿ ಪರ್ಪಿ ಬೊಕ್ಕರಿ ಪರ್ನ ಪಾತ್ರೋಡು ಆಯಿ ಪರ್ಪುಜಿ ಅಂಚಿತನ ಕಟ್ಟು ನೆಟ್ಟಿತ್ತನು. ಅವಾಗ ಆ ಅಂಚಿತನ ಒಂಜಿ ಕ್ರಮವನ್ನು ಮಾತ ದೀಡೊಣ್ಣಕ್ಕಲು ಇತ್ತ ದಾನಾತನ ಕೇಂಡ ಅವು ಭಾರಿ ತೀರ್ಥ ಆತನು ಅಂಜಿ ಪಾತ್ರ ಪತೊಂದು ಬರಿಯರ ಬಲ್ಲಿ ಬೊಕ ನಮ್ಮ ದೂರೊಡ್ದು ಕೈ ಮುಗಿಯರ ಬಲ್ಲಿ ಇಂಚಿತ್ತನ ಮಾತ ಕ್ರಮಕ್ಕೂ ಉಳ್ಳ ಬೊಕ ಬಗ್ಗದ ಕೈ ಮುಗಿಯರ ಬಲ್ಲಿ ನಿಜವಾದನ ಕೈ ಮುಗ್ಗಿನ ರಡ್ಡು ಕೈನ ಜೋಡಿಸೋದೇ ಕೈ ಮುಗಿಯೋಳು ಒಂಜಿ ಕೈನ ದೇರ್ತನ ಕೈ ಮುಗಿಪುನ ಅಂದ್ ಮನ್ಪುಜಿ ಅಪ್ಪಗ ಆಗ ಪರವೈ I ಕೈ ಮುಗಿಪುನ ಕೈ ಮುಗಿಯೋಳು ಬೊಕ ನೇಮ ಕಟ್ಟನೆ ಆಯೆ ಎಂಬಿ ಏನು ಪನ್ಪುಜಿ ಐಕ್ ಒಂಜಿ ಕ್ರಮನು ಮಾತಾಗ್ಲಾಗ್ಲದು ಇರೋಂಡಿರೋದನ್ನ ಐತ ನೇಮ ಕಟ್ಟುನ ಎಂದ ಆ ಮರ್ಯಾದೆ ಒರಿಪುಂಡು ಬರ್ಪುನಕ್ಲ ಅಂಚೆ ತೂಪುನಕ್ಲ ಮರ್ಯಾದೆ ಕೊರ್ಪೇರು I ನೇಮ ಕಟ್ಟುನ ಬತ್ತಿ ನೇಮ ಕಟ್ಟುನ ಬತ್ತಿನ ಒಂಜಿ ಮನೆ ಕೊರ್ಲಿ ಅತನ ಒಂಜಿ ತುಳ್ಳಿಯರ ಒಂಜಿ ತಟ್ಟಿ ಕೊರ್ಲಿ I ಕುಳ್ಳಾಡು ಆಗ ಬಚ್ಚಿರ ಬಜ್ಜೆ ಕೊರ್ಲಿ ಅವ ನೀರು ಕೊರಲೆ ಚಿಪ್ಪಿಟ್ಟು ಕೊರಲೆ ಪನ್ಪುಜಿ ಅಕುಲು ಅದ್ರ ಚೆಂಬುಡು ಕೊರಲೆ ಎಂದೇ ಪನ್ಪೇರು. ಅಪ್ಪ ಆ ಚೆಂಬುಡು ನಮ್ಮ ನೀರು ದೇತೊಂದು ಆ ಮರ್ಯಾದಿನ ನಮ್ಮ ಒಯ್ತೊಂದು ಬರೋದು. ದಯಪಂಡ ಎಂಕ್ಲೆನ ಒಂಜಿ ಪಾತೆರ ಪನ್ಪೇರು ಪಂಡ ಅಣ್ಣೆ ಅಕ್ಕ ಅಂದ್ ಪನ್ಪುನಂಚಿನ ಪಾತೆರ ಏರಮ್ಮ ಹಿರಿಯಾಕ್ಲೆನ ಆವಡ್ ಕಿರಿಯಾಕ್ಲೆನ ಅಣ್ಣೆ ಅಕ್ಕ ಅಂದ್ ಪನಿಯರದ್ದಿ ಎಂಕಲ ಪೂರ ಹಿರಿಯಾಕ್ಲೆಂಚ ಪಂಡ ಉಳ್ಳಾಯ ಅಂದ್ ಪನ್ಪುನಂಚಿ ಪಾತೆರ ಉಂಡು. ಆ ಉಳ್ಳಾಯ ಅಂದ್ ಪನ್ಪುನ ಪಾತೆರನ ಪಂಡ ಐಕ್ ಏತೋ ಒಂಜಿ ಮರ್ಯಾದೆ ಉಂಡು. ಆ ಮರ್ಯಾದೆಯಿಂದ ಆ ಪಾತೆರನ ಪಂಡದು ಎಂಕಲ ಆ ಜಾಗಲು ಬರ್ತೇನಂಡ ಅಕ್ಲೆಲೆತ್ತು ಎಂಕ್ಲೆನ ಕುಲ್ಲಾಪೇರು ಎಂಕ್ಲೆಗ್ ಬೆಲ್ಲ ನೀರ ಅಂಗಾತನೆ ಬಚ್ಚಿರ ಬಜ್ಜೆ ಕೊರ್ಪೇರು. ಬತ್ತಿನಾಯನ ಅಂಚನೆ ಕಡಪುಡ್ಜೆರ್ ಎಂಕಲ ಊರ್ದ ಪರವೆ ಬತ್ತಿ ಹಾಗೆ ದಾನೆಲ ಕೊರೊಡುಂದು ಪಣದು ದುಂಬು ಮಾತ ಬಾರು ಕೊರೊಂದಿತ್ತೇರು. ಇತ್ತ ಬಾರ ತನ್ನ ದುಡ್ಡನ್ನು ಕೊರ್ದು ಆಯ್ನ ಬಜ್ಜಿ ಕೈಟ್ ಕಡಪುಡ್ಜೆರ್. ಆಯಗ್ ಕೊರ್ದು ಅಥವಾ ಬಜ್ಜೆಯ ಅಥವಾ ತಾರಾಯಿನ ಅಥವಾ ದುಡ್ಡುನು ಕೊರ್ದು ಆಯ್ನ ಊರ್ದ ಪರವನ ಕೊರ್ದು ಕಡಪುಡ್ಪೇರು. ಒಂಜಿ ಮರ್ಯಾದೆ ಆ ಮರ್ಯಾದಿನ ದೆತ್ತೊಂದು ಪೋಪುನವು ಆ ಊರ್ದ ಪರವಾಗಿ ಇತ್ತು ನಾವು ಅಯ್ ಮಲ್ತೊಂದು ಪೋಡು ಆ ಮರ್ಯಾದಿನ ಒರಿತ ನೋಡು. ಅದು ಇತ್ತೆಲ ಅಂಚನೆ ಮರ್ಯಾದಿದ ಒಂಜಿ ಬೇಲೆ ಮಲ್ತಂದ್ರೆ ಇತ್ತೆಲ ಮರ್ಯಾದೆ ಉಂಡು. ಎಂಚ ಒಂಜಿ ಮಾತ ಒಂಜಿ ರಾಜಸ್ಥಾನ ದೈವಸ್ಥಾನ ದೇವಸ್ಥಾನ ಇಪ್ಪುಂಡು ಐಟ್ ಐಟ್ ಮಾತ ಪೋತು ಅಂಚಿನಕ್ಲೆ ಎಂಚೆಂಚ ಮರ್ಯಾದೆ ಉಂಡೋ ಅಂಚನೆ ಊರ್ದ ಪರವಾಗ್ಲ ಮರ್ಯಾದೆ ಉಂಡು. ಊರ್ದ ಪರ ಆಯಿ ಊರ್ದ ಪರವ ಎಂದು ಒಂಜೊಂಜಿ ಇಲ್ಲಾಲ್ದು 5 ಸೇರಿ 7 ಸೇರಿ ಒಂಜಿ ಕಾಲ ಸೇರಿ ಒಂಜಿ ಮುಡಿ ಬಾರುನ ಉಂಡು ಒಂಜಿ ತರವಾಡ್ತ ಇಲ್ಲಾಲ್ದು ಆ ಬಾರು ಇತ್ತು ಪೋಂಡುನಾಂಡ ಇತ್ತೆಲ ಕೊರ್ಪುನಕುಲು ಉಳ್ಳೇರು. ಇತ್ತೆ ಮಾತ್ರ ಪೋಪುನ ಒಂತೆ ಕಮ್ಮಿ ಆದನು ಏನಂಜಿ ಪಾತೆರ ಸುರುಗು ಪಂಡ ಎಂಕಲೊಂಜಿ ನಲಿಪೋಡುನಾಂಡ ಕಾರಿಗೆ ಗಗ್ಗರ ಕಟ್ಟೋಡುನಾಂಡ ಒಂಜಿ 12 ವರ್ಷ 13 ವರ್ಷ ಸುರು ಮಲ್ಪು ಅಂದ್ ಅವು ಎಂಕಲ ಅಭ್ಯಾಸ ಮಲ್ಪುನ. ಅಭ್ಯಾಸ ಮಲ್ಪುನಾಗ ಈ ಕಾರಿಗೆ ಗಗ್ಗರ ಕಟ್ಟದ ಗೆಜ್ಜೆ ಕಟ್ಟದ ಮದಿಮ ವೇಸ ಮದಿಮಾಯನ ವೇಷ ಮಲ್ತದ್ದು ಇಲ್ಲೆಲ್ಲಿ ಲಾಟನ್ನು ಪತ್ತೊಂದು ಪೋಪುನ. ಲಾಟನ್ನು ಪತ್ತೊಂದು ಪೋನಾಗ ಮತ್ತು ಎಲ್ಲಿಯ ಜೋಕುಲು ನಿದೇರ್ದಿಪ್ಪು ಮಲ್ಲ ಜೋಕುಲು ಒಣಸಾದಿಪ್ಪುಂಡು ಅಂಚನ ಎಂಕಲ ಪನಿಯರ ಉಂಡು ಜಾಲ್ಟ್ ಪೋದು ಗುತ್ತದ ಇಲ್ಲಾಲ ಪೋದು ಎಂಕಲ ಬಣ್ಣ ಪಾಡೋಡು. ಆ ಗುತ್ತದ ಇಲ್ಲಾಲ ಎಂಕಲ ಸುರು ನಲಿಪೋಡು. ಅಲ್ಪಾರ್ದು ಬೊಕ್ಕ ಇತ್ತೆ ಮಾತ ತೋಟ ಆತನು ಅಪಗ ಬೈಲೆತ್ತು ಒಂಜಿ ಕಡೆಡ್ದು ಜತ್ತನ ಬೊಕ್ಕ ಒಂಜಿ ಕಟ್ಟೆಗೆ ಬರ್ತೀರಾಪೇತನು ಬೈಲನೆ ಪೋವೊಂದಿತ್ತನ. ಅಪಗ ಪೋನಾಗ ಎಂಕಲ ಒಂಜಿ ನಲಿಪೆರ ಉಂಡು ಒಂಜಿ ಮುಟ್ಟುಡು ಒಂಜಿ ಲಾಟನ ಹಿಡಿದು ಎಲ್ಲಿ ಉಳ್ಳಾಯನಾಗಲಿ ಎಚ್ಚರಿಕೆ ಆಯಲೆ ಕೊನೆ ಪರವಿ ಬರ್ತದೆ ಜಾಲ್ಟ್ ನಲಿಪೆ ಉಳ್ಳಾಯ ಅಂದ್ ಪನಿಯರ ಉಂಡು. ಐಕೆ ಚೆಂಡ ಬೆರ ಬೊಟ್ಟುದು ನಲಿತೇನೆ ದುಂಬು ಪಿರ ದುಂಬು ಪಿರ ಪಂದ್ ನಲಿತೇನೆ. ಅಲ್ಟ ತಿಕ್ಕನ ಬಾರ ಅರಿಯ ಪತ್ತೊಂದು ಎಂಕಲ ಇಲ್ಲಾಡಿ ಬತ್ತೇನೆ. ಅಂಚನೆ ಅವು ಎಂಕಲ ಸುರೂತ ಎಂಕಲ ನಲಿಕೆ ಪನ್ಪುನ ಅವು ಸುರುಟು I ಅಭ್ಯಾಸ ಮಲ್ತೊಂದು ಪೋಪುನ ಅಪ್ಪೆಲ ಅಮ್ಮೆಲ ಎಂಬರೆ ಬೊಟ್ಟುನ ಸಂಧಿ ಪನ್ಪುನ ಜೋಕುಲೆನ್ ನಲಿಪಾವುನ. ಅವು ಇಂಚ ನಲಿತುಂದಾನ 12 1 ಗಂಟೆ ರಾತ್ರಿ ಮುಟ್ಟ ನಲಿತೊಂದಿಪ್ಪು. ಮನದಾನಿ ಬೊಕ್ಕೊಂಜಿ ಬೈಲಿ ಪೋಪುನ ಅಂಚ ಮಾಯಿತ ಪುಣ್ಣಮೆ ಹಿಡ್ದು ಸುಗ್ಗಿದ ಪುಣ್ಣಗೆ ಪುಣ್ಣಮೆ ಪುಣ್ಣಮೆಗೆ ಮುಟ್ಟ ಒಂಜಿ ತಿಂಗೊಳ್ದ ನಲಿಕೆ. ಅಂಚ ಮಾಯಿಡ್ ಬರ್ಪುಂಡು ಮಾಯಿತ ಮಕ್ಕೆ ಸುಗ್ಗಿಡ್ ಬರ್ಪುಂಡು ತುಳುವೆರೆಗೆಡ್ಡೆ. ಎಂಕ್ ಸನ್ಮಾನ ಅಂತ ಪನ್ಪುನವು ಎಂಕ್ ಸರಕಾರದ ದಾಲ ತಿಕ್ಕಿಜಿ ಸರಕಾರದ ಸನ್ಮಾನ ಆತಿಜಿ ಸರಕಾರದ ಬೊಕ್ಕ ದೇವಸ್ಥಾನಡ್ ಮಾತ ದಿಕ್ಕಲ ಸನ್ಮಾನ ಆತುಂಡು. ಎನ್ನ ಪನ್ಪ ಪನೊಳಿ ಒಂಜಿ ಆರ್ಯಪ್ಪ ದೇವಸ್ಥಾನ ಸುಬ್ರಹ್ಮಣ್ಯ ದೇವಸ್ಥಾನ ಸನ್ಮಾನ ಆತುಂಡು. ಅವೇ ಕುಕ್ಕಿನಾಡ್ಕ ದೇವಸ್ಥಾನ ಸನ್ಮಾನ ಆತುಂಡು. ಆರ್ಲಪದವು ರಣಮಂಗಲ ಶಾಸ್ತ್ರಿ ಸ್ವಾಮಿ ಸುಬ್ರಹ್ಮಣ್ಯ ದೇವರ ಸನ್ನಿಧಿ ಸನ್ಮಾನ ಆತುಂಡು. ಬೊಕ್ಕ ನಲಿಲಿ ಸುಬ್ರಹ್ಮಣ್ಯ ದೇವಸ್ಥಾನ ಸನ್ಮಾನ ಆತುಂಡು. ಬೊಕ್ಕ ಬಾಕಿ ಮಾತ ಇಲ್ಲದ ಲೆಕ್ಕಡು ಮಾತ ಆ ಗುತ್ತದ ಇಲ್ಲದ ಸನ್ಮಾನ ಆತುಂಡು. ಬೊಕ್ಕ ಈ ಯುವಕ ಮಂಡಲದಾಗಲ ಮಾತ ಸನ್ಮಾನ ಮಂತುದೇರು. ಬೊಕ್ಕ ಊರ್ದ ಅವು ಜಾಗೆಡ್ ಮಾತ ಅವು ಸನ್ಮಾನ ಪಂಡ ಐಕ್ ದಾಲ ಆಧಾರ ಅಂದಿದ್ದಿ ಸಾಲ ಬಾರ್ದು ಐಕ್ ಕೊರ್ಪಿನ ಮಾತ ಕೊರ್ದು ಇಂಚ ಸನ್ಮಾನ ಮಲ್ತೆರ್ ಆತ ಆಧಾರದ ಸನ್ಮಾನ ದಾಲ ಇಜ್ಜಿ. ಅಂದರೆ ಸರಕಾರದ ಸನ್ಮಾನ ತಿಕ್ಕುನುಂದಾಂಡ ಒಂಜಿ ಪಾತೆರ ಪಂತೇರು ಒಂಜಿ ಸಾತಾಕೇರು ಒಂಜಿ ಒಂಜಿ ರಾಜ್ಯೊಡ್ದು ಒಂಜಿ ಕೊರ್ಕು ಅಂದ್ ಪಂತ್ ಪಂತೇರು ಐಟ್ ಒಂಜಿ ಪಾತೆರೊಡು ಒಂಜಿ ಸನ್ಮಾನ ತಿಕ್ಕುನಾಂಡ ನಂಜಿ ಇಜ ಮುಟ್ಟ ಎನ್ನ ಮಲ್ತನಂಚಿನ 74 ವರ್ಷೊಡು 14 ವರ್ಷೊಡು ನೇಮ ಕಟ್ಟಿದ ಸುರು ಮಲ್ತದೆ. 74 ವರ್ಷ ಆಂಡ್ ಮಾತಾ ದೈವದ ಚಾಕರಿ ಮಲ್ತದೆ. ಕೋಟಿ ಜನಾನ ಗರಡಿಡ್ ಮುಲ್ಪಾರ್ದ್ ನಮ್ಮ ಆರಿಗೋಡ್ದ ಬತ್ತನ ಎಣ್ಬುರ್ಗ ಮುಟ್ಟ 18 ಗರಡಿದ ಚಾಕರಿ ಮಲ್ತದೆ. ಮಾನಿಬಾಲಿದ ಚಾಕರಿ ಮಾನಿಬಾಲದ ಚಾಕರಿ ಇತ್ತೆಲ ಏನದು ಜನ ಇತ್ತೆನ ಮಗೆ ಕಟ್ಟುಪಿ ಅವಲ ಮಗಕ್ಕೆ ಪುರುಸೋದು ಇಜ್ಜಿನ ಮಾನಿಬಾಲೆ ಏನು ಕಟ್ಟುಪೆ ಎಣ್ಬುರ್ಡ ಕಟ್ಟುದೆ. ಇತ್ತೆ ಕರಿ ಬೊಕ್ಕ ಎನ್ನ ಮಗನೇ ಕಟ್ಟೊಂದುಲ್ಲಿ. ಅಂಚ ಮಾತ ದಿಕ್ಕೆಲ ಸನ್ಮಾನ ಆತು ಸನ್ಮಾನ ಮಾತ ಆತನು. ಆಂಡ ಎಂಕ್ ಒಂಜಿ ಆಧಾರದ ಸನ್ಮಾನ ಅಂದ್ ಇಡೆ ಮುಟ್ಟ ಆತುಜಿ. ದೇವಸ್ಥಾನಡು ದೈವಸ್ಥಾನಡು ಮಾತ ಗರಡಿ ಇಡ್ಲ ಆತುಂಡು. ಇತ್ತೆ ಮುರ ಇಂಚ ಕರಿ ಸರ್ತಿ ಕೆಲಂಬೀರಿ ನೇತ್ರಾಧಿಕಾರಿ ಸನ್ಮಾನ ಆತುಂಡು. ಅದೇ ರೀತಿ ಮನ ಪರ್ಪುಂಜ ನೇತ್ರಾಧಿಕಾರಿ ಸನ್ಮಾನ ಆತುಂಡು. ಮೂಡೈರಡು ಆರಿಗ ನೇತ್ರಾಧಿಕಾರಿ ಸನ್ಮಾನ ಆತುಂಡು. ಮಾತ ಸನ್ಮಾನ ಮಾತ ಕೊರ್ತೇರು. ఒక ನಾನಾ ಎಂಕೊಂಜಿ ಪುದಾರ್ದ ಸನ್ಮಾನ ಒರಿಪುನ ನಾನು ತಿಕ್ಕುಲಂಚಿನ ಭಾಗ್ಯ ಇತ್ತನ ತಿಕ್ಕುಂಡು ಕೊರ್ಪುನಾಗ್ಲಿ ಇತ್ತನ ನಾ ಏನು ದೆತ್ತೊಂದು ತಯಾರು. ಅವಾಗ ಇತ್ತದ ಕಾಲುಡು ನೇಮ ಒಂದು ಪನ್ಪನವು ಅವು ದಿನನಿತ್ಯ ನೇಮ ಕಟ್ಟುನ ಉಂಡು. ದುಂಬುದ ಕಾಲುಡು ಅವು ದನಿಕುಲ್ನಲ್ಲೊಂಜಿ ನೇಮ ಅಂಡ ಅಂಡು ಒಕ್ಕೆಲ್ ರಕ್ಲೆಲ್ ನೇಮ ಇಜ್ಜಾಂಡು ದನಿಕುಲೆಲ್ಲ ನೇಮ ಅಂಡ ದನಿಕುಲಾಡಿಗೆ ಕೋರಿ ತಾರಾಯ ಸಿರಿ ಬೊಂಡ ಪೂರ ದನಿಕುಲಾಡಿಗೆ ಕೊಂಡು ಮಲ್ತೊಂದು ಇತ್ತೆ. ಅವರ್ತುಕ ಡಿಕ್ಲರೇಷನ್ ಬತ್ತಿನ ದನಿಕುಲ ಒಕ್ಕೆಲಗಿಲ್ಲ ಐಟ್ ಭೂಮಿ ಪಾಲ ಅಂಡು. ಭೂಮಿ ಪಾಲನಕ ಒಕ್ಕೆಲ್ ದಾಖಲ ಕೊರಿಯರ್ ಶುರು ಮಾಡ್ತೀವಿ ಎಂಗ್ಲಿಗೆ ಇದು ಭೂಮಿ ತಗೊಂಡು ಆಪೈತೆ ಒಕ್ಕೆಲ್ ದಾಖಲೆಲ್ಲ ನೇಮ ಹಾಪುಂಡು ದನಿಕುಲೆಲ್ಲ ನೇಮ ಹಾಪುಂಡು ಆಪುಂಜಿನ ದನಿಕುಲಲ್ಲಿ ಒಂಜಿ ವರ್ಷೋಡು ಮೂಜಿ ನೇಮ ಆಯಿನವಲ ಉಂಡು. ಮೂಜಿ ನೇಮ ಅಂಡ ಒಂಜಿ ಪುದ್ವಾರ್ದ ಮೆಚ್ಚಿ ಒಂಜಿ ಕಮಲದ ಕೋರಿ ಒಂಜಿ ಕವಲಾದಿ ಅಂಚ ಮೂಜಿ ನೇಮ ಆಯಿನ ಉಂಡು. ಇತ್ತ ಮೂಜಿ ನೇಮ ಹೊರ್ತು ದನಿಕುಲಲ್ಲಿ ಒಂಜೇ ನೇಮ ಆಪುನ ಒಂಜಿ ನೇಮಲ ಭಾರಿ ಬಂಗುಡು ಆಪುನ. ಆ ಒಕ್ಕೆಲ್ ದಾಖಲೆ ಅಲ್ಪ ರಡ್ಡು ರಡ್ಡು ಮೂಜಿ ಮೂಜಿ ನೇಮ ಆಪುಂಡು. ಪರಕ್ಕೆದ ನೇಮ ಆಪುಂಡು, ಕಾಲಾದಿ ನೇಮ ಆಪುಂಡು, ಕುಟುಂಬದ ನೇಮ ಆಪುಂಡು. ಅಂಚನಕ ವರ್ಷ ಪೋಯಿಲೆಕೊನೆ ಬ್ರಹ್ಮಕಲಸಲ ಜಾಸ್ತಿ ನೇಮಲ ಜಾಸ್ತಿ ದಿನನಿತ್ಯ ನೇಮ ಕಟ್ಟುನ ಎಂಕ್ಲೆ ತೊಂದರೆ. ಎಂಕ್ಲ ಮಾಡ ಒಂಜಿ ಅಯ್ಯನ ಒಕ್ಕೆಲು ಉಂಡು. ಅಯ್ಯನ ಒಕ್ಕೆಲ್ದ ಪರವೆರೆಗ್ ದಿನನಿತ್ಯ ನೇಮ ಕಟ್ಟುನ ಉಂಡು. ಐತ ಊರ್ದ ಉಲೈತವೇ ನೇಮ ಆತು ಪರ ಊರ್ದ ನೇಮಲ ನನ್ನ ಚಾಕಿರಿ ಎಡ್ಡೆ ಮಲ್ತಂದಂಡ ಲೆಪ್ಪೇರು ಪೊರ್ಲು ಮಲ್ತಂಡ ಲೆಪ್ಪೇರು. ಅಪ್ಪ ಊರು ದಾಖಲತ್ತು ಪರ ಊರು ದಾಖಲೆ ಲೆತ್ತದ ಎಂಕ್ಲೆನ ಚಾಕರಿ ಮಲ್ಪವೇರು. ಅಪ್ಪ ವರ್ಷ ಪೋಯ್ಲೆಕ್ಕೂ ಹೆಚ್ಚಿಗೆ ಆಪುಂಡು ಅಂತ ಕಮ್ಮಿ ಇದ್ದಿ. ಅಪ್ಪ ಎಂಕ್ಲೆಗ್ಲ ಅಂಚರಿ ದೇವರ ದಯಟು ಆ ದೈವದ ಚಾಕರಿ ಮಲ್ತಿನಾಡಿದ್ದಾರೆ ಎಂಕ್ಲೆಲ ಬೊರ್ದನಾದ್ ಎಂಕ್ಲೆಗ್ ಸೊತ್ತು ಆಪುಂಡು, ಎಂಕ್ಲೆಗ್ ಬಂಗಾರ ದಿಕ್ಕೊಂಡು, ಎಂಕ್ಲ ಇಲ್ಲದ ವ್ಯವಸ್ಥೆಲ ಎಂಕ್ಲ ಜೋಕುಲಿನ ಈ ವಿದ್ಯಾಭ್ಯಾಸ ಕಲಪಾಯರ್ಲ ಮಾತೆಗ್ಲ ಎಂಕ್ಲೆ ಅನುಕೂಲ ಆತೀತಂಡು ದುಂಬುದ ಲೆಕ್ಕ ಆತು. ಎಂಕ್ ದುಂಬುದ ಕಾಲೋಡು ಎಂಕ್ಲ ಮಾತ ಕಾಡು ಸೊತ್ತುನ ಮಾತ ತಿಂದದ ಬಂಜಿ ದಿಂಜಾಯಿನಕುಲು ದುಂಬು ಅಪ್ಪೆ ಅಮ್ಮನ ಪೊರ್ತುರು ಅಂಚಿನ ನರೆಗೆ ಏರಿಗೆ ರಾಗಿಗೆ ಜೋಳ ಇಂಚಿನ ಮಾತ ಕಾಡು ಸೊತ್ತನ್ನು ತಿಂದದ ಬದುಕನಾಗಲ ಎಂಕಲ. ಅಪ್ಪ ಇತ್ತ ಕಾಡು ಸೊತ್ತತ್ತು ಇತ್ತ ಉಣುಪು ಉಂಡದು ಬದುಕನಾಗಲ ನಾಂಡ ದೈವ ದೇವಿರನ್ನು ಮಾತ್ರ ಪೊಲ್ಲೂಡೆ ನಮ್ಮ ನಂಬೊಂದು ಪೋನು ನಾಂಡ ನಂಗೆ ದೇಪೊಲ ದೈವ ದೇವಿಯರು ಕೈ ಬಿಡಿ ಪೂಜಾರಿ ನಂಗೆ ಏಪೊಲ ಹಿರಿಯಾಗನ ಆಶೀರ್ವಾದ ಉಂಡು. ದಿನೋರ್ತು ದಿನಕ್ಕೂ ದೈವ ದೇವರನ್ನ ಸೇವೆಲ್ಲ ಮಾತ್ರ ಹೆಚ್ಚಿಗೆ ಒಂದುಲ್ಲ ಮಾತ ಕೈ ಕಾರಿಗೆ ಮಾತ್ರ ಸುಖ ಕೊರುಳು ದೈವದ ಚಾಕರಿ ಆವಡು ಒಂದು ಏನು ಈತೆ ಪನ್ಪುನ ಎಡ್ಡೆ ಆವಡು. ಇತ್ತೆ ದುಂಬುದೇರ್ದು ಇತ್ತ ಮಾತ ಹಿರಿಯಾಕಲೆಗ್ ಪಂಡ ಹಿರಿಯಾಕಲೆಗ್ ಅಂತ ಕುಳ್ಳಿದಿ ಪಟ್ಟ ಈ ಜವಣರಿಗೆ ನಡತಿ ಸಾಧನ ಅಂದಿಪ್ಪುಂಡು. ಆಕಲೆ ಕುಳ್ಳುದು ಜವಣೇರ್ನ ಮಲ್ಪಬೇರು. ಈ ಜವಣೇರು ಹಿರಿಯಾಕಲೆ ಪಣ್ಣೇರ್ದು ಜಾಸ್ತಿ ಮನ್ಪೇರು. ಜಾಸ್ತಿ ಮಂಡ ನಮ್ಮ ಇಲ್ಲಾಲು ಇಂಚತ್ತು ಇಂಚಾವಡು ಇಂಚತ್ತು ಇಂಚಾವಡು ಪನ್ಪನೇನು ಮಾತ ಜವಣೇರು ದಿನೋರ್ತು ದಿನಕ ವರ್ಷೋರ್ತು ವರ್ಷಗು ಒಂಜಿ ವರ್ಷ ನೇಮ ಒಂಜಿ ರೀತಿ ಮಲ್ಪನ ಬುಕ್ಕೊಂಜಿ ರೀತಿ ವರ್ಷ ಐದು ವಿಜೃಂಭಣೆ ಮಲ್ಪಬೇಕು. ಅప్పుడు ವರ್ಷ ವರ್ಷ ಜನಕ್ಕೂ ಜವನೇರ್ನ ಉತ್ತೇಜನ ಜಾಸ್ತಿ ಉಂಡು, ನಂಬಿಕೆ ಜಾಸ್ತಿ ಉಂಡು. ಆಕಲೆ ಪೋಪುನಂಚಿನ ಕಾರ್ಯ ಮಲ್ಪಂಚಿನ ಉದ್ಯೋಗಗಳು ಮತ್ತು ಯಶಸ್ತಿ ಆಂಡ ಆಂಡ ಆಕಲೆ ಮಲ್ಪವನ ಪೋಪುನೇ ಎಡ್ಡೆಡ್ಡೆ ರೀತಿಯ ಮಲ್ಪಂದು ಬರ್ಪೇರು. ಅವಾಗ ದೈವದ ಹೆಚ್ಚಿಗೆ ಆತಜ ದೈವಲಾತೇ ಇಪ್ಪು ದುಂಬುದ ಹಿರಿಯಾಗಲಿ ಅಂತ ನಮ್ಮೊಂದು ಬರ್ತೀರ ಆತೇನೆ ನಂಬೇರು. ಅವಾಗ ಆತಿಪ್ಪು ಆಪ್ ಆತಜಿಂದ ವನ ಪೂಜೆನೆ ಇತ್ತದ ಅಷ್ಟಮಂಗಲ ಪ್ರಶ್ನೆ ಇಂಚಿನ ಒಂಜಿ ದೈವನಿಗಳಿಗೆ ಹೆಚ್ಚಿಗೆ ಆತನ್ರಿ ಐನ ನೆಗಲು ನಂಬೋಡು ಇಂಚಿನ ಅಲ್ಪ ನಾಗೆ ಉಂಡು ಐನ ನಂಬೋಡು ಪನ್ಪುನೇನು ಮಾತ ಪ್ರಶ್ನೆದಾಗಲಿ ಇಂಚ ಪಂಡೇರು ಐನ ನಂಬೊಂದು ಪೋಪನಾಗಲಿ ಉಳ್ಳೇರು ಇತ್ತಾರೆ. ಇತರ ಮನೆ ಜಾಸ್ತಿ ಅವಂದೇ ಪೋತಾನೆ ಆಗ್ತದೆ ಕಮ್ಮಿ ಆಗ್ತದೆ ಹೆಚ್ಚಿಗೆ ಅವಂದೇ ಪೋತಾನೆ. ಜನಕ್ಕೂ ಜವಣರಿಗೆ ಮಾತ್ರ ನಂಬಿಕೆ ಜಾಸ್ತಿ ಅವಂದು ಪೋತಾನೆ ಎಡ್ಡ ನಂಬಿಕೆ ಉಳ್ಳೇರುತ್ತೆ ಮಾತೆಲ್ಲ. ಜನಕುಲು ದೈವ ಎಡ್ಡ ಲೆಕ್ಕೊಂಡು ದೆಡ್ಡಿಯವನು ಎಡ್ಡ ಮಲ್ತು ಲೆಕ್ಕೊಂಡು ಜನಕುಲಿಗೆಲ್ಲ ಎಡ್ಡೆ ಆತೀರಿ. ಅಪ್ಪ ಅಕ್ಕಲ ಮಾತ ಪನ್ಪಿನ ನಮ್ಮ ಇಲ್ಲಲ್ಲ ಧರ್ಮದ ಯೋಗ ನಯಮಾನಾಗ ನಮ್ಮ ಅಲ್ಪ ಧರ್ಮ ನಡಪೊಡು ಅವು ದೈವಲ ಪನ್ಪುಂಡು ಧರ್ಮ ಕೊರಿಯಾರ ಧರ್ಮ ಪೊರ್ಲಾಂಡ ಅಂತ ದೈವಲಕ್ಕೆ ಏನು ಪೊರ್ಲನಾಗ ಮುಲ್ಗಿ ಎಂಕಲ ಉಂತುಜಿ ಉಂಡನಾಡಗೆಲ್ಲ ಪಣಿರದ್ದು. ಅವಾಗ ಧರ್ಮ ಪೊರ್ಲ ಅಂದ ನಮ್ಮಲ್ಪಲ ಧರ್ಮ ನಡಪೊಡು ಹಂಗಾತನ ನೀರು ಕೊರ್ಪುನ ನೀರು ಕೊಡು ಬೊಕ್ಕ ಬಚ್ಚಿರ ಬಜ್ಜೆ ಕೊರ್ಪುನ ಬಚ್ಚಿರ ಬಜ್ಜೆ ಕೊರಡು ಉಣುಪು ಕೊರ್ಪುನ ಅಲ್ಪ ಉಣುಪು ಏತು ಪೊರ್ತುಗು ಕೊರಡು ಆತೆ ಪೊರ್ತು ಕೊರಡು ಬಡವು ಕಟ್ಟಿರ ಬಲ್ಲಿ ಪನ್ಪುನ ಜವನೇರ್ನ ಉತ್ತೇಜನ ಐಟ್ ಮಾತ ಅಗಲ ಅಗಲ ಒಂಜೊಂಜಿ ಗುರುಪ ಮಲ್ತೊಂದು ಸಂಘನು ಮಾತ ಮಲ್ತೊಂದು ಐಟ್ ಧರ್ಮ ನಡಪ ಬೇರೆ. ಅಪ್ಪ ಒರಿಯ ಒರಿ ಕೂಡ್ಪೇರು ಅಂಚನೆ ಕೂಡೊಂದು ಐನ ಮಾತ ಮಲ್ತೊಂದು ಬತ್ತೊಂದು ಉಳ್ಳೇರು. ಅಪ್ಪ ಎಡ್ಡೆ ಆತನ ಆತಂದೆ ಹಾಲಾತಿ ಅಪಗ ದೈವಗಳು ಅಂಚನೆ ದೈವಲ ಒಂಜಿ ಎಡ್ಡೆ ರೀತಿ ನಡಪನಗ ದುಂಬು ಮಾತ ಒಂಜಿ 10 ಜನ ಸೇರಿನಲ್ಪ ಇತ್ತೆ ಒಂಜಿ 50 ಜನ ಸೇರುಂಡು. 50 ಜನ ಸೇರಿನಲ್ಪ 500 ಜನ ಸೇರುಂಡು. 500 ಜನ ಸೇರಿನಲ್ಪ 1000 ಜನ ಸೇರುಂಡು. ಅಂಚ ಜನಕುಲು ಹೆಚ್ಚಿಗೆ ಒಂದೇ ಬರ್ಪೇರು ಹೆಚ್ಚಿಗೆ ಒಂದು ಬರ್ಪೇರು ದಯಪಂಡ ಒಂಜಿ ಕೊಟ್ಟೆ ಬಡವು ಕಟ್ಟೆರದ್ದಿ ಒಂಜಿ ಕೊಟ್ಟೆ ದೈವ ಪೊರ್ಲು ಒಂಜಿ ಒಂಜಿ ದೈವದ ಒಂಜಿ ಬೂಲೆ ಬತ್ತೋಡು ಎಂಕ್ಲೆ ಭಾರಿ ಸಂತೋಷ ಅಂಡು ಆಡಿಗೆ ಪೋತಾನಾಗ ಒಂಜಿ ಬೂಲಿಯದ ನೊಡಿ ಕೊರಂಡು ಎಂಕ್ಲೆ ಮಾತ ಎಡ್ಡೆ ಕುಟುಂಬ ಬರ ಎಡ್ಡೆ ಅಂಡು ಪನ್ಪುನಾಗ ಒಂಜಿ ನಂಬಿಕೆ ಬರ್ಪುಂಡು ಆ ನಂಬಿಕೆ ಇರ್ದಾರ ಇಂದು ಎಡ್ಡೆ ಒಂದು ಪೋತುಂಡು ಬೊಕ ಮಾತೆರ್ಲ ಅಂಚನೆ ಮಾತ ದೂರ ದೂರ ಓಲು ಬೊಂಬೈಡ ಫಾರಿನ್ರ ಅಮೇರಿಕಾಡ ಓಲ ಮಾತ ಇತ್ತನಾಗಲ್ಲ ಅಕ್ಲ ಆ ನೇಮಕನಾಗ ವರ್ಷ ವರ್ಷ ಬರ್ಪೇರು ಅದು ಏತೇ ಆಗಲಿ ಅಲ್ಪ ಇತ್ತು ನಾನು ಏನನ್ನ ಆಡೆ ಮುಟ್ಟ ಕಡಪಡ್ತಾನೆ ಎನ್ನ ಧರ್ಮದ ಇವನೇ ಏನನ್ನ ಎಡ್ಡೆ ಮಲ್ತನ ಧರ್ಮದ ಇವನೇ ಆ ಎಡ್ಡೆ ಧರ್ಮದ ಧರ್ಮದಯ್ಯ ಎಡ್ಡೆ ಮಲ್ತನ ಇದ್ದಾನೆ ಧರ್ಮದೇದ ಒಂಜಿ ಬಟ್ ಮಂಜಾಲದ ಬಡಿ ಬತ್ತೇನೆ ಅಂಗಿಲ್ ಬರೋಡು ಪನ್ಪುನಂಚಿನ ಒಂಜಿ ಭಕ್ತಿ ದೀತೆ ಅಲ್ಪ ಅರ್ಥ ಬರ್ಪೇರು ಅವು ಎಡ್ಡೆಗೆ ಆತನ ಅವ ಅಗ್ಲಿದಾನೆ ಮಲ್ಪೇರು ಮಂಡ ಮೂಲು ಎನ್ನ ಎನ್ನ ಒಂಜಿ ಇಂದು ಇಪ್ಪಾಡು ಎನ್ನ ಒಂಜಿ ನನ್ನ ಧರ್ಮಗು ಐಕ್ ಒಂಜಿ ಬಾಜಲ್ಗೆ ದಾನೆ ಓಡು ಅಥವಾ ಒಣಸುಗೆ ದಾನೆ ಓಡು ಅಥವಾ ಐಕ್ ಇಂದು ಪಾಯಸಕ್ಕೆ ದಾನೆ ಓಡ ತಿಂಡಿಗೆ ದಾನೆ ಓಡ ಪನ್ಪೇರು ಕೆಲವು ಜನ ಪನ್ಪೇರು ದೈವದ ಭಂಡಾರ ಜಾತದ್ದು ನೇಮ ಕೊರ್ದು ನೇಮ ಕೊರ್ದಾದು ದೈವಗ ಐನಗರ್ಕ ಪಂಚಾಮೃತ ಕೊರ್ದು ಅವಿ ಐಡ್ದು ಬುಕ್ ನಮ್ಮ ಒಂಜಿ ಮಾಂಸದ ಒಣಸ ಮಲ್ಪುಗ ಒಂದೊಂದು ದುಂಬ ಕೆಲವು ಜನ ಚಾತ್ ದುಂಬು ದುಂಬೆ ಬತ್ತಿ ಬೆಟ್ಟಿಗೆ ಮಾಂಸದ ಒಣಸು ಅವು ಆತು ಆ ದೈವಗೊಂಜಿ ಬಾರಾಣೆ ಕೊರ್ನೇರ್ದು ಬುಕ್ಕ ನಮ್ಮ ಅವನು ಕೋ ಮಾಸೋಡು ಪನ್ಪುನಂಚಿನ ಉಂಡು ಅಪ್ಪ ರಾತ್ರಿದ ಒಣಸು ದತ್ತ ತರಕಾರಿದವು ಪಗ್ಗೆಲ್ಡ್ ಮಧ್ಯಾಹ್ನಗ ಅನ್ನ ದೈವ ಬಿರಿತಾದ ಮಾಂಸದ ಒಣಸು ಮಾತ ಮಲ್ಪಿರ ಅವು ಎಡ್ಡೆ ಅವು ಜವನೇರ್ ನಮ್ಮದ ಕಾರ್ಬಾರುಗಳು ಅವು ಎಡ್ಡೆ ರೀತಿ ನಮ್ಮ ದಾಯಿ ಬಂಡ ನಮ್ಮ ದೈವ ಹೊರಂದೆ ಮುಳ್ಳು ಮಾಂಸಡು ಉಣಿಯರ ಬಲ್ಲಿ ದೈವ ಹಸಿರೆಗಿರದ ದೈವ ಅನಾಗ ಹಸಿರೆಗಿರ ಆವೇತಿ ಕೊರು ತಾಯಿ ಬುಕ್ಕನೆ ನಮ್ಮ ಮನಸ್ಸು ಮಲ್ಪೊಡು ಅನ್ಪುನ ಅಕ್ಲೆ ಒಂಜಿ ಆಸೆ ಅವು ಎಡ್ಡೆನಿ ಎಡ್ಡೆ ರೀತಿ ಯಾನ ಪನ್ಪುನ ಉಂಡ ಮಾತಾದಿಕ್ಕಿಲ್ಲ ಎಡ್ಡೆ ಹಾಲು ಪನ್ಪುನ ಇದ್ದಿ ಎಡ್ಡೆ ರೀತಿಯೇ ನಡತೊಂದುಂಡು ಮಾತಾದಿಕ್ಕಿಲ್ಲ ನಡಪನಲ್ಪ ಈ ಪಾನಾಜ ಗ್ರಾಮಡು ರಣಮಂಗಲ ಸ್ವಾಮಿ ಸುಬ್ರಹ್ಮಣ್ಯ ದೇವರು ಅದು ಆರನ ಉತ್ಸವ ಅದು ಅಲ್ಪ ಅದು ಹೀರೋರ್ ಭಂಡಾರ ಭಂಡಾರ ಜಾತದೆ ಅವು ಇನ್ನು ಕೊಂಡ ಬರ್ತದೆ ಅರ್ಲ ಪದ ಮಾಡು ಭಂಡಾರಕ್ಕೆ ಇರ್ತದೆ ತಿರ್ತಿತ್ತಿನ ಗಜಮರಣ ಮಿತ್ತಿಯರಾರು ಅಲ್ಲ ಆಪುನಂಚಿನ ಐನೇ ದಿನದ ಉತ್ಸವರು ಮಾತ ಗುತ್ತು ಬಾರಿಕೆ ತಗಲು ಮಾತ ಕೊಡ್ಪೇರು ಗ್ರಾಮಸ್ಥರ ಮಾತೆಲ್ಲ ಕೊಡ್ಪೇರು ಆಂಡ ಆಪುನಂಚಿತ್ತನ ಸೇವೆ ಮಾತಾದಿಕ್ಕೆಲ್ಲ ಪೊರ್ಲು ಮುಳಿಗೆರೆ ಅವನುಂಡು ಅಪ್ಪ ಸೂರಂಬಾಯಿಲ್ಡ್ ಭಾರಿ ಪೊರ್ಲು ಬಂಡ ಅಕ್ಕಲೆಗೆ ಎಂಚಂದ ಬಂಡ ಅವು ದೇವಸ್ಥಾನದ ಲೆಕ್ಕನೆ ಉಂಡು ಅಲ್ಲಿ ಪೋತು ತೂವೋಡು ಮಾತ ಅಗಲೆ ಧರ್ಮದಯ್ಯ ಮಲರಾಯಿ ಮಲರಾಯ ಧರ್ಮದಯ್ಯೋ ಆ ಮಲರಾಯನ ಒಟ್ಟಿಗೂ ಈ ಯಾಗ್ರ ಚಾಮುಂಡಿ ಅಲ್ಪ ರಾಜಂದಯ್ಯ ಒಂದು ಈ ರಾಜಂದಯ್ಯದು ರಣಮಂಗಲ ಕ್ಷೇತ್ರ ಸ್ವಾಮಿ ಸುಬ್ರಹ್ಮಣ್ಯ ದೇವರ ನಡೆಯಿರ್ತಿ ಭಂಡಾರನು ಜಪ್ಪಡಾದು ಅಲ್ಲಿ ಸೂರಂಬಳ್ಳಿ ಕೊಂಡು ಹೋದು ಆ ರಾಜಂದಯ್ಯ ಕೊಂಚ ಸೇವೆ ಆಪುಂಡು ಆ ಸೇವೆ ಅನಾಗ ಭಾರಿ ಭಕ್ತಿಯರ್ನಗ್ಲು ಮಾತ ಬರ್ಪೇರು ಜನಕ್ಕಳು ಕುಟುಂಬದಕ್ಲು ಬರ್ಪೇರು ಕುಟುಂಬದಕ್ಲು ಮಾತ ಬತ್ತದ ಅಲ್ಪ ಇದು ದೈವದ ಒಂಜಿ ಮಂಜಾಲದ ಬಡಿ ಬಂಡ ಯಾಗ್ರ ಚಾಮುಂಡಿ ಬಂಡ ಅಗಲಿಗಂಜಿ ಅಪ್ಪೆಗೆ ಸಮಾನ ಅಂಚಿನ ದೈವ ಒಂದೇ ಅಗಲು ನಮ್ಮದೇ ಅಂಚ ಆ ದೈವದಂಜಿ ಪೊರ್ಲು ತೂದು ಗಂಧ ಪ್ರಸಾದ ಕೊರ್ಪೇರು ಗಂಧ ಪ್ರಸಾದ ಪತ್ತೊಂದು ಪೋಪೇರು ಅವು ಮಾತ ಅಲ್ಪದ ಸಂಸಾರಗಳು ಮಾತೆರೆಗಳ ಭಾರಿ ಸಂತೋಷದ ವಿಷಯ ಅಂಡ ಅಲ್ಲಿ ಪೋದು ಬೊಗ್ಗುನಗನೆ ಒಂಜಿ ದೈವದ ಸಾನ್ನಿಧ್ಯ ಒಂದು ಪನ್ಪುನ ನನಗೆ ತೂನಗನೆ ತೋಜಿ ಅಲ್ಪ ಜನಕುಲು ಅಲ್ಪದ ಪೊನ್ನ ಸಂಸಾರಗಳು ಮಾತ ಆಣುಲು ಸಂಸಾರಗಳು ಜವ್ವನೇರಿ ಅಲ್ಲಿ ದಿನಕ್ಕೊಂಜಿ ನಮೂನೆದ ಬಾಜಿಯಲ್ ಮಾತ ಒರ ಸರ್ಬತ್ತು ಕೊರಿಯನ್ನ ಒಂಜಿ ಬಚ್ಚಂಗಾಯಿ ತಾನೀರು ಬಚ್ಚಂಗಾಯಿ ತಣ್ಣೀರು ಕೊರಿಯನ್ನ ಬೊಕ್ಕ ಕರ್ಂಬು ತಣ್ಣೀರು ಇಂಚಿದ ಮಾತ ಕೊರುದು ಅಲ್ಪ ಭಾರಿ ಸಂತೋಷ ಮಾಂಡ ಅಗ್ಲಿಗೆ ಬೊಡ್ಚಿಲಂದಿದ್ದಿ ದಿನೋರ್ತು ದಿನಕ್ಕೆ ವರ್ಷೋರ್ತು ವರ್ಷೋಗು ಎಂಕ್ಲಿಗೆ ಭಾರಿ ಎಡ್ಡೆ ಮಲ್ತೀರಿ ದೈವ ದೇವಿಯರ ಪರಮನ ನಂಬಿಕೆ ಉಂಟು ಅಂಚನಾಗ ಮಲರಾಯಲ ಅಂಚನೆ ಮಲರಾಯನವಲ ಅಂಚೆ ಆಶೀರ್ವಾದರು ಆ ಸೂರಂಬೈಲಿಗೆ ಸೂತ ಅಂಚಿನ ಒಂಜಿ ಮನ್ನವು ಆ ಮಣ್ಣಡಿತ್ತಿನಂಚಿನ ಸತ್ಯಲು ಮಾತ ಎಡ್ಡೆ ರೀತಿ ನಡಪಾದು ಕೊಡ್ತೀರಿ ಬಂದು ಸೂರಂಬೈಲ್ದ ಕುಟುಂಬಗಳ ಎನ್ನ ಒಂಜಿ ಜನಾರ್ದು ಕಟ್ಟಂಚಿನ ನೇಮನು ದೆತ್ತೊಂದು ಅಕ್ಲಿಲ್ಲ ಮಾತ್ರ ರಾಜಂದಿಯ ಸುಖ ಮುಖ ಕೊರಡು ಮಂಟಿನ ಪಾತ್ರೆ ಏನು ಮಾತೆರಡು ಪನ್ಪುನ ಬಂಡ ಒಂಜೊಂಜಿ ಇಲ್ಲದ ದೈವದ ಸೇವೆ ಒಂಜೊಂಜಿ ಕುಟುಂಬದ ಒಂಜೊಂಜಿ ಇಲ್ಲದ ಆ ದೈವದ ಸೇವೆನ ಏರು ಹಿರಿಯಾಗ್ಲು ಮಲ್ತೊಂದಿತ್ತೇರು ಹಿರಿಯಾಗ್ಲಿಗೆ ಪ್ರಾಯ ಅಂಡ್ ಪ್ರಾಯ ಅನಾಗ ಜವನೇರಟ ಪನ್ಪೇರು ನಿಕ್ಲು ಮಲ್ಪಲೆ ಮಗ ಅದು ಅಪ್ಪ ಮಲ್ಪುಲೇಂದ ಪಣ್ಣಾಗ ಈಗ ಜವನೇರು ದಾನ ಮಲ್ಪೇರು ಏನು ಮಲ್ಪುಜಿ ಎಂಕ್ ಪ್ಯಾಂಟ್ ವಾಡಿನ ಕುಂಟು ತೀರಾಪುಜಿ ಎಂಕ್ ಕುಂಟು ತುನತ್ತಂದು ಎಂಕ್ ಮುಂಡಾಸು ಕಟ್ತೀರಾಪುಜಿ ಎಂಕ್ ಅವು ಚಾಕರಿ ಮಲ್ಪೆ ನಡ್ದು ಆಪುಜಿ ಎಂಕ್ ಸುದ್ದೊಡು ತೆರಾಪುಜಿ ಪನ್ಪೇರು ಆಂಡ ಒಂಜಿ ದಿನತ್ತ ಸುದ್ದಗನ್ನ ಸರಿಯಾದ ಉಂತು ನಾಂಡ ಒಂಜಿ ದಿನತ್ತ ಸುದ್ದಗನ್ನ ಚಾಕರಿ ಮಲ್ಪೊಡು ದಾಯ ಮಲ್ಪೊಡು ಪಂಡ ನಮ್ಮ ಅಪ್ಪೆನ ಚಾಕರಿ ನಮ್ಮ ಮಲ್ಪೊಡು ಅಪ್ಪ ನಮ್ಮ ಇಲ್ಲದ ಧರ್ಮದೇವದ ಚಾಕರಿ ನಮ್ಮ ಮಲ್ಪೊಡು ಹಿರಿಯಾಕ್ಲ ಒಂಜಿ ಆಶೀರ್ವಾದ ಕಾರು ಪದದ ಒಂಜಿ ಆಶೀರ್ವಾದ ಎತ್ತೊನ್ನು ಆ ಚಾಕರಿ ಮಲ್ಪೊಡು ದಯಪಂಡ ನಮ್ಮ ಮಲ್ತಂದು ಮಾಡ ಮಾತ್ರ ನಮ್ಮ ಅಪ್ಪೆಗಳ ನಮ್ಮ ಚಾಕರಿ ಮಲ್ತಂಡ ಅಪ್ಪೆಗಳ ಸಮಾಧಾನ ಆಪುಂಡು. ಅಂಚನೆ ನಮ್ಮ ದೈವಗು ನಮ್ಮ ಚಾಕರಿ ಮಲ್ತಂಡ ಆ ದೈವಗಳ ಸಮಾಧಾನ ಆಪುಂಡು. ನಮ್ಮ ಕುಟುಂಬ ಒರಿ ಆ ದೈವದ ಚಾಕರಿ ಮಲ್ತನ ಮಾತಾ ಕುಟುಂಬಗಳ ಸುಖ ದಿಕ್ಕುಂಡು. ಆಗ ಮಾತ್ರ ಮಲ್ತನಾಗ ಮಾತ್ರ ಸುಖ ದಿಕ್ಕುಂಡು, ಆ ಕುಟುಂಬದಾಗಲಿ ಮಾತ್ರೆಗಳ ಸುಖ ದಿಕ್ಕುಂಡು. ಅಂಚನೆ ಇನ್ನು ಮಲ್ಪುನವು ಎಡ್ಡೆ ರೀತಿ ಪನ್ಪುನ ಎನ್ನ ಒಂಜಿ ಅಭಿಪ್ರಾಯ. ದಯವಂಡ ಹಿರಿಯಾಕ್ಲು ಮಲ್ಪೇರು, ಹಿರಿಯಾಕ್ಲು ದಾಲ ದರ್ಶನ ಬರೋಡು, ಹಾಗೆ ದರ್ಶನ ಬರ್ತದ ಅಡ್ಡ ನೊಡಿ ಮಲ್ಪೊಡು ಪನ್ಪುನ ದಾಲ ಆ ಭಯ ಭಕ್ತಿಡು ಆ ಭಕ್ತಿನ ಮಲ್ತಂದ್ರೆ ಆ ಭಕ್ತಿಗೆ ದೆಯ್ಯ ಒಲಿತು ಬರ್ಪುಂಡು. ಒಳಿತು ಬರ್ತಂದ ಆ ಚಾಕರಿ ಮಲ್ತಂದ ಆ ಕುಟುಂಬಕ್ಕೆ ಮಾತೆರೆಗಳ ಎಡ್ಡೆ ಉದ್ಧಾರ ಮಲ್ಪೇರು. ಐಟ್ಲ ಮಾತ ಐಟ್ ಕಿರಿಯಾಕ್ಲು ಹಿರಿಯಾಕ್ಲು ದಿಪ್ಪುನು ಐಟ್ ಹಿರಿಯಾಕ್ಲೇ ಉಂತದ್ದು ಮಲ್ತೊಂದು ಬತ್ತಿರ್ನಾಂಡ ಎಡ್ಡೆ ಜನಕ್ಕುಲಿಗೆ. ಅಂಚನೆ ನಮ್ಮ ಬುಕ್ಕೊಂಜಿ ಪರ ಊರ್ದಯನ ಐಗೆ ಒಂದು ಜಾತಿ ನೀತಿ ನಿದ್ದೀತೆ ಏರ್ಲ ಚಾಕರಿ ಮಲ್ಪೊಳಿ ಪಂಡ ಮಾಂದ ಚಾಕರಿದಾಗಲೇ ಮಾತಂಜಿ ಬೇಜಾರಲ್ಲ ಏನು ಪನ್ನೆಡು ಅವು ಆಯ ಮಲ್ಪೆ ಇಂಬ್ಯ ಮಲ್ಪೆ ಆಯ ದರ್ಶನ ಮಲ್ಪುಣೈ ರಡ್ಡ್ ಪಾತ್ರ ಮನ್ಪುಣೈ ಅವು ವಾ ಜಾತಿಲ ಅವು ಆ ಜಾತಿ ಈ ಜಾತಿ ಆ ಈ ಜಾತಿ ಚಾಕರಿ ಮಲ್ಪಿಂದು ನಮ್ಮ ದಯಪಂಡ ದುಡ್ಡು ಕೊರ್ನ ಆಯ್ ಚಾಕರಿ ಮಲ್ಪಿ ಆ ಈ ದುಡ್ಡು ಕೊರ್ದು ಚಾಕರಿ ಮಲ್ಪುಣೆ ಇಡ್ತು ನಂಗೆ ನಮ್ಮ ದೈವದ ಚಾಕರಿ ಮಾತ್ರ ನಂಗೆ ಎಡ್ಡೆ ಅತ್ತ ಒಂದು ಭಾರಿ ಪೊರ್ಲದ ಚಾಕರಿ ಎಡ್ಡೆ ಮಲ್ಪೊಂದು ಏನು ಪನ್ಪುನ ದಕ್ಕೆ ಪಂಡ ಬುಕ್ಕೊರಿ ಮಲ್ಪೊಂದು ಅತ್ತು ನಮ್ಮ ಇಲ್ಲದ ನಮ್ಮ ಒಂದು ಪಂದು ನಮ್ಮ ದೈವ ಅಂತ ಪಂತ ನಮ್ಮ ಮಲ್ತಂದಾಂಡ ನಮ್ಮ ಕುಟುಂಬ ಸಂಸಾರವು ಮಾತೆರೆಗಳ ಓಲು ಓಲು ಏರೇರು ಎಂಚೆಂಚೆ ಇತ್ತೇನಲ್ಲ ಅಕ್ಲಿ ಮಾತೆರ ಸುಖ ದಿಕ್ಕುನಂಚಿನ ಒಂಜಿ ಭಾಗ್ಯ ಆ ಧರ್ಮದೆಯೋ ಅಥವಾ ಸತ್ಯಜಾವತೆ ಅಥವಾ ಪಾಷಾಣಮೂರ್ತಿ ದೆಯ್ಯ ಪಂಜುರ್ಲಿ ಭೂಮಿ ತಕ್ಕ ದೆಯ್ಯ ರಕ್ತೇಶ್ವರಿ ನಾಗದೇವಿಯರು ಮಾತೆಲ್ಲ ಕುಟುಂಬದ ಒಂದು ಪಣ್ಣಾಗ ಕುಟುಂಬದಕ್ಲಿ ಐತ ಚಾಕರಿ ಮಲ್ಪೊಡು ಬುಕ್ಕೊರಿ ಮಲ್ಪುನ ಸರಿಯತ್ತು ಅಂದ್ ಪನ್ಪುನ ಎನ್ನ ಒಂಜಿ ಅಭಿಪ್ರಾಯ. ಎನ್ನು ಬೊಕ್ಕ ಇತ್ತೆ ಪಂಡ ದುಡ್ಡು ಕೊರ್ನಂಡ ಏರ್ಲ ಮಲ್ಪೆರು ಏರ ನದ್ದಿ ಆಂಡ ಇನ್ನು ಇನ್ನು ಮಾತ ದೂರ ಬುಡೋಡು ದೂರ ಬುಡ್ದು ಚಾಕರಿ ಮಲ್ಪೊಡು ಪನ್ಪುನ ಎನ್ನೊಂಜಿ ಅಭಿಪ್ರಾಯ. ಈ ಪತ್ತನಾಜೆ ಪನ್ಪುನ ಬೇಸ 24 ತಾರೀಕು ಮೇ 24 ತಾರೀಕು ಪತ್ತನಾಜೆಗೆ ನೇಮ ಮಾತ ಮಲ್ಲ ಮಲ್ಲ ನೇಮ ಅವರ ಕೈದಾಪನ ಎಲ್ಲಿಯ ಬೇರೆ ನೇಮಲ ಅಂಚನೆ ದಯ ಪಂಡ ಇತ್ತೆ ದುಮ್ಮತಲೆಗತ್ತು ಜನಕ್ಕುಲಿಗೆ ಮಾತ ಮನೆ ಮನೆ ಒಂದೊಂದು ಜಾಗೆ ಮಾತ ಇತ್ತನಕ್ಲಿಗೆ ಅಥವಾ ಅದನ್ನ ಕೃಷಿ ಮಲ್ಪನಕ್ಲಿಗೆ ಬರ್ಸ ಬತ್ತಿನ ದುಃಖ ನೇಮನ ಉಂತಾಪೆ ಬರಿಯರ ಪೋಯರ ಮಾತ ಕಮ್ಮಿ ಆಪುಂಡು. ಅವಾಗ ಐಕ್ ಬೋಡಾದ್ ಪತ್ತನಾಜೆಗೆ ದುಂಬಿ ನೇಮ ಮಲ್ಪರ ಕೈದಾಪು ಕೈದು ಮಲ್ಪನಾಗ ಎಂಕ್ಲಿ ದಾನ ಮಲ್ಪೊಂಡ ಎಂಕ್ಲ ಆ ದುಂಬ ಐಕ್ಕು ದುಂಬ ಆಯಿನಂಚಿನ ಸಂಪಾದನೆನು ಒರಿತೊ ನೋಡು ಒರಿತೊಂದು ಎಂಕ್ಲ ಐಟ್ ಜೀವನ ಮಲ್ಪೊಡು. ಪಂಡ ಶಾಲೆಗೆ ಪೋಪುನ ಜೋಕುಲಿನ ಶಾಲೆ ಕಡಪುಡಿಯರ ಐಕ್ ಪೋಡಪನ ಖರ್ಚು ದೀವೊನೊಡು ಮುಖ ಇಲ್ಲಾಡಿ ಬೋರ್ತಿನ ಖರ್ಚು ಮಲ್ತೊನೊಡು ಮುಖ ಇಲ್ಲದ ಜಾಗ ಜಮ್ಮ ಇತ್ತಂದ್ರೆ ಐಟ್ ಕೃಷಿ ಮಲ್ಪೊಡು. ಆ ಕೃಷಿ ಮಲ್ತಿನಡೆ ಎಂಕ್ಲ ಕರಿಯೊಡ ತಂದೆ ಮುಖ ವಿಜಯ್ ಕೂಲಿ ಬೇಲೆಗೆ ಪೋಪುನವು ನೇಮ ಕಟ್ನಯಿ ಪೋಪುನ ಸರಿಯತ್ತು ಪನ್ಪುನವು ಉಂಡು. ದಾಯೆ ಪಂಡ ಆ ಜಾಗೆಗ್ ಬೇರೆ ಬಲ್ಯಂಡ ಬಡವು ಬತ್ತಂದಾಂಡ ಬೇಲೆ ಮಲ್ಪೊಡಿ ಬಡವು ತಗ್ಗವೊಡು ಚ ಬೇಲೆ ಮಲ್ಪೊಡಿ ಪೋಪುನ ಅಲ್ಪ ಅಕ್ಲು ಮಾತ ಎಂಚ ಶುದ್ಧ ಆಚಾರ ಇಪ್ಪುವೆರ್ ಎಂಕ್ಲೆ ಇಂಚ ಅಟ್ it ಮಾತ ಮಲ್ತ್ ಕೊರ್ಪೆರ್ ಪನ್ಪುನೆಗ್ ಎಂಕ್ ಸಾಕ್ಷಿ ಬೋಡು. ದಯಪಂಡ ಎಂಕ್ಲೆಗ್ ಆವಂದಿನಕ್ಲು ಅಡಿಗೆ ಮಲ್ತ್ ಕೊರಿಯೆರೆ ಬಲ್ಲಿ. ಬೊಕ ಎಂಕ್ಲ ಆತ್ ಪೊರ್ತುಗು ಎಂಕ್ಲೆ ಲಕ್ಕುದು ಪೋಡುಂದಾಂಡ ಎಂಕ್ಲ ಒಂಜಿ ನಿತ್ಯ ಕ್ರಮಗಳು ಮಾತ ಉಂಡು ಐನ್ ಮಲ್ತುದು ಪೋಡು. ಮಲ್ತ್ ಪೋನಗ ಎಂಕ್ಲ ಒಂಜಿ ಒಂಬರ ಗಂಟೆ 10 ಗಂಟೆಲ ಆವು ಪೋನಗ ಅಕ್ಲೆಗ್ ಬೇಲೆ ಮಲ್ಪವುನಕ್ಲೆಗ್ ಆ ಏತ್ ಪೊರ್ತು ಬತ್ತಿನ ಆವಂದ್ ಮಾರಾಯ ಪನ್ಪುನಕುಲು ಉಲ್ಲೆರ್. ಅಪ ಎಂಕ್ಲ ಬೊಕ್ಕೊಂಜಿ ಬೇಲೆ ಪೋಪುನೆಡ್ದ್ ಎಂಕ್ಲು ಇತ್ತಿನೇನು ಆಯಿನೇನು ಒರಿತೊಂದು ಎಂತಂತೆ ಬಂಜಿ ಬಾಯಿ ಕಟ್ಟುದು ಮಾನ ವನಸೇ ಮಲ್ತುದು ಐನ್ ಕರಿತುದು ಎಂಕ್ಲ ಕುಟುಂಬನು ಒರಿತೊಂದು ಎಡ್ಡೆ ರೀತಿಡ್ ನಡಪುನಂಚಿತ್ತಿನ ಒಂಜಿ ಶಕ್ತಿನ ಮರಿಯಲಗುಲು ಐನ್ ಒರಿಪೊಡು ಅಂದ್ ಪನ್ಪುನ ಒಂಜಿ ಜ್ಞಾನ ಇರೊಂದಾಂಡ ಎಂಕ್ಲ ಅರೆಗಾಲದ ಉದುಪಾತಿಡ್ ಐನ್ ಒರಿತೊಂದು ಬರೊಡು. ಎನ್ನ ಅಭಿಪ್ರಾಯ ದುಂಬುದ ಕಾಲೊಗು ನಡಪುನಿಲ್ಲ ಇತ್ತೆದ ಕಾಲದ ದೈವ ಆರಾಧನೆ ಇಡ್ಲ ಸುಮಾರು ಎತ್ತುವಾಸಿ ಉಂಡು. ಪಂಡ ಐನ್ ಪೂರ್ತಿ ಪನ್ಪುನಂದತ್ ಆಂಡ ಇತ್ತೆ ದುಂಬು ಮಾತ ಐಕ್ ಬೋಡ್ಪುನಂಚಿನ ಸೊತ್ತುಲು ಪೂರ ಇಲ್ಲಲೆ ಪೂರ ತಯಾರಾವೊಂದಿತ್ತೇನೆ ಮಲ್ತೊಂದಿತ್ತೇನೆ ಒಂಜಿ ಬೊಕ್ಕೊಂಜಿ ಕಡೆ ಕೊನತೊಂದಿಜ್ಜಾಂಡ್. ಇತ್ತೆ ಒಂಜಿ ಮಲ್ಪೊಡ್ದಾಂಡ ಐಕೊಂಜಿ ಇಲ್ಲದ ಯಜಮಾನಿ ಐಕ್ ಬೋಡೆಪ್ಪನಂಚಿನ ಸಾಮಾನುಗಳೇನು ಮಾತ ತಯಾರು ಮಲ್ಪೊಡು ದೈವಗ್ ಬೋಡ್ತನವು ಬೊಕ್ಕೊಂಜಿ ಕೊಡಿಯಾಡಿ ಪಾಡ್ನವು ಬೊಕ್ಕೊಂಜಿ ಅಂಗಣ ಜಾಲಕ್ಕೆತ್ತುನವು ಬೊಕ್ಕ ಅಂಬಿ ಅಡಿಪುನವು ಮಾತ ಇತ್ತೇನೆ ದುಂಬು ಪೂರ. ಇತ್ತೆ ಅಂಚಾತ್ ಇತ್ತೆ ಇಂಟರ್ಲಾಕ್ ಮಾತ ಪಾತ್ ಐಕ್ ಅಂಬಿ ಅಡಿಪೊಡು ಪನ್ಪುನ ದಾಲ ದುಂಬು ಅಂಬಿತ ಅಡಿತಿನ ಜಾಗೆಡ್ ದೈವದ ನೇಮ ಆಂಡ ಭಾರಿ ಶುದ್ಧ. ಅವು ದೆಯ್ಯೋಲಂಜಿ ನೊಡಿ ಕೊರ್ಪುಂಡು ಎನ್ನ ಊರುನ ಉಂಗುಷ್ಟನು ಭೂಮಿಗೆ ಊರ್ದು ಎನ್ನ ನೊಡಿ ಕೊರ್ಪೆ. ಆ ನೊಡಿ ಕೊರ್ಪೆ ಅಂದ್ ಪನ್ಪುನವು ದುಂಬುದ ಕಾಲೊಡು ಇತ್ತಂಡು ಭೂಮಿಗೆ. ಇತ್ತೆ ಇಂಟರ್ಲಾಕ್ ಪಾಡ್ದು ಇಂಟರ್ಲಾಕ್ದ ಮಿತ್ತ್ ಉಂಗುಷ್ಟ ಊರುಡಾತಿತ್ತಂದೆ ಬೊಕ ಭೂಮಿಗ್ ಉಂಗುಷ್ಟ ಊರುಜಿ. ಅಪಗ ಆ ಅಪಗದ ಕಟ್ಟುನಿಟ್ಟು ಅಂಚ ಇತ್ತಂಡು. ಎಂಕಲ ಒಂಜಿ ದೈವ ಕಟ್ಟುದು ಭೂಮಿಗ್ ಉಂಗುಷ್ಟನ ಊರ್ದು ಎನ್ನ ನೊಡಿನ ಕೊರ್ಪೆ. ಅವು ನಿಕ್ಲೆಗ್ ರಾಮಬಾಣಗ್ ಸಮನಾದ್ ನಿಕ್ಲೆಗ್ ಅವು ನಿಕ್ಲೆನ ಬಿರಿಯೆ ಬರ್ಪುಂಡು, ನಿಕ್ಲೆಗ್ ಒಂಜಿ ರಕ್ಷಣೆ ಆತುಂತುಂಡು. ಇತ್ತೆ ಅವು ಇಂಟರ್ಲಾಕ್ ಆಂಡ್, ಅವು ಒಂಜಿ ಬದಲಾವಣೆ ಆತುಂಡು. ಬೊಕ್ಕ ಇತ್ತೆ ದಾನೆ ಪಂಡ ಇತ್ತೆ ದುಂಬು ಮಾತ ಒಂಜಿ ಗುವೆಲ್ದ ನೀರುಂದು, ಆ ಗುವೆಲ್ದ ನೀರೇ ಅವೊಡು ಒಂಜಿ ದೈವೊಲೆಗ್ ದೇವೆರೆಗ್ ಮಾತ ಸಮರ್ಪಣೆ ಆಪುಂಡ. ಇತ್ತೆ ಅವು ದಾಲಜಿ, ಇತ್ತೆ ಪಂಡ ನಲ್ಲಿದ ನೀರು ಆಪುಂಡು. ಇತ್ತೆ ಗುವೆಲ್ ಇತ್ತುಂಡಲ ಐನ್ ನೀರಿನ ಉಪಯೋಗ ಮಲ್ಪುನಾಕ್ಲು ಇದ್ದಿ. ಇತ್ತೆ ಬೋರ್ದ ನೀರು ಪಾಡ್ದು ಟ್ಯಾಂಕಿ ಪಾಡ್ದು ಟ್ಯಾಂಕಿಡ್ದ್ ಬತ್ತುದು ಅವು ದೇವೆರೆಗ್ಲ ದೈವಗ್ಲ ಸಮರ್ಪಣೆ ಮಲ್ಪುನಂಚಿನ ಒಂಜಿ ಇತ್ತೆ ಆವೊಂದುಂಡು. ಅಬಿರ್ದ್ ಬೊಕ್ಕ ಇತ್ತೆ ಒಂಜಿ ನಮ್ಮ ಒಯಿನಲ್ಲ ಇಲ್ಲಡಿಗೆ ಒಂಜಿ ದೈವಗೊಂಜಿ ಕೋರಿ ಕೊರ್ಪುಂಡು. ಆ ಕೋರಿ ಕೊರ್ಪುಂಡು ಇಲ್ಲಲ್ ಸಾಂಕನವೇ ಒಂಜಿ ಕೋರಿ ಕೊರೊಡು ಪನ್ಪುನಂಚಿತ್ತಿನ ದುಂಬುದ ಅಭಿಪ್ರಾಯ. ಒಂಜಿ ಕಲ್ಲೊಟ್ಟಿಗೆ ಒಂಜಿ ಪೆರಡೆ ಆವೊಡು, ಒಂಜಿ ದೈವೊಲೆಗ್ ಪೂಂಜೆ ಆವೊಡು. ಇತ್ತೆ ಅಂಚ ಅತ್ತ್, ಇತ್ತೆ ಒಂಜಿ ಫೋನ್ ಮಲ್ತ್ಂಡ ಒಂಜಿ ಬಟ್ಟಿಡೇ ಬರ್ಪುಂಡು ಕೋರಿ. ಆ ಕೋರಿನ್ ಅವು ಕೋರಿ ಪಂಡ ದೈವ ಪತ್ತುದನಗನೇ ಕೋರಿ ಸೈಪುಂಡು. ಪಂಡ ಐಕ್ ಶಕ್ತಿ ಇಜ್ಜಿ, ಅವೊಂಜಿ ಅಲಂಬುದ ಲೆಕ್ಕ ಇಪ್ಪುಂಡು ಆ ಕೋರಿ. ಅಂಚಿತ್ತಿನ ಕೋರಿನ ಕೊರ್ದು ದೈವಡೊಂಜಿ ನೊಡಿಗೆ ನಟ್ಟುಪೆರ್. ಪಂಡ ಅವು ಸರಿ ಅತ್ತ್, ಐಕ್ ಸಮ ಸಾಂಕನ ಕೋರಿನೇ ಊರುದ ಕೋರಿನೇ ಕೊರೊಡು ಪನ್ಪುನಂಚಿತ್ತಿನ ಒಂಜಿ ಎನ್ನ ಅಭಿಪ್ರಾಯ. ಅಂಚ ನಕ ಇತ್ತೆ ಸಂಸಾರಗಳೇ ಮಾತ ಉಂತಿಯರ್ಲ ಪುರುಸೋತು ಇಪ್ಪುಜಿ, ಬರಿಯರ ಪುರುಸೋತು ಇಪ್ಪುನಿ. ಆಂಡ ಅಕಲ್ನಂಗ್ಲ ಬೇಲೆಡ್ ಇಪ್ಪುವೆರ್, ಬರ್ಪೆರ್ ಪೋಪೆರ್, ಕೊರ್ಪುನೇನ್ ಮಾತ್ರ ಕೊರ್ಪೆರ್. ಅಪಗ ಆಣ ಒಂಜಿ ನಮೂನೆ ಪೊಣ್ಣಗೊಂಜಿ ನಮೂನೆ ಅತ್ತ್. ಆನ್ ಒಂಜಿ ಕೊಡಿಯಾಡಿದ ಬಾಕಿಲಿಗ್ ಒಂಜಿ ಧರ್ಮದೇವತ ಕುಟುಂಬದ ದೈವ ಆನಾಗ ಒಂಜಿ ಕುಂಟು ಮುಂಡು ಕುಂಟು ಉತ್ತುತಿ ದೈವದ ಕೊಡಿನಾಟು ಬತ್ತ್ ಒಂಜಿ ಬೂಲ್ಯ ಮಾತ ಪತ್ತೊಡು, ಒಂಜಿ ಅಂಗಿ ದೆಪ್ಪೊಡು, ಒಂಜಿ ಮುಂಡಾಸು ಕಟ್ಟೊಡು ಪನ್ಪುನಂಚಿನ ಒಂಜಿ ಕ್ರಮ ಉಂಡು. ಐನಲ ಇತ್ತೆ ಏರ್ಲ ಮಲ್ಪುಜೆರ್. ಒಂಜಿ ಪೊಂಜೋಲಾದ್ ಒಂಜಿ ಸೀರೆ ತುತ್ತೊಡು, ಕುಂಕುಮದ ಬೊಟ್ಟು ಬೋಡು, ಸೀರೆ ಸೆರಂಗು ಪತ್ತೊಡು, ಬೂಲ್ಯ ನಟ್ಟೊಡು ಉಂದು ಪನ್ಪುನ ಇಪ್ಪುಂಡು. ಅಂಚಿತ್ತಿನ ಮಾತ ಪದ್ಧತಿ ಕಮ್ಮಿ ಆತುಂಡು. ಐನ ಮಾತ ಒರಿತೊನೊಡು ಪನ್ಪುನಂಚಿತ್ತಿನ ನಾನಾತ ಜೋಕುಲೆಗ್ ಹಿರಿಯಾಕ್ಲು ಪಂಡುದು ಕೊರೊಡು. ಪಂಡುದು ಕೊರ್ನ ಅಂಚನೆ ಅವು ಜೋಕುಲು ಮಲ್ತೊಂದು ಪೋಪ. ಅವು ಸುರುಗೆ ನಮ್ಮ ಐನ ಪಂಡುದು ಕೊರ್ಜಿನ ಜೋಕುಲೆಗ್ ಗೊತ್ತಾಪುಜಿ. ನಮ್ಮ ಪನ್ಪುನ ನಮ್ಮ ಹಿರಿಯಾಕ್ಲೆಗ್ ಇತ್ತಿನಂಚಿತ್ತಿನ ಒಂಜಿ ಸಾದಿ. ಆ ಸಾದಿನ ಪನ್ಪುನ ಇಂಚಿನ ಅಂಚನೆ ಪೋಲೆ ಮಗ ಅಂದ್ ಪಂಡ ಅಂಚ ಪೋಪೆರ್. ಸಾದಿ ತತ್ತುದು ಪೋಲೆ ಪಂಡ ಅವು ತತ್ತುದೇ ಪೋಪು. ಅಂಚ ಪೋಯೆರೆ ಬಲ್ಲಿ, ಎಡ್ಡೆ ರೀತಿಡ್ ಆವೊಡು ಉಂದು ಎನ್ನ ಒಂಜಿ ಅಭಿಪ್ರಾಯ. ಕೆಲವು ರೀತಿಡ್ ಜನಕ್ಕುಲೆಗ್ ಮಾತ ಅವು ಲಕುದುಂತುದೇ ಕೈ ಮುಗ್ಗಿಡ್ದು ಕುಳ್ಳುದು ಕೈ ಮುಗ್ಗಿನ್ಲ ದೈವ ಸಂದೋಣ. ಅವ ನಮ್ಮ ದೈವಗು ನಮ್ಮ ಉಂತುದು ನಮ್ಮ ಕುಳ್ಳುದತ್ತು ನಮ್ಮ ಉಂತುದು ಆ ದೈವಗು ಒಂಜಿ ಕೈ ರಡ್ಡು ಕೈನ ಜೋಡಿಸಾದ್ ಪತ್ತು ಬೆರ್ಲು ಒಟ್ಟು ಮಲ್ತುದು ಒಂಜಿ ಪ್ರಾರ್ಥನೆ ಮಲ್ತುದಾಂಡ ಅವು ದೈವಗು ಒಂಜಿ ಸಂತೋಷ ಆಪುಂಡು, ನಮ್ಮ ಕುಟುಂಬಗಳ ಎಡ್ಡೆ ಉದ್ಧಾರ ಆಪುಂಡು ಪನ್ಪುನ ಎನ್ನ ಒಂಜಿ ಅಭಿಪ್ರಾಯ. ಇತ್ತಿನ ಜನಗಂದ ದೈವಸ್ಥಾನ ಬಾಕಿಲಿಗೆ ಪೋದು ಒಂಜಿ ಸತ್ಯ ಜಾವತೆಗ ತನ್ನ ಪಾಸಾನ ಮೂರ್ತಿಗು ಒಂಜಿ ಧರ್ಮದೇವಗು ಒಂಜಿ ಪೇರು ಕೊರ್ಪುನ ಉಂಡು. ಪೇರು ಕೊರ್ಪುನವು ಧರ್ಮದೆಯ್ಯ ಉಲಾಯಿ ಪೊಗ್ಗುದು ಚಾವಾಟ್ಟು ಕುಲ್ಲುದು ಚಾವಡಿಡ್ ಪೇರು ಕೊರ್ಪುನ. ಪೇರು ಕೊರ್ನಾಗ ಪೊಂಜನಕ್ಲು ಪೇರು ಪತ್ತೊಂದು ಬರ್ಪೆರ್. ಪೇರು ಪತ್ತೊಂದು ಬನ್ನಗ ಕೆಲವು ಇತ್ತೆ ಮಾತ ಪಂಡ ಸ್ಟೀಲ್ದ ಚೆಂಬು ಸ್ಟೀಲ್ದ ಗ್ಲಾಸ ಪೇರು ಕೊರ್ಪುನವಲ್ಲ ಎನ್ನ ಇತ್ತೆ ಬೊರಿಪುನ ಪೇರು ಆವೊಡು. ಒಂಜಿ ಪೆತ್ತನ ಬೊರಿತು ಆ ಪೇರನ್ನು ಕೊರೊಡು ಪನ್ಪುನಂಚಿತ್ತಿನ ಒಂಜಿ ಪದ್ಧತಿ. ಅವು ಇತ್ತೆ ಪೆತ್ತನ ಪೆತ್ತ ಸಾಂಕುನಕ್ಲದ್ದಿ ಪೆತ್ತನ ಸಾಂಕ್ಯರ್ಲ ಪುರ್ಸೋದಿ ಪೂಜೆ ಜನಕ್ಕುಲ್ಲ ಪೂಜೆ. ಅವು ಇತ್ತೆ ನಮ್ಮ ದೈವಗ ಆಪುಂಡು. ಅವು ಅಲ್ಲಿ ಬಟನಲ್ಲಿ ಕೊಡ್ತೀರಿ ಬುಕ್ಕೊಂಜಿ ಗಿಡ ಕೊಡ್ತೀರಿ ಬುಕ್ಕದು ಅಲ್ಪ ಅಲ್ಪ ಸುದ್ದಿನ ಪಾತೆರ್ದು ಅವು ತೊಟ್ಟೆದ ಪೇರು ಕೊಣತು ಕೊರ್ಪೆರ್. ತೊಟ್ಟೆದ ಪೇರು ಕೊಣತು ಕೊರ್ಪುನಾಗಲ ನಮ್ಮ ಬೊರಿನ ಪೆತ್ತದ ಪೇರುಗಳ ಭಾರಿ ಎತ್ತೋಸಿಂಡು ಅವು ಕೊರಿಯರ ಬಲ್ಲಿ. ಹೀಗೆ ನಮ್ಮ ಪೆತ್ತ ಬೊರಿನ ಪೆತ್ತದ ಪೇರನ್ನೇ ದೈವಗು ಕೊರೊಡು ಅಂತ ಪನ್ಪುನ ಉಂಡು. ಅವಳು ಕೊರ್ಪುನ ಚೇತನ ರೀತಿ ದುಂಬದ ಕಾಲಡು ಮಣ್ಣುದ ಬಾಜನಡು ಪೇರುಗೊಂದಿತ್ತೇರು. ಇತ್ತ ಪೋದು ಸ್ಟೀಲ್ದ ಬಾಜನ ಉಂಡು. ಸ್ಟೀಲ್ದ ಬಾಜನ ಕೊರಿಯರ ಬಲ್ಲಿ ಅವು ದೇವರಿಗೆಲ್ಲ ಸಮರ್ಪಣೆ ಆಪುಜಿ. ಐಡ್ದ್ ದಾನಲ ಚೆಂಬುದವ ಕಂಚಿದವ ಅಂಚಿತ್ತಿನ ಕೊರ್ನಾನ ಭಾರಿ ಎಡ್ಡೆ ಅವು ಮಾತ ದೈವಗಳ ಪತಿಪೂರ್ಣಾತ್ ಆಪುಂಡು ಪನ್ಪುನಂಚಿನ ಎನ್ನ ಒಂಜಿ ಅಭಿಪ್ರಾಯ. ಬೊಕ ಸಂಸಾರಗಳು ಕೊರ್ಪುನಕ್ಲು ಅಂಚನೆ ಮಾತ ಹಿರಿಯಾಕ್ಲು ಪೇರು ಕೊರೊಡು. ಹಿರಿಯಾಕ್ಲೆನ್ ಮುಟ್ಟುದು ಮಾಕಿದಾಕ್ಲು ಪೇರು ಕೊರ್ಪುನಂಚಿ ಅಪ್ಪೆಗ್ ವರ್ಷೊಡು ವರುಣ ರಡ್ಡ್ ವರ್ಷಗ್ ಮೂಜಿ ವರ್ಷಗ್ ಕೊರ್ಪುನಂಚಿನ ಪೇರು ಕುಟುಂಬ ಸಂಸಾರ ಮಾತೆಲ್ಲ ಕೂಡ್ದು ಕೊರ್ಪುನ ಪೇರು. ಆ ಪೇರ್ನ ಕೊರ್ದು ದೈವ ಬಾಮಿತೊಂದು ದೈವ ಒಂಜಿ ಪ್ರಸಾದನ ಕೊರ್ಪುನು ಏರೆ ಸೆರಂಗ ಪತ್ತದು ಆ ಇಲ್ಲದ ಸೂತ್ರದ ಪೊಂಜೆಗ್ ಆ ಪೊಂಜೆಗ್ ಪೇರು ದೆನ್ನ ಬೂಲಿಯನ್ನು ಕೊರ್ನಾಗ ಪಿಂಗಾರದ ಪುರ್ಪಲ ಲಕ್ಷ್ಮಿ ಪಂಡ ಬಲಂತ್ಯಾರಿನ ಕೊರ್ನಾಗ ಆ ದೈವ ಒಂಜಿ ನೊಡಿಪುಂಡು ಈಡೆಗ್ ಬತ್ತನ ಜನಕುಲೆಗ್ನ ಪುರ್ಲುಡೆ ತೂವಡ ಪ್ಯಾಂದು ದಾಯ ತೂವಡ ಪಂಡ ಉಂದೊಂಜಿ ಧರ್ಮದ ಇಲ್ಲು ಧರ್ಮದ ಇತ್ತನ ಇಲ್ಲು ಧರ್ಮದ ಇಲ್ಲುಗು ನನಲ ಈ ಕುಟುಂಬದ ಮಾತ ಬರಿಯಾರ ಉಳ್ಳೇರು ಆ ಬತ್ತನಕಲಿಗೆ ಮಾತ ಬೆಯ್ಯಾರ ಪೊರ್ತಾತಿಪ್ಪಿಯರು ಬೆಯ್ಪ್ಯರು ಬೆಯ್ಯಿತ್ತನ ಮುಗಿದಲ ಇಪ್ಪು ಆಂಡ ಈ ಆ ಭೂಮಿದ ನೀರು ಭೂಮಿದ ನೀರು ಉಂಡದ ನೀರಿನ ಕೊರದು ಅಗ್ಲ ಬತ್ತನ ಮನಸ್ಸನ್ನು ಬತ್ತನಕ್ಲ ಮನಸ್ಸನ್ನು ಸಮಾಧಾನ ಮಲ್ಪೊಡು ಪನ್ಪುನವು ದೇಹದ ನೊಡಿ ಆಪುಂಡು ದಯಪಂಡ ಅವಳು ಧರ್ಮ ಒರಿಯೋಡು ಆ ಧರ್ಮ ಒರಿಯೋಡು ಅಂದ್ರೆ ನೀರು ಅಲ್ಲ ಹೊರೋಡು ಧರ್ಮ ಧರ್ಮ ನೀರು ಒರಿಜಿನ ಧರ್ಮ ಒರಿಪೋಯಿ ಅಧರ್ಮ ಅದು ಹೋವು ಆ ಧರ್ಮವನ್ನು ಒರಿತೊಂದು ಬಲ ಒಂದು ದೈವನೇ ನೊಡಿ ಕೊರ್ಪುಂಡು ಅವು ಪೇರು ಬರೆದು ಪೋಯಿ ನಡೆದ ಬೊಕ್ಕ ದೈವ ಬಿರಿಪುಂಡು ಇದು ಮಾತ್ರ ಸಂಪ್ರದಾಯ ಮಾತ್ರ ಪೂರ ಪೂರ ಚೇಂಜ್ ಆವೊಂದು ಬತ್ತುಂಡು ಚೇಂಜ್ ಆವೊಂದು ಪಂಡ ಈ ನಾಲ್ಕಂಬ ಪಣ್ಣ ಕೊಡಿಯಾಡಿ ಉಂಡು ಆ ಕೊಡಿಯಾಡಿಗೆ ಬಾರೆ ಕಟ್ಟು ಬಾರೆ ಕಟ್ಟು ಕುಕ್ಕುದಡಿ ಸೊಪ್ಪು ಕಟ್ಟು ಅವು ಕೊಡಿಯಾಡಿ ಕೊಡಿಯಾಡಿ ಪಂಡ ಅವು ಎಣ್ಣೆ ಬತ್ತದ ಎಲ್ಲ ದೆಪ್ಪುನ ಐಕ್ ಒಂಜಿ ಮೂಜಿ ದಿನ ಒರಿಪುನಂಚಿನ ಒಂಜಿ ಗಡು ಉಂಡು ಐಕ್ ಮೂಜಿ ದಿನ ದಯಪಂಡ ದೈವೊಗ್ಲು ಆನೆ ಒಗ್ಗುದು ಆನೆ ಉಲಾಯಿ ಒಗ್ಗುಜ ಚಾವಡಿಗೆ ಆವಡ್ ಇಲ್ಲಡಿಗೆ ಇಲ್ಲಿಗೆ ಆವಡ್ ಪೊಗ್ಗುಜ ಅಪಗ ದೈವ ಪೋತ ಅಲ್ಪ ಪಿರಿಂಡಲ ಇನ್ನೊಂದು ಶಕ್ತಿ ಅಲ್ಪ ಇಪ್ಪುಂಡು ಆ ಶಕ್ತಿ ಆ ಚಾವಡಿಗೆ ಆ ಕೊಡಿಯಾಡಿಗೆ ಆ ಚಾವಡಿಗೆ ಆ ಕೊಡಿಯಾಡಿಗೆ ಗಾಳಿ ಬೀಜಲೆಕ ಬೀಜೊಂದು ಪೋವೊಂದು ಬತ್ತೊಂದು ಇಪ್ಪುಂಡು ಅಂಚ ಒಂಜಿ ಮೂಜಿ ದಿನಡು ರಡ್ಡ್ ದಿನ ಆದ್ ಮೂಜಿನ ದಿನ ತಾನಿ ದೆಪ್ಪೊಲಿ ಉಂಡು ಅದನ್ನು ಮೂಜಿ ದಿನ ತೀರ್ತು ನಾಲ್ನೇ ದಿನ ತಾನಿ ದೆಪ್ಪೊಲಿ ಇಂದು ಆತಿತ್ತಂದೆ ಇನಾನೆ ಆದ್ ಮನದಾನಿ ದೆಪ್ಪಿರ ಬಲ್ಲಿ ದೆಪ್ಪಿರ ಬಲ್ಲಿ ಪನ್ಪುನ ಕಟ್ಟು ಉಂಡು ಬೊಕ್ಕ ಒಂಜಿನ ಆಂಡ ನಮ್ಮ ಮಾತ ಕುಟುಂಬದಕುಲು ಅಂಚನೆ ಕುಟುಂಬದಕುಲು ಪಂಡ ಬರೋಡು ಒಂಜಿ ದಿನ ಉಂತೋಡು ಮನದಾನಿ ಪೋವೊಡು ಪಂಡ ಆ ಕಟ್ಟುನಿಟ್ಟು ದುಂಬುದವು ಇತ್ತ ಇನ್ನು ಮಾತ ಪಾಲಿಸಾಪನಕ್ಲು ಏರ್ಲಿದ್ದೇನೆ ನಂಬುನಕ್ಲು ಇದ್ದೇನೆ ಇತ್ತೆ ಪಂಡ ಬರಿಯರ ಪುರ ಬರಿಯರನೇ ಪುರ್ಸೋತಿ ಪೂಜಿ ಬತ್ತದು ಪೋಪೇರು ಅಪ್ಪ ಐಕ್ ದೈವಗುಲ ಅಂಚನೆ ಮಾತ ಕುಟುಂಬ ಸಂಸಾರ ಮಾತ ಎಂಚೆಂಚಿನ ಕೊಂಡ್ರೋಡು ಐನು ಪೋತು ಅಂಗಡಿ ಬತ್ತೆ ಇಲ್ಲಲ ಐನೇನು ಕೊಂಡು ಬತ್ತನ ಎಡ್ಡೆ ಬೊಕ್ಕೊಂಜಿ ಆಯಡ ಪಂಡದ ತರ್ಪ ಪಂಡ ಅವ ಅಂದು ಐನು ಇಲ್ಲಲ್ದಿ ಅಗ್ಲಕಲ್ ಮಾತ ಬೋಡ್ತೀನಿ ದೈವಕ್ಕೆ ಬೋಡ್ತೀನಿ ಕೊಂಡು ಬರೋಡು ಪನ್ಪುನ ಕಟ್ಟುನಿಟ್ಟು ಇಟ್ಟು ಐಕ್ ನಾನು ಸೇವಂತಿಗೆ ಮಲ್ಲಿಗೆ ಅಬ್ಬಲ್ಲಿಗೆ ಇಂಚಿನ ದೂರದ ಊರ್ಜಿ ನಮ್ಮದ ಇಟ್ಟಾಯಿನೇ ಹೂವನ್ನು ಕೊಣ ಬರ್ತದೆ ಐಕ್ ದೈವರಿಗೆ ಸಮರ್ಪಣೆ ಮಾಡ್ಕೊಡು. ಇತ್ತದ ಬಗ್ಗೆಡ್ ದೈವದ ಬಗ್ಗೆಡ್ ದೈವ ಆರಾಧನೆ ಮಲ್ತೊಂದು ಬರ್ಪುನಾಡಿ ತಪ್ಪು ಪನ್ಪುನವು ಎಂಕಲ್ನ ಕಟ್ಟುನಕ್ಲಿಡ್ದ ತಪ್ಪು ಬರ್ಪುಂಡು ಮಲ್ಪವನಕ್ಲಿಡ ತಪ್ಪುಂಡು ಎಂಚಿನ ಮಣ್ಣ ಎಂಕಲ ಕಟ್ಟುನಗ್ಲು ಸರಿ ಇತ್ತಿರ್ನಾಲ ಮಲ್ಪವನಗ್ಲು ತಪ್ಪು ಬರ್ಪುಜಿ ಅಪ್ಪಗ ಕಟ್ಟುನೇ ಸರಿ ಐತ ಒಂಜಿ ನೀತಿ ನಿಯಮನ ಮಾತ ಕ್ರಮವನ್ನು ಮಂಡೊಂದು ಬೈಂಡ ಅವು ಮಲ್ಪವನಕ್ಲ ಅಂಜನೆ ಅವು ದಾಯ ಬಣ್ಣ ಇತ್ತೆ ಐಕ್ ಒಂಜಿ ಬಂಡಾರ ಜಪ್ಪುಂಡು ಬಂಡಾರ ಜತ್ತದ ಐಕ್ ಎಣ್ಣೆ ಬುಳಿ ಕೊರ್ಪುಂಡು I ನೇಮ ಕಟ್ಟುವಿ ನೇಮ ಕಟ್ಟಿನಾಗನೆ ಐಕ್ ಬೋಡಾಪುನಂಚಿನ ಗುವೆಲ್ದ ನೀರನೇ ಒಯ್ತದ ಮೀಯೋಡು ಪನ್ಪುನಂಚಿನ ಒಂಜಿ ಪದ್ಧತಿ ಉಂಡು ಐಕ್ ಬಂಡಾರಾಗು ಏರು ಐತ ಕತ್ತಿ ಮನೆ ಕಟ್ತಾರೆ ಮುಗ ಮೂರ್ತಿ ಏರು ಪತ್ತು ಪೇರೋ ಅಕ್ಲಕ್ಲೇ ಪತ್ತೋಡು ಬಾಕಿದಕ್ಲು ಪತ್ತೆರ ಬಲ್ಲಿ ಅಕ್ಲಕ್ಲೇ ಪತ್ತದ ಐನು ಸೇವಿನ ಮಲ್ಪೊಡು ಮಲ್ಪೊಡು ಅಕ್ಲಿಗೆ ದುಂಬು ಚಾಮಾರ್ದವು ಲೈಟೋ ಅಥವಾ ಇಲ್ಲದವು ಲೈಟ್ ಇತ್ತಿನ ದೈವಗು ಇಲ್ಲದವು ಲೈಟ ಅಕ್ಲಿ ಒಂಜಿ ಎಣ್ಣೆ ಬೂಲಿಯ ಕೊರ್ಪುನ ಉಂಡು ಏರು ಈ ಚಾಕ್ರದಾಕ್ಲಿ ಚಾಕ್ರದಾಕ್ಲಿ ಎಣ್ಣೆ ಬೂಲಿಯ ಕೊರ್ಂಡು ಅಗಲ ಎಣ್ಣೆ ತೋತುಂಡು ಪೋಂಡು ಮೇ ಪಲರ ಮಲ್ತುಂಡು ಮೀಂಡು ಮಡಿ ಸುತ್ತುಂಡು ಮೈಲೆ ಮಾತುಂಡು ಮಡಿ ಸುತ್ತುಂಡು ಮಡಿ ತುತ್ತು ಶುದ್ಧ ಆಚಾರ ಇತ್ತದು ಅಗಲಿ ಬಂಡಾರ ಜಪ್ಪುನ ಬಂಡಾರ ಜತ್ತಿನ ಬೊಕ್ಕ ಬಂಡಾರ ಕೇರ್ತದೆ ಸ್ವಸ್ತಿಗೆ ತಿಂದು ಒಕ್ಕೇಲು ಕಟ್ಟದು ಐಡ್ದ ಬೊಕ್ಕ ಕಟ್ಟುನಾಯಗೆ ಎಣ್ಣೆ ಬಿಳೆ ಕೊರ್ಪುಂಡು ಎಣ್ಣೆ ಬಿಳೆ ಕೊರ್ನಾಲ ಅಂಚನೆ ಅವು ಏನ ಆಯಗೆ ಗುವೆಲ್ದ ನೀರೇ ಒಯ್ಪೋಡು ಐಟೇ ಮೀಯೋಡು ಪನ್ಪುನ ಉಂಡು ಇತ್ತ ಮಾತ್ರ ನಲ್ಲಿದ ನೀರು ಐಟ್ ಮಿಂಚಿ ಮೂನು ಅನ್ಕ ಆಂಡ್ಲ ಶುದ್ಧಾಚಾರದಲ್ಲಿ ಕೂಡ ಅವು ಬೊಕ್ಕ ತತ್ತದ ಪೋಪನ ಇಟ್ಟಿ ಒಂಜೊಂಜಿ ಒಂಜಿ ತತ್ತರ ಅವು ಒರಂಬ ತತ್ತಲೆ ಕೊನಿ ಒರಂಬ ತತ್ತನ ಇನ್ನು ಒಂಜೇನ ಸರಿ ಮಲ್ಪೇರ ಆಪುಂಡು ಒರಂಬೇನ ಸರಿ ಮಲ್ಪೇರ ಆಪುಂಡು ಅಂಚನೆ ಐಟ್ ಮಲ್ಪುನಂಚಿನ ಕ್ರಮೊಟ್ಲ ಅಂಚನೆ ಇದು ಗಗ್ಗರ ಕಟ್ಟುದು ಲಕ್ಕುನ ಉಂಡು ಗಗ್ಗರ ಕಟ್ಟಂದೆ ಗಗ್ಗರ ತೆಚ್ಚಿ ಆಪುನ ಉಂಡು ಅವುಲು ಅಂಚೈ ನಮ್ಮಂಡ ಇತ್ತದ ಕಾಲಡು ಗಗ್ಗರ ಗಗ್ಗರ ತೆಚ್ಚಿ ಮಲ್ಪುನ ದುಂಬದ ಕಾಲಡು ಗಗ್ಗರ ತೆಚ್ಚಿದ್ಯಾಂಡು ಇತ್ತ ದುಂಬು ಗಗ್ಗರ ಕಟ್ಟದೆ ಲಕ್ಕುನ ಸಂಧಿ ಮನ್ಪುನ ನಲಿಕೆ ಆಪುನ ಅಣಿ ಕೊಟ್ಟುನ ಮುಗ್ಗ ಕೊಟ್ಟುನ ಮಾತ್ರ ಇತ್ತ ದುಂಬೊಂಜಿ ಗಗ್ಗರ ತೆಚ್ಚಾಂಡು ಅವರದು ಸವರೆ ನಲಿಕೆ ಆಂಡು ಅವರದು ಜೀಟಿಗೆ ಆಂಡು ಏಟಿಗಾದ ಅಣ್ಣಿ ಕಟ್ಟು ಇಂಚಿನ ಮಾತ್ರ ಉಂಡು. ಅವಾಗ ಎಂಚ ತತ್ತಿನದ ಪನ್ಪುನೇನೆ ನಮೂನೆ ಆಲೋಚನೆ ಮಲ್ ದುಂಬು ಎಂಚ ಆವೊಂದಿತ್ತಂಡ್ರಿ ಇತ್ತೆ ಎಂಚ ಆಪುನ ಅಂದ್ ಪನ್ಪುನೆ ನಮ್ಮ ಆ ಇಲ್ಲದಾಗಲು ನಿರ್ಧಾರ ಮಲ್ಪೊಡು. ಎಂಕಲ ಇಲ್ಲಲ್ ಇಂಚೆಂಚ ಆವೊಡು ಇಂಚೆಂಚ ಇತ್ತಂಡ್ರಿ ಇಂಚೆಂಚ ಆವೊಂದಿತ್ತಂಡ್ರಿ ಅಂದ್ ಪಂದ್ ಅಗ್ಲು ಮಲ್ತಿರ್ನಾಂಡ ಅವು ಸರಿ. ಬುಕ್ಕೋರಿ ಬತ್ತನಾಯಗ ಆವಡ್ ಇತ್ತನಾಯಗ ಆವಡ್ ಕಟ್ಟುನಾಯಗ ಪನ್ಪುನ ಅಧಿಕಾರ ಇಜ್ಜಿ. ಅವು ಇಲ್ಲದಾಗಲು ಇಂಚ ಪಂಡಿರ್ ಅಂಚ ಮಲ್ತೊಂದು ಪೋಪುನ ಅಂಚಿನ ಒಂಜಿ ದೈವದ ಒಂಜಿ ಚಾಕರಿ. ದುಂಬದಾಗಲು ಹಿರಿಯಾಕ್ಲು ಮಾತ ಉಂಡತ್ತ, ಹಿರಿಯಾಕ್ಲು ಮಾತ ಅಕ್ಲು ಎಂಚ ಮಲ್ತಿರಂದ ಅಕ್ಲಕ್ಕೆ ನೋಡು, ಅಕ್ಲು ಇತ್ತನಾಗ್ಲು ಇಂಚೆಂಚ ಮಲ್ಪುಲೆ ಮಗ ಅಂದ್ ಪಂಡಿರ್ನಾಂಡ ಐನ ಮಲ್ತೊಂದು ಪೋಯೆರೆ ಸಾಧ್ಯ ಉಂಡು. ಅಂಚನೆ ಮಲ್ತೊಂದು ಪೋಡಂತ ಬೇತ ಪೊಸತ್ತುದಲ್ಲ ಮಲ್ಪೆರೆ ಅಜ್ಜಿ. ಪೊಸತ್ತು ಇರಟ್ಟೆ ಬಲಸುನ ಇರಟ್ಟೆ ಬಲಸೋಡು, ಕೊಡಿ ಪಾಡ್ನವು ಮೇತ್ ಕೊಡಿ ಕಟ್ಟುನವು ಮಡ್ಡಿಯಲೆ ಕಟ್ಟುನವು ಬೊಲ್ದು ಕುಂಟೆ ಕಟ್ಟೋಡು, ಕುಕ್ಕಿಯಲ್ಲಿ ಕಟ್ಟುನವು ಸಿರಿಟೇ ಕಟ್ಟೋಡು. ದೈವಗ ಸೀರೆ ಸುತ್ತನಾಗೆ ಸಿರಿ ಕಟ್ಟ್ಯಾರ ಆಪುಜಿ, ಸಿರಿ ಕಟ್ಟನಾಗ ಸೀರೆ ಸುತ್ತಿಯರ ಆಪುಜಿ, ಮಲ್ಪೆರ ಬಲ್ಲಿ ಅವು ಇತ್ತಲ ತತ್ವೊಂದು ಉಂಡು. ಸೀರೆ ಕಟ್ಟುನ ದೈವ ಸಿರಿ ಕಟ್ಟುಡು, ಸೀರೆ ಕಟ್ಟುನಾಗ ಸೀರೆನೇ ಕಟ್ಟೋಡು. ಇಂಚೆ ಇಪ್ಪುಂಡು. ಬಣ್ಣೊಡ್ಲ ಅಂಚನೆ ಕಪ್ಪು ಬಣ್ಣಗೆ ಕಪ್ಪೆ ಪಾಡು, ಮಂಜಲ್ ಬಣ್ಣಗೆ ಮಂಜಲೇ ಪಾಡು, ಕೆಂಪು ಬಣ್ಣಗೆ ಕೆಂಪೇ ಪಾಡು. ಇಂಚ ಮಾತ ಬೇತೆ ಬೇತೆ ಬಣ್ಣಗಳು ಮಾತ ಇಪ್ಪು. ಆ ಬಣ್ಣಗಳು ಐಕ್ ಐಕ್ ದೈವಗು ಎಂಚೆಂಚ ಬೋಡು ಅಂಚೆಂಚನೆ ಮಲ್ತೊಂದು ಉಲ್ಲೆರ್. ಉಂದು ಎಂಕಲ ತೂಯಿನಡೆ ಉಂಡು. ಎನ್ನ ದೈವಗು ಇಂಚೆಂಚನೆ ಆವೊಡು ಉಂದು ಇಲ್ಲದಕುಲು ಮನ್ಪುನ ಎನ್ನ ದೈವ ಇಂಚನೆ ಆವೊಡು, ಎಂಕ್ಲ ಪೊಸ ಕ್ರಮ ಮಲ್ಪೊಡ್ಚಿ, ಈ ಕ್ರಮ ಮಲ್ಪುಲೆಂದು ಇಲ್ಲದಕುಲು ಪನ್ಪೆರ್. ಅಂಚನೆ ಮಲ್ತೊಂದು ಪೋಂಡ ಆಂಡ್. ದಾಯೆ ಇಲ್ಲದಕ್ಲೆಗ್ ಅಧಿಕಾರ ಇತ್ತನಾತ ಭಕ್ತನಾಯಕ ಆವಡ್ ಕಟ್ಟುನಾಯಕ ಆಂಡಲ ಇಪ್ಪುಜಿ. ಎಂಕುಲು ಸಾವಿರ ದಿಕ್ಕು ಕಟ್ಟುಪೊ ಆಂಡ ಒಂಜೊಂಜಿ ದಿಕ್ಕುಡು ಒಂಜೊಂಜಿ ರೀತಿದ ನೇಮ ಇಪ್ಪುಂಡು, ಒಂಜೊಂಜಿ ದಿಕ್ಕುಡು ಒಂಜೊಂಜಿ ರೀತಿ ನೇಮ ಇಪ್ಪುಂಡು. ಅಂಚ ನೇಮ ಒಂಜೇ ಲೆಕ್ಕ ಇಪ್ಪುಜವು, ಬದಲು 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 ಇಪ್ಪುಂಡು. ಅಪ್ಪ ಪಾಸಾನ ಮೂರ್ತಿ ಅಂಡ ಪಾಸಾನ ಮೂರ್ತಿ, ಅಲ್ಲಲ ಪಾಸಾನ ಮೂರ್ತಿ, ಮುಲ್ಲ ಪಾಸಾನ ಮೂರ್ತಿ, ಅಲ್ಲೊಂಜಿ ಕಡೆ ಒಂಜಿ ರೀತಿ ಇಪ್ಪುಂಡು, ಮೂಲೊಂಜಿ ರೀತಿ ಇಪ್ಪುಂಡು. ಅಂಚ ಎರ ಬಲ್ಲಿ ಅಂಚ ಮಾತ ಒಂಜೇ ರೀತಿಡ್ ಆವೊಡು, ಪೊರುಡೆ ಆವೊಡು. ದಾಯೆ ಪಂಡ ದೈವ ಕೊರ್ನವು ಒರಿ ಕೊರ್ಪಿಂಡ ಏತ್ ಬಂಗೊಡು ಕೊರ್ಪಿ ಇಂದ್ ಪನ್ಪಿನ ಇನ ಆಲೋಚನೆ ಮಲ್ತೊನೊಡು. ಆತ್ ಬಂಗ ಬರ್ಪೆರ್, ಆತ್ ಒಂಜಿ ಬರ್ಪುನ ವರ್ಷ ಒಂಜಿ ನೇಮ ಇತ್ತಂಡ ಈ ವರ್ಷ ಐಕ್ ಲೆಕ್ಕ ಪಾಡ್ಪೆರ್. ಎಂಕ್ಲಡ್ಸ್ ಬರ್ಪೆರ್ ಸ ನೇಮ ಆವೊಡು, ಐಕ್ ಇಂಚೆಂಚಿನ ಮಾತ ಆವೊಡು, ಈತ್ ದುಡ್ಡು ಉಂಡು, ಈತ್ ದುಡ್ಡು ಖರ್ಚಾಪುಂಡು, ಈತ್ ಜನ ಸೇರು, ಇಂಚೆಂಚ ಮಲ್ಪೊಡು ಪನ್ಪಿನ ಒಂಜಿ ವರ್ಷವು. ಎಂಕ್ಲೆಗ್ ನೇಮ ಕಟ್ಟುನಾಗಲೇ ಇಂಚ ಇನಿ ಕಟ್ಟುವ ಎಲ್ಲ ಬಿರಿತಿ ಎಂಕ್ಲು ಪೋಪೊ, ಎಂಕ್ಲ ಮುಗಿನಾಳಿ ಅಕ್ಲೆಗ್ ವರ್ಷೊರ್ತು ವರ್ಷಗ್ ಐನ್ ಆ ಇಲ್ಲದಕ್ಲು ನೇಮ ಕೊರ್ಪುನಕ್ಲು ಅನುಭವಿಪೆರ್. ಅವು ಸರಿ ಆತಂಡ ಸರಿ ಆಂಡ್, ಸರಿ ಆಯಿಜಿಂಡ ಆತ ಖರ್ಚು ಮಲ್ತಾಲ ಸುಖ ಉಂಡ ಇಜ್ಜಿ. ಅಪಗ ಐನ್ ಮಾತ ತಪ್ಪುನು ತಿದ್ದೊಡು, ಸರಿ ಕಟ್ಟದು ಮಲ್ತೊಂದು ಬೋಡು. ದುಂಬುದ ವಾ ಕ್ರಮ ಉಂಡ ಆ ಕ್ರಮವನ್ನೇ ಮಲ್ಪೊಡು. ಬೊಕ ಇತ್ತೆ ಉಂಡು ಮಾತ ಕೊರ್ಪುನವು ಏನು ಪಂಡೆ ಕಡ ದಾಯೆ ಪಂಡ ಕೋರಿ ಕೊರ್ಪುನವು ಪೇಟೆದ ಕೋರಿನ ಕೊರ್ಪುನ ಅವು ಇಂಚ ದೈವದ ಕೈಟ್ ಕೊರ್ನಗನೆ ಬಾಯಿಟ ಜೋಲ ಅರಿಪುಂಡು ಐಕ್. ಅಂಚನೆ ಅವು ಸೀಕುದವು, ಅವು ಸೀಕುನು ದೈವಗ್ ಕೊರ್ದು ಸೀಕುನು ನಮ ದೆತೊನು, ಏರ್ ಮಲ್ಪಾಯಿನಕ್ಲು ದೆತೊನು, ದೈವದಲ ದೆತೊಂಜಿ ಐನ್ ಅವು ಮಲ್ ಕೊರ್ನಕ್ಲೆಗ್ ಅವು ಫಲಕು ತಿಕ್ಕುಜವು ಒಂಜಿ. ಬೊಕ್ಕ ಒಂಜಿ ಐಕ್ ಮಾತ ಹಸಿರೆಗಿರದೆಗ್ ಬರೀ ಮಂಡಲ ಉಂಡು, ಐಟ್ ಏರಾಯಿನ ಬಲಿ ಉಂಡು, ಹೊತ್ತಾಯಿನ ಮುದುರೆ ಉಂಡು, ಮುದುರೆ ಪಂಡ ನೈವೇದ್ಯ ಉಂಡು. ಐಕ್ ಮಾತ ಕುರ್ದಿ ಬೊಂಡ ಮಾತ ದೀರ್ಪೆರ್, ದೀನಗ ಕಳಿ ದೀರ್ಪೆರ್. ದುಂಬುದ ಕಾಲುಡು ಪೂಜಾರ್ನಕ್ಲೆ ಕೊಣ ಬತ್ತದು ಕಳಿನ ಮೂರ್ತು ಅಗಲೆ ಅಲ್ಪರ್ತಿ ಕೊಣ ಬತ್ತದು ಮೂಲು ಕಲಸ ಕಟ್ಟುನ ಉಂಡು, ಮಣ್ಣದ ಕುದುಪೇಡು ಐನ ಕಲಸ ಕಟ್ಟುನ ಉಂಡು. ಇತ್ತೆ ಅಂಚಾದ ಇತ್ತೆ ಪ್ಲಾಸ್ಟಿಕ್ದ ಬಾಟ್ಲಿಡ್ ದೀಪೆರ್, ದೀದ್ ಐನ ಮೈಪುನಲ ಅಂಚನೆ ಅವು ಏರು ಅಕಲಕಲ ಜಾತಿದಕ್ಲು ಉಲ್ಲೆರ್, ಅಕ್ಲೆ ಐನ ಮೈಪುಂಡ ಅಕ್ಲೆಗ್ ಒಂಜಿ ಐಕ್ ಬೂಲೆ ಕೊರಿಯರ್ಲ ಉಂಡು, ಒಂಜಿ ಬೊಂಡ ಕೊರಿಯರ್ಲ ಉಂಡು. ಅಕ್ಲೆ ಮೈಪೊಡಾಯಿನ ಅವು ದೈವಕ್ಕೆ ಏನುಂಡು ಉಲ್ಲೇರ ಉಂದು ಇದ್ದೇರು ನಾನ ಇತ್ತೆ ಏರೆಲ್ಲ ಮತ್ತು ಮೈಪೇರು ಐಕ್ ಮೈತಿನ ಉಂಡು ಅವು ನೆಟ್ ಬಾಟ್ಲಿಡ್ ಉಂಟು ಬಾಟ್ಲಿ ಮೈಪೇರು. ಅಂಚತ್ತು ಐನ್ ಕಡ್ತಲೆಗ್ ಬಲಿಕ್ ಮೈಪುನ ಕುದುಪೇಡು ಮೈಪು ಕಲಿತ ಕುದುಪೇಡು ಮೈಪು. ಅಂಚಿನ ಮಾತ ಕೆಲವು ಕೆಲವು ನೀತಿ ನಿಯಮಗಳು ಮಾತ ಬದಲು ಬದಲ ಆವೊಂದು ಪೋತುಂಡು. ಅಪ್ಪ ಐನ್ ಸರಿ ಮಲ್ಪೊಳಿ ಪಂಡ ಒರಿಯಾಗ ಸರಿಯಾಂಡ ಒರಿಯಾಗ ಸರಿ ಆಪುಜಿ, ಒರಿಯಾಗ ಸರಿಯಾಂಡ ಒರಿಯಾಗ ಸರಿ ಆಪುಜಿ. ಅಪ್ಪ I ಪಂಡನ ಐನೇ ಮಲ್ಪಡು ಪನ್ಪೆರ್ ಹಾಗೆ ಪುಂಡ ಅಪ್ಪಗ ಅಂಚತ್ತು ಐನ್ ನಮ ತಿಂತೊಂದು ಪೋಪುನವು ನಂಕ್ ನಮ್ಮ ಇತ್ತೆ ಎಂಚ ಪಂಡ ಐನ್ ಬೆರಳು ಒಂಜಿ ಕೈಟ್ ಇತ್ತುಂಡ ಒಂಜಿ ಪುಂಡಿ ಬರ್ಂಬೋಡು ನಾಂಡ ಈ ಐನ್ ಬೆರಳುಲ ಬಗ್ಗೋಡು, ಐನ್ ಬೆರಳು ಕಂಡು ಒಂಜಿ ಪುಂಡಿ ಅಂದ್. ಇನ್ನು ನಾಲ್ ಬೆರಳು ಬಗ್ಗದು ಒಂಜಿ ಬೆರಳು ಉಂಡ ಅಂದಂಡ ಅವು ಪುಂಡಿಂದ ಆಪುಜಿ. ಅಪ್ಪ ನಾಲುಲ ಬಗ್ಗುಂಡ ಐಕ್ ಒಂಜಿ ಪುಂಡಿ ಇಂದ್ ಪನೊಲಿ. ಅಂಚನೆ ಅವು ಒಂಜಿ ಪುಂಡಿ ಅಂಚನೆ ಮಾತಲ ಒಂಜಿ ಸರಿ ಮಲ್ತುಂದಾಂಡ ಒಂಜಿ ಸರಿ ಅತ್ತಂಡ ಒಂಜಿ ತತ್ತುಂದಾಂಡ ಒರ್ಂಬಲ ತತ್ತುಂಡ ಐಟ್ ಐಕ್ ಸರಿ ಅಂದ್ ಆಪುಜಿ. ಎನ್ನ ಅಭಿಪ್ರಾಯ ಪೂರ್ವದ ಸಂಪ್ರದಾಯ ಇತ್ತೆ ಓಲ ಇದ್ದಿ ಇತ್ತೆ ಪೊಸ ಪೊಸ ಸಂಪ್ರದಾಯ ಆತುಂಡು. ದಾಯೆ ಪಂಡ ಜನ ಜವನೆರ್ ಮಲ್ಪೆರ್ ಏನ್ ಪನ್ಪುನತ್ತು, ಜವನೆರ್ ಎಡ್ಡೆ ರೀತಿಡ್ ಆವೊಡುಂದು ಪನ್ಪುನ, ಜವನೆರೇ ಗೊತ್ತಿಪುಜಿ ಆಂಡ ಹಿರಿಯಾಕ್ಲೈನ್ ಪನೊಡು. ಒಂಜಿ ಇಲ್ಲದ ಒಂಜಿ ಯಜಮಾನಿ ಅತ್ತಂಡ ಊರುದ ಒಂಜಿ ಗುರಿಕಾರಿ ಅನ್ನ ಅಕುಲು ಐನ ಪನೊಡು ಇಂಚ ಇಂಚ ಒಂದು ಇತ್ತಿನ ದುಂಬು ಅವು ಈ ರೀತಿ ನಮ್ಮ ಮಲ್ಪುಗೋ ನಮ್ಮ ಪೊಸತ್ತ ಮಲ್ಪುನ ಬೋಡ್ಚಿ ಇಂದು. ಅಂಚನಾಗ ಅವೇ ರೀತಿ ಮಲ್ಪಡತ್ತಂದು ಬುಕ್ ಮಲ್ಪೆರೆ ಬಲ್ಲಿ ಪನ್ಪುನ ಇಂಚನ. ಇತ್ತೆ ತೋರಣ ಕಟ್ಟುನು, ತೋರಣ ಕಟ್ಟುನ ಪ್ಲಾಸ್ಟಿಕ್ದ ಬಾರೆನೆ ಕೊನತ್ ಕಟ್ಟಿಯೆರೆ ಆಪುಂಡು, ಐಕೆ ಬಾರೆನೇ ಅವು ಐಕ್ಲ ಬೇತೆ ಬೇತೆ ಅಂದ್ ಐಕ್ ಒಂಜಿ ಕದೊಳಿದ ಬಾರೆಂದ್ ಇಪ್ಪುಂಡು. ಈ ಕದೊಳಿದ ಬಾರೆನೇ ತೋರಣ ಕಟ್ಟೋಡು ಉಂದು. ಐಕ್ ಮೊಕ್ಕರ ತೋರಣ ಉಂಡು, ಐಕ್ ಮೂಜಿ ಬತ್ತುನ ಅವುಗಳ ಕಟ್ಟುನಕುಲು ಉಲ್ಲೆರ್. ಅವು ಬಲ ಪೊಂಗರೆದ ಮರಟ್ ಮಲ್ಪುನು, ಐನ್ ಕೆತ್ತುದು ಐನ್ ಮಲ್ತುದು ಮಲ್ಪೆರ್. ಅವು ಆನಿಗಾನಿ ಅಥವಾ ಮೂಜಿ ದಿನಕ್ಕೋ ಅಥವಾ ಒರ್ಂಬ ದಿನಕ್ಕೋ ದೀದ್ ಮಲ್ಪೆರ್. ಅದನ್ನು ಶಾಶ್ವತ ಆಯಿನವಂಡ ಐಕ್ ಬೇತೆನೆ ಮಲ್ತುದು ದೀಡೊಂದು ಇಪ್ಪುವೆರ್, ಅಂಚ ಇಪ್ಪುಂಡು. ಅಂಚ ನಮ್ಮ ದುಂಬುದ ಕ್ರಮನು ಇತ್ತೆ ಏರ್ ಸತ್ಯ ಪನ್ಪುನೆಂದಾಂಡ ಉಂದು ದುಂಬುದ ಕ್ರಮ ಒವುಲದ್ದಿ ಒವುಲ ಇದ್ದಿ ಪಂಡ ಉಳ್ಳಾಯಿನ ಪೂಂದಾಂಡ ಒಂಜಿ ತೋಟದ ಪಾಲೆ ಕಾರುಗ್ ಪರವೆ ಕಟ್ಟುನು, ಕಾರುದ ಪಾಲೆಲ ಒಂಜಿ ಸೊಂಟು ಕಟ್ಟುನು, ಒಂಜಿ ಸಿರಿಲ ತಾರೆತ ಸಿರಿಲ ತಾರೆತ ಸಿರಿಲ ಉಂದೊಂಜಿ ರಡ್ಡ್ ಪನೊಲಿ. ಬೊಕ ಒಂಜಿ ಗುಡ್ಡೆದ ಕೇಪುಲ ಇತ್ತೆ ಗುಡ್ಡೆ ಪೂರ ಕರಿತ್ ಲೆವೆಲ್ ಆತುಂಡು ಇತ್ತೆ ಇದ್ದಿ. ಐತ ಒಂಜಿ ದೈನ ನಡ್ನ ದೈತ ಕೇಪುನು ಕಟ್ಟುನು. ನಿಜವಾದನ ಗುಡ್ಡೆದ ಕೇಪುಲು, ತೋಟದ ಪಾಲೆ, ಭೂಮಿದ ನೀರು ಉಂದು ಮಾತ್ರ ಇತ್ತೆ ಆವುಡಾಯಿನ ಶುದ್ಧ ಇತ್ತಿನಡು ಆಪುನ ಅವು ಮಾತ್ರ ಅತ್ತಂದೆ ಬೊಕ ಒವ್ಲ ಸರಿಯಿಂದ ಪಂಡ ಸನಿಯರ ಸಾಧ್ಯ ಇದ್ದಿ. ಇಲ್ಲದಕ್ಲೆ ಎನ್ನ ಪಂಡ ಇತ್ತೆ ಇಲ್ಲದಕ್ಲೆ ಇಂಚ ಪಂಡೇರು ಅಂಚ ಮಲ್ತೊಂದು ಪೋಯೆರೆ ಸರಿ ಆಪುಂಡು. ಬೊಕ್ಕೊರಿ ಪನ್ಪುನತ್ತು ಪಂಡ ಒಂಜಿ ದಿಕ್ಕು ಒಂಜಿ ಜಾಗೆಡ್ 10 ದೈವಗಳ ಅಥವಾ 5 ದೈವನ ಅಥವಾ 3 ದೈವನ ಅಥವಾ ಒಂಜಿ ದೈವನ. ಒಂಜಿ ದೈವ ಇತ್ತನಲ ಬೊಲ್ಪು ಮುಟ್ಟ ಆಪುಂಡು ರಾತ್ರಿ ಹಿಡ್ದು ಒಂಜಿ ಇತ್ತನಲ ಮನೆ 6 ಗಂಟೆ ಶುರುವಾನ ಮನದಾನೆ 4 ಗಂಟೆ 5 ಗಂಟೆ ಆಪುಂಡು. ಒಂದು 10 ದೈವ ಇತ್ತನಲ 5 ಗಂಟೆನ ಮುಗಿಯೋಡು ಪನ್ಪನಕುಲು ಉಲ್ಲೆರ್. ಪಂಡ ಐನ ದಿಂಜ ಉದರಾಗ ದೆಪ್ಪೊಡ್ಚಿ ಅವು ಕಟ್ಟು ಕಟ್ಟಲೆ ಮಲ್ತ್ ಬುಡ್ಲೆ ಕಟ್ಟು ಕಟ್ಟಲೆ ಪಂಡ ಅವು ಕಟ್ಟು ಕಟ್ಟಲೆನೇ ಒಂದು ಪೋಪುನ. ಈ ಕಟ್ಲೆ ಕಟ್ಟಲೆ ಮಂತ ಏತ್ ಮಲ್ಪೊಲಿ ಪನ್ಪುನವು ಗೊತ್ತು ಆಪುಂಡು. ಒಂಜಿ ರಾತ್ರಿ ಬೊಲ್ಪಾನಾಗ ಐನ್ ಮೆಲ್ಲಾರ್ದು ಮೆಲ್ಲ ಮೆಲ್ಲಾರ್ದು ಮೆಲ್ಲ ಮೆಲ್ಲಾರ್ದು ಮೆಲ್ಲ ರಡ್ಡ್ ರಡ್ಡ್ ಸಂಧ್ಯಾನ ಪಂಡುದು ಆಂಡ ಮಾತ್ರ ಐಕ್ ಸಮಾಧಾನ ಆಪುನ. ಇದು ಒಂಜಿ ಪಾನಕ ಮಲ್ಪುನಾಂಡ ಪಾನಕಗು ಬೆಲ್ಲ ಮಾತ್ರ ಪಂಡ ಯಾರುಜಿ, ನೀರಿತ್ತನೇ ಯಾರುಜಿ, ಐಕೆ ಎಡ್ಡೆ ಮುಂಚೆ ಪೊಡಿ ಅಂತಲ ಬರೋಡು ಅವು ಪಂಡನೆ ಅವು ಪಾನಕ ಆಪುನ. ಅತ್ತನ ಬೆಲ್ಲ ನೀರು ಪನ್ಪೆರ್ ಅಥವಾ ನೀರಿಂದ ಪನ್ಪೆರ್. ಅಂಚ ಐಕ್ ಆ ದೈವೊಲೆಗ್ ಸಮರ್ಪಣೆ ಆವೊಡುಂದಾಂಡ ರಡ್ಡ್ ರಡ್ಡ್ ಸಂಧ್ಯಾನ ಪಂಡುದು ಸಮಾಧಾನ ಆವೊಡು. ಬೊಕ ಅವು ಇಲ್ಲಾಲ್ದಕ್ಲೆಗ್ ಬುಡ್ನು ಈತ್ ಪೊರ್ತುಡ್ದು ಈತ್ ಪೊರ್ತುಗು ಆವೊಡುಂದು ಪಂಡ ಅವು ಆಪುಂಡ, ಎಂಕ್ಲೆಗ್ ಮಲ್ಪೆರೆ ಆಪುಂಡ. ಪಾಡ್ನ ಪಣ್ಣನು ದೆಪ್ಪೊಡ್ಚ ಅತ್ತಂಡ 10 ಬೂತೊಲೆಗ್ 10 ಜನ ಬೋಡು. 10 ಜನನು ಪಂಡುದು 10 ಜನಕ್ಕೂ ಸಂಬಳ ಕೊರ್ಪುನಕುಲು ಏರ್? ದುಂಬು ಎನ್ನ ಅಮ್ಮೆ ಕೊರೊಂದಿನ ಎನ್ನ ಅಜ್ಜೆ ಕೊರೊಂದು ಇತ್ತಿನ 10 ರೂಪಾಯಿ 16 ರೂಪಾಯಿ 15 ರೂಪಾಯಿ ಕೊರೊಂದು ಇತ್ತಿನ ಅಂತ ಪನ್ಪುನಕುಲು ಉಲ್ಲೆರ್. ಐನ್ ಇದ್ದೇರ್ ಪನ್ಪುಜಿ. ಅಪಗ ಆ 10 ರೂಪಾಯಿ 15 ರೂಪಾಯಿ ಇತ್ತ ಆಪುಂಡ ಇತ್ತ ಬತ್ತನಾಯ ಸಂಬಳ ಕೊರೊಡು. ಅಪ ಒರಿ 10 ಬೂತ ಕಟ್ಟುನಲ್ಲ ಉಂಡು ಒರಿಯೆ ಕಟ್ಟುನೇಟಿ ದುಂಬುದಕ್ಲು ಒಂಜಿ ಬಿರಿದಾತ್ ಐನ್ ಒರ ಉಂತುಂಡು ಪೆರ ಅಣಿ ಬಿಚ್ಚಾಂಡು ಪೆರಪ ಧೂಪ ಕೊರುಂಡು ಪಿರ ಪಟ್ಟುಂಡು ಇಂಚ ಪಂಡ ಮಲ್ತೊಂದು ಪೋಯಿನವಲ ಉಂಡು ಇದ್ದಿಂದತ್ತು. ಆಂಡ ಐಕ್ ರಡ್ಡ್ ರಡ್ಡ್ ಪಾತೆರಂಡ ಪಂಡುದು ಐನ್ ಸಂದಣ್ಣಾಂಡ ಐಕ್ ದೆಯ್ಯೋಗು ಪೂರ್ಣ ಆಪುಂಡು. ದೇಪಂಡ ನಮ್ಮ ನಮ್ಮ ಒಂಜಿ ಪನ್ಪುನ ಬೇತೆ ಪಾತೆರ ಪನ್ಪೆರ್ ಐಕ್ ಅವು ಕಟ್ಟು ಕಟ್ಟಲೆ ಕಟ್ಟು ಕಟ್ಟಲೆ ಆಂಡ ಪಟ್ಟುಂಡು ಬಿರಿನಿ ಕಟ್ಟುಂಡು ಬಿರಿ ಕಟ್ಟುಂಡು ಬಿರಿನಿ ಇಂಚ ಅಂಡ ದೆಯ್ಯೋಗ ಒಂಜಿ ಸಮಾಧಾನ ಆಪುಜಿ ಪನ್ಪುನ ಇಂಚಿತ್ತಿನ ಒಂಜಿ ಸಮರ್ಥನೆ ಉಂಟು. ದಾಯೆ ಪಂಡ ಎಲ್ಲೆ ಹೆಚ್ಚು ಕಮ್ಮಿ ಆಂಡ ಪನ್ಪುನ ಇಂಚ ನೋಡಿ ಎಂಕಲ ದೈವ ಕೊರಿಯ, ದೈವ ಕೊರ್ದು ಎನ್ನ ಬೆತ್ತ ಸೈತುಂಡು ದೈವ ಕೊರಿಯ ಎಂಕ ಎನ್ನ ಮಗೆ ಪೋಯಿನೇ ಬತ್ತಿಜಿ ಅಥವಾ ದೈವ ಎನ್ನ ಒಂಜಿ ಮಗಲೆಗ್ ಮದ್ಮೆನೇ ಆಯಿಜಿ ಒಂಜಿ ಎನ್ನ ಮಗಲೆಗ್ ಒಂಜಿ ಬಾಲ್ಯನೇ ಪುಟ್ಟಿ ಇಂಚಿನ ಮಾತ ಒಂಜಿ ಪಾತೆರಗಳು ಬರ್ಪ. ಅಪಗ ನಮ್ಮ ಇನ್ನು ದುಂಬು ಸರಿ ಮಲ್ತೊಂದು ಪೋಡು, ಆ ಸರಿ ಮಲ್ತೊಂದು ಪೋಯಿನ ಸರಿ ಆಂಡಲ ನಮ್ಮ ಮಕ್ಕಳ ಸರಿ ಆಪುಂಡು ಪನ್ಪುನ ಎನ್ನ ಒಂಜಿ ಅಭಿಪ್ರಾಯ. ಇತ್ತೆ ಮಾತ ಮಾತೆರ್ನ ಎನ್ನಲ್ನಾತಿ ಯಾನಲ್ನಾತಿ ಎನ್ನ ಪನ್ನಲೆಕ ನಡ್ತೊಂದು ಪೋವುನ. ಅಪಗ ಇಲ್ಲದಕ್ಲು ಎಂಚ ಪಂಡೆರ್ ಅಂಚ ಮಲ್ತೊಂದು ಪೋಪುನ ಮಾತೆರ್ಲ ಗೊತ್ತಿತ್ತಿನ ವಿಷಯ ಉಂಡು. ಆಂಡ ನಮ್ಮ ಇನ್ನು ಸರಿ ಮಲ್ತೊಂದು ಪೋಯೆಂಡ ನಮ್ಮ ಸರಿ ಏನು ಪನ್ಪುನ ಆತಿ. ದುಂಬು ಮಾತ ಯಾನ್ ಒಂಜಿ ಪಾತೆರ ಪಂಡೆ ಒಂಜಿ ದಿನಡ್ ಮಾತ ಕೇಂಡುದು ಐಕ್ ಐಕ್ ಬೋಡಾಪುನ ಏರೇರು ಉಲ್ಲೆರ್ ಮಾತ ಚಾಕರಿದಕ್ಲು ಅಕ್ಲೆನ ಮಾತ ಒಂಜಿ ಕೇಂಡುದು ಅಕ್ಲೆ ಇಲ್ಲಡಿಗೆ ಪೋದು ಕೇಂಡುದು ಇಂಚಿನ ನಿಕ್ಲೆ ಪುರ್ಸೋತುಂಡ ಇಂಚಿನ ಮಲ್ಪೊಲಿಯ ಮಾತ ಕೇಂಡುದು ಅಂಚ ಮಾತೆರೆಲ ಒಟ್ಟುಗು ಕುಲ್ಲಾದ್ ಲೆತ್ತುದು ಲೆಪ್ಪೆರ್ ಕೆಲವು ದಿಕ್ಕಡ್ ಇಂಚಿನ ಮಲ್ಪೊಲಿ ಮಲ್ಪೊಲಿ ಅಂಚಿನ ಮಲ್ಪೊಲಿಂದ್ ಪಂಡೆರ್ನಾಂಡ ಮಾತೆರ್ಲ ಒತ್ತೊಂಡಿರ್ನಾಂಡ ಅಕಲೆ ಅಕಲೆ ಇಲ್ಲಡಿಗೆ ಪೋದು ಏರ್ನ ಪರವನಾನ ಪರವಿ ನಲಿಕೆದೈ ನಲಿಕೆದೈ ವಾದ್ಯದೈ ವಾದ್ಯದೈ ಅಂಚಿನ ಅಕಲೆ ಇಲ್ಲಡಿಗೆ ಪೋದು ಅಲ್ಲ ಐನು ಬಚ್ಚರೆ ಒಂಜಿ ಬಜ್ಜೆ ದೀದ್ ಎಂಕಲ್ನ ಇಲ್ಲಾಲ್ತ ನೇಮ ಇಂಚಿನಾನಿ ನೇಮ ಮಲ್ಪುನ ಅಂದ್ ಪಂಡುದು ಅಲ್ಲ ಐನು ಬಚ್ಚರೆ ಒಂಜಿ ಬಜ್ಜೆ ದೀದ್ ವೀಳ್ಯ ಕೊರ್ಪುನ ಉಂಡು. ಆ ವೀಳ್ಯ ಕೊರ್ನಿಡ್ದು ಬೊಕ ಆಯ್ ತಪ್ಪೆರೆ ಬಲ್ಲಿ. ಆ ವೀಳ್ಯ ಆಯ್ ಕೈಟ್ ದೆತೊಂಜೆಂಡ ಆಯ್ಗೆ ತಪ್ಪವೊಲಿ ಎಂಕ್ ಏನು ವೀಳ್ಯ ದೆತೊಂದು ಪನೊಲಿ ಪೊಲ್ಲ ಪನೊಲಿ ಅಂಚತ್ ಆ ವೀಳ್ಯ ಕೊರ್ಪುನ ಅವು ಧೈರ್ಯವು ಆಯ್ ಬತ್ತ್ ನೇಮ ಕಟ್ಟೊಡಿ ಕಟ್ಟೊಡಿ ಆಯ್ ಏತ್ ಬಂಗ ಇತ್ತನ ಏತ್ ಸುಖೊಟ್ಟು ಇತ್ತನ ಎಂಚ ಇತ್ತನ ಆಯ್ ಕಟ್ಟೊಡಿ. ಅಂಚೆತನ ಆ ವೀಳ್ಯಗ್ ವೀಳ್ಯ ದೆತ್ತೊಂಡು ಆ ಧೈರ್ಯಗ್ ಬೋಡ ದೆತ್ತೊಂಡು ಆಯ್ ತಪ್ಪಾರ ಇಜ್ಜಿ. ಅಂಚನೆ ಇಂದು ದಾನೆ ಪಂಡ ಇತ್ತೆ ಮಾತ ಪಾತೆರ್ನಲ ಪನಿಯರ ಫೋನೇ ಉಂಡೆ ಫೋನ್ಟೆ ಪಾತೆರ್ನು ಫೋನ್ಟೆ ಪಾತೆರ್ನ ಈ ಅಂಚನೆ ಈಡೇ ಬರ್ಪನ ಅಂದು ಕೊಡಿ ಅಂಗಡಿ ಒಂಜಿ ಅಂಗಡಿದ ಬಾಕಿಲ್ ವೀಳ್ಯ ಕೊರ್ಪುನಕುಲು ಉಲ್ಲೆರ್ ಒಂಜಿ ಅತನ ಶಾಲೆಗ್ ಬಾಕಿಲ್ ಕೊರ್ಪುನ ಒಂಜಿ ದೇವಸ್ಥಾನಗ್ ಕೊರ್ಪುನಕುಲು ಉಲ್ಲೆರ್. ಅಂಚತ್ ಅಗ್ಲೆ ಇಲ್ಲಡಿಗೆ ಪೋತು ಒಂಜಿ ವೀಳ್ಯ ಕೊರಿಯೆರ್ಂಡ ಆಯೆ ನಂಬುನ ಸತ್ಯಲು ಉಲ್ಲ ನಿಕ್ಲು ಕೊರ್ಪವನಕಲೆ ಸತ್ಯಲು ಉಲ್ಲ ಆ ಸತ್ಯುಲ್ಲ ಯಾಯಿ ಕಟ್ಟುನಾಯನ ಸತ್ಯುಲ್ಲ ಅವು ಅಲ್ಪ ಒಂಜಿ ಒಪ್ಪ ತಪ್ಪ ಆಪ ಒಪ್ಪ ತಪ್ಪ ಆನಂದ್ರೆ ಆಯಗ್ಲ ಆ ಕಟ್ಟುನಕ್ಲೆ ಮಲ್ಪವನಕ್ಲೆಗ್ಲ ಒಂಜಿ ಆ ದೈವಗಳು ಭೇಟಿಯಾದ ಒರೂಡೆ ಆ ದೈವನ ಮಾತ ಇಂಬೆಲೊಂಜಿ ಪ್ರಾರ್ಥನೆ ಮಲ್ಪು ಎನ್ನ ದೈವಲೊಂಜಿ ಅಡಿಗೆ ಒಂಜಿ ಶಕ್ತಿ ಕೊರ್ದು ಆ ದೈವದ ಚಾಕರಿ ಮಲ್ಪು ಒರೂಡು ನಡಪಾದ ಕೊರಡು ದೈವಗಳು ಪಂಡ್ದ್ ಪ್ರಾರ್ಥನೆ ಮಲ್ತ್ ದೈವದ ತೊಂದರೆ ವೀಳ್ಯ ತೊಂದರೆ ಆ ವೀಳ್ಯ ದೆತ್ತುನ ಬೊಕ್ಕ ಅವು ಆತ್ ಪೊರ್ಲುಲ ಆಪುಂಡು. ಇತ್ತೆ ಅಂಚಾತ್ ಇತ್ತೆ ಎಲ್ಲಾಲ್ ಓಲು ಆಡೆ ಬರ್ಪನ ಈಡೆ ಬರ್ಪನ ಪುತ್ತೂರು ಬರ್ಪನ ಅಂದ್ ಪಂದ್ ಕೇಂಡೆರ್ನ ಆಡೆಗ್ಲ ಪೋವೊಲಿ. ಅವು ನೇರಾಂಡ್ ವೀಳ್ಯಡ್ ದಾಯ ತಯಾರುಂಡು ಐನ್ ಬಚ್ಚಿರ ಒಂಜಿ ಬಜ್ಜೆ ದಾಯ ಕೊರ್ದು ಬುಡ್ಲಿ. ಕೆಲವು ಜನ ಬಚ್ಚಿರ ಬಜ್ಜೆ ಕೊಂಡೇರ ಇಜ್ಜಿ ಅಂಗಡಿ ದಿಕ್ಕೊಂಡು ಐನ್ ದೆತ್ತೊಂದು ಬರ್ಪೆರ್ ಅತ್ತಂದ ಆಯನ ಪರನ ಇಲ್ಲಡಿಗೆ ಪೋಂಡ ಆಯನಲ್ಲಿ ಬಚ್ಚಿರ ಬಜ್ಜೆ ಇಪ್ಪು ಆಟನ ದೆತ್ತೊಂದು ಆಯ್ಗೆ ಕೊರ್ಪುನಕುಲು ಉಲ್ಲೆರ್. ಇಂಚಿನ ಕ್ರಮಕ್ಕುಲು ಮಾತ್ರ ಉಂಡು. ಆಂಡ ಐಕ್ ಒಂಜಿ ಕಟ್ಟುನಿಟ್ಟು ಪಂಡ ಅಕ್ಲೇ ಇಲ್ಲಲ್ದ ಬನ್ನಗ ಆ ನೇಮಾಪುನ ಇಲ್ಲಲ್ದ ಬನ್ನಗ ಐನ್ ಬಚ್ಚಿರ ಒಂಜಿ ಬಜ್ಜೆ ಒಂಜಿ ಪನವನ್ನು ಪತೊಂದು ಅಗಲ ಅವೇ ಇಲ್ಲಲ್ದು ಧರ್ಮದೇವ ಕಟ್ಟುನಾಯಗ್ ವೀಳ್ಯ ಕೊರ್ಪೆರ್ ಪೋಪೆ ಅಂದ್ ಪಂದ್ ಅಲ್ಪ ಒಂಜಿ ನೆನೆತ್ ದಾನ್ನ ಪಂಡೆ ದಾನ್ನ ಅಲ್ತ ಬತ್ತುದು ವೀಳ್ಯ ಕೊರ್ಪುನ ಇಂಚಿನ ಕ್ರಮಕ್ಕುಲು ಅವು ಮಾತ ನನ ಆಂಡ ಆಂಡ್ ನನ ಆತೆಲ ಉಂಡ ಇಜ್ಜಾಂದ್ ಐತೆ ಮಾತ ನನ ಎಂಚ ಮಲ್ಪೆರ ದೈವದ ಚಾಕರಿ ಕಟ್ಟುನಕ್ಲ ಅಂಚೆನೆ ಕಟ್ಟಪುನಕ್ಲ ಅಂಚೆನೆ ಐನ್ ಪೂರ್ತಿ ಮಲ್ಪುನಕ್ಲು ಇಜ್ಜೆರ್ ಇತ್ತೆ ಎಂಕುಲು ಮಲ್ಪುನಂದತ್ ಪೂರ್ತಿ ಮಲ್ಪುನಕ್ಲು ಇಜ್ಜೆರ್ ಮಲ್ತುನಕ್ಲ ಇಜ್ಜೆರ್. ಎಡ್ಡೆ ಮಲ್ತುಂಡ ಎಡ್ಡೆ ರೀತಿ ನಡಪುಂಡು ಕುಟುಂಬ ಉದ್ಧಾರ ಆಪುಂಡು. ಅನ್ನ ಇಡೆ ಮುಟ್ಟ ದೈವ ಕಟ್ಟುನಾಡ್ ದೈವ ಆರಾಧನೆ ಮಲ್ತೊಂದು ಬತ್ತಿನಾಡ್ ಎಂಕ್ ಮಾತ ಬಗೆಟ್ಲ ಎನ್ನ ದೈವದ ಬಗ್ಗೆಡ್ ಎನ್ನ ದೈವ ದೇವ ದೈವದ ಚಾಕರಿ ಮಲ್ಪುನಂಚಿತ್ತಿನ ಒಂಜಿ ಸೊತ್ತುಡಾವಡ್ ಮಾತೆಟ್ಲ ಎಂಕ್ ಮರಪ್ಪೆರ ಆವಂತನಂಚಿನ ವ್ಯಕ್ತಿ ಏರ್ ಪಂಡ ಎಂಕ್ ಮಾತೆರ್ಲ ಉಲ್ಲೆರ್ ಇಜ್ಜೆರ್ಂದತ್ ಮಾತೆರ್ಲ ಜನಕುಲು ಮಾತೆರ್ಲ ಹೆಚ್ಚಿಗೆ ಆತ್ ಎಂಕ್ ಎಡ್ಡೆ ರೀತಿದ ಒಂಜಿ ಆಶೀರ್ವಾದ ಮಲ್ತುದು ಎಡ್ಡೆ ರೀತಿಯ ನೇಮನ್ನು ಕಟ್ಟುಡು ಬಂದು ಎಂಕ್ ಎನ್ನ ಮಗಕ್ ಒಂಜಿ ಆಶೀರ್ವಾದ ಮಲ್ತುನಲ್ ರಣಮಂಗಲ ಕ್ಷೇತ್ರ ಸ್ವಾಮಿ ಸುಬ್ರಹ್ಮಣ್ಯ ದೇವಿಯರ್ನ ನಾಡಿತ ಶ್ರೀಕೃಷ್ಣ ಬೋಳುಲ್ಲಾಯೆರ್ ಆರ್ ಎಂಕ್ ಒಂಜಿ ಆಶೀರ್ವಾದ ಮಲ್ತೆರ್. ಬೊಕ್ಕ ಗುತ್ತುದಕುಲು ಮಾತ ಪಂಡ ಸೌನೂರು ಗುತ್ತುದಕುಲು ಆಶೀರ್ವಾದ ಮಲ್ತೆರ್ ಪಾಲ್ತಾಡು ಗುತ್ತುದಕುಲು ಆಶೀರ್ವಾದ ಮಲ್ತೆರ್ ಒಂಜಿ ಸೂರಮೈಲು ಬಾಯ್ಕೆದಕುಲು ಆಶೀರ್ವಾದ ಮಲ್ತೆರ್. ಅಪ ಮಲ್ಪಂದನಕುಲು ಆಂಡ ಎಂಕ್ ಒಂಜಿ ಮರಪ್ಪಂದನಂಚಿತ್ತನ ಒಂಜಿ ಎನ್ನ ಮಗಕ್ ಎಂಕ್ ಬಂಗಾರದ ಬಲೆ ಎನ್ನ ಮಗಕ್ ಬಂಗಾರದ ಬಲೆ ಉಂದು ಕ್ಷೇತ್ರೊಡು ನನ ದುಂಬುಗು ಎನ್ನ ಮಗಿ ಮುಡಿ ದೀನಂದನಾಯನ್ ಈ ನನ್ನ ಮುಡಿ ದೀಡ್ಲ ಅಂದ್ ಪಂದ್ ಸುರೂತ ವರ್ಷೊನೆ ಇರುವ ಗ್ರಾಮದ ಒಂಜಿ ಬಂಗಾರದ ಬಲೆ ನನ್ನ ಬಲ ಮಗಕ್ಕೆ ದೀರ್ದು ಆರ್ ಆಶೀರ್ವಾದವನ್ನು ಮುಡಿ ದೀಡ್ಲ ಅಂತ ಪಂತೆರ್. ಅಂಚ ಮುಡಿ ದೀತೆ ಎಡ್ಡೆ ರೀತಿಡ್ ಏಳುಗು ಐನನೇ ವರ್ಷದ ಮುಡಿಯಾಂಡ್ ಆಜಿ ಅವ ಆಜಿ ಮುಡಿ ದೀಡಿ ಏಳೊಂಜಿ ಬ್ರಹ್ಮಕಲಶದ ನೇಮ ಆಂಡ್ ಎಡ್ಡೆ ರೀತಿದ ನೇಮ ನಡಪಾದೆರ್. ಬೊಕ್ಕ ಎಂಕ್ಲೆಗ್ ಮರಪ್ಪಂದನಂಚಿತ್ತಿನ ಒಂಜಿ ಘಟನೆ ಮಲ್ಲ ಮಟ್ಟದ ಎಲ್ಯ ಮಟ್ಟ ಎಂಕ್ ಎಂಕಲ್ನಕುಲು ಮಾತ ಎನ್ನ ಬರ್ಪೆ ನೇಮತಾಡಿ ಪೋಲ ಅಂದ್ ಪಂಡುದು ಎನ್ನ ನೇಮತಾಡಿ ಪೋದು ಅಲ್ಲು ನೇಮತಾಡಿಗ್ ಬರಂದೆ ಎನ್ನ ಒರಿಯೇ ನೇಮನು ಕಟ್ಟೊಡ್ದಾಂಡ ಆತ್ ಬಳ್ಳಿ ಕಟ್ಟೊಡು ಸಿರಿ ದಿಗಿರೊಡು ಅಣಿ ಸರಿಕ ದೀಡೊಡು ದೆನ್ ಮಾತ ಮಲ್ತೊನೊಡು ಅಚೆರೆಡ್ ಒಂಜಿ ಏನ್ಲ ಎನ್ನ ಒಟ್ಟಿಗೆ ಅಪ್ಪೆಲ ಹೋದ ಎಂಕ್ ಮುಗ ಕಟ್ಟಿರ ಜನ ಇಜ್ಜಾಂದೆ ಬಾಕಿದ ಗೌಡೆರ್ನಕುಲು ನಾಯ್ಕೆರ್ನಕುಲು ಪತೊಂದು ಮುಗ ಕಟ್ಟುದು ಇಂಚಿತ್ತಿನ ಒಂಜಿ ಘಟನೆ ನಡತುನ ಉಂಡು. ದಾಯೆ ಪಂಡ ಎಂಕ್ ಜನಕುಲು ಮೋಸ ಮಲ್ತುದು ಬರ್ಪೆಂದ ಪಂಡ ಬರಂದೆ ಕುಲ್ಲುದು ಆಡಿಗೆ ಎತ್ತುದಾತುಂಡು ಎತ್ತುದಾಯಿನ ಬೊಕ ನಮ ಕಟ್ಟಂದೆ ಗೊತ್ತಿಜ್ಜಿ ಎಂಕ್ ಕಟ್ಟುನಗ ಎಂಕ್ ಜನ ಇಜ್ಜಿಂದಾಂಡ ಏನ್ ಒರಿ ಕಟ್ಟುನ ಆಪುಂಡು ಎಂಕ್ ಅಣಿ ಕಟ್ಟಿಯರ ಆಪುಂಡು ಮುಗ ಕಟ್ಟಿಯರ ಆಪುಂಡು ಆ ಸಮಯಗಾನಗ ಐಕ್ ಬೋಡಾಪುನಂಚಿನ ಮಾತ ಮಲ್ತೊನೊಡ್ಚ ಬಲಿ ನಡಿ ಬಲಿಯೆದಿರೊಡು ಸೊಂಟೊ ಸಿರಿಯೇ ಕಟ್ಟೊಡು ಅಣಿ ಕಟ್ಟೊಡು ಐಕ್ ಬೋಡಾಪುನ ಐನ್ ಕಟ್ಟೊನೊಡು ಮುಗಕ್ಕು ಹಾಗೆ ಮೊಗ್ಗ ಕಟ್ಟೊಡು ನೀರಾಪುಂಡು ಅಂಚನೆ ಬಾಕಿ ಜನಕುಲು ಎಂಕ್ ಸಹಾಯ ಆತೆರ್ ಒಂಜಿ ಗೌಡೇರ್ ನಾಯ್ಕೆರ್ ಪಿರವುದ ಪತೋನಿಯರ ಬೊಂಡ ಬರ್ನಗ ಆ ಬೊಂಡೊನು ದೆತ್ತೊನಿಯರ ಜನ ಏರುಂಡು ಐನ್ಲ ಅಕಲೆ ದೆತ್ತೊಂದು ಪಿದಯಿ ಪಾಡ್ದು ಅಂಚಿನ ಒಂಜಿ ಮಾತ ಕಟ್ಟನೆ ಆಯಿನ ಉಂಡು. ಐನ ದಾಲ ಐನ ಆಯೆ ಇಂಬಿಯನ್ ದಾಲ ಪನ್ಪುಜಿ, ಆಯಿನ ಜಾಗೆ ಉಂಡು. ಅಪ್ಪ ಎನ್ನ ಪಂಡ ಏನು ಇಡಮುಟ್ಟ ಕಟ್ಟುನ ಬತ್ತಿನಂಚೆ ಪಿಲಿಭೂತ ಪಿಲ್ಚಾಂಡಿ, ಈಗ ರಾಜಂದಿಗಳ ಪಿಲಿಭೂತ ಪಿಲ್ಚಾಂಡಿನೆಲ್ಲ ಪನ್ಪೇರು. ಅಂಚ ಪಿಲಿಭೂತದ ಬಣ್ಣ ಎನ್ನ ಮನಸ್ಸಿಗೂ ಒಪ್ಪುನ ಅಂಚಿನ ಆ ಬಣ್ಣ ಏನ ಎನ್ನ ಅಮ್ಮೇರು ಪಾಡೊಂದು ಇತ್ತನ ಚೆತ್ತನ ಆ ಬಣ್ಣನು ಏನ ಇತ್ತಲ ಪಾಡೊಂದುಲ್ಲೆ. ಅವೇ ಬಣ್ಣನು ಮಾತಾದಿಕ್ಕಲ ದೇವಸ್ಥಾನಡು ಮಾತಾ ದೇವಸ್ಥಾನದ ಪಿಲಿಭೂತ ಇಜ್ಜಂದನ ದೇವಸ್ಥಾನ ಬಾರಿ ಕಡಿಮೆ ಮುಲ್ಪ. ಆಂಡ ಮಾಲಿಂಗೇಶ್ವರ ದೇವಸ್ಥಾನಡು ಎನ್ನ ಅಣ್ಣನ ಮಗೆ ಕಟ್ಟನು, ಕುಕ್ಕಿನಡ್ಕ ದೇವಸ್ಥಾನಡು, ಆರ್ಯಪ್ಪ ದೇವಸ್ಥಾನಡು, ಇರ್ದೆ ಇಷ್ಟಮೂರ್ತಿ ದೇವಸ್ಥಾನಡು, ರಾಮಂಗಲ ದೇವಸ್ಥಾನಡು, ಬುಳೇರಿ ಚಲದುರ್ಗೆ ದೇವಸ್ಥಾನಡು, ಪಾಲ್ತಾಡ್ಡು ಪಿಲಿಭೂತ ಕಟ್ಟಣ ಏನೆ. ಆ ಪಿಲಿಭೂತ ಕಟ್ಟಣೆಗೆ ಆ ಪಿಲಿಭೂತದ ಬಣ್ಣ ದುಂಬುದಕ್ಲೆ ಎಂಚ ಪಾಡ್ದೇರ ಅವೇ ರೀತಿಯ ಬಣ್ಣ ಏನ ಪಾಡ್ದು ನಮ್ಮ ಕಟ್ಟಣ ಬತ್ತಿ. ಇಂಕ ಒಂಜಿ ಬಾರಿ ಒಂಜಿ ಒಂಜಿ ಬಣ್ಣಲ ಅವು ಆ ಬಣ್ಣ ಪಾಡಿನ ಬೇತೆ ಬೇತೆ ಹಿಂಗೆ ಬಣ್ಣ ಪಾಡ್ಪೆ ಆಂಡಲ ಎಂಕ ಆ ಬಣ್ಣ ಪಾಡಿನ ಲೆಕ್ಕ ಆ ಎನ್ನ ದೈವಗುಲ ಇಡಮುಟ್ಟ ಎಂಕ್ ದಾಲ ತೊಂದರೆ ಆತಿಜಿ. ಅದ ನೇಮದ ಬಣ್ಣೊಡ್ಲ ಎನ್ನ ಮಲ್ತನಂಚಿತ್ತನ ಆ ದೈವದ ಚಾಕಿರಿಟ್ ಮಾತೆರ್ಲ ಎಡ್ಡಾತನ ಹಾಲಾತನ ಪನ್ಪಿಜೆರ್. ಅಂಚನೆ ಜಲದುರ್ಗೆ ದೇವಸ್ಥಾನಡು ರಥೋತ್ಸವದ ಒಂಜಿ ಪಿಲಿಭೂತ ರಥತ್ತ ಒಟ್ಟಿಗೆ ಪೇರ ಉಂಡು. ಆ ರಥತ್ತ ಒಟ್ಟಿಗೆ ತ ಏನು ಬಣ್ಣ ಪಾಡ್ದೆ, ಆ ಬಣ್ಣ ಪಾಡ್ನೇನು ಮೊಕ್ಕಲು ಕೇರಳದಕ್ಲು ಬತ್ತದು, ಮೊಕ್ಕಲು ಮಲಯಾಳದಕ್ಲು ಬತ್ತದು. ಆ ಭಾರಿ ಒಂಜಿ ಪೊರ್ಲುದ ಬಣ್ಣ ಎಂಕಲೆ ಮಲವೇರ್ನ ಬಣ್ಣ ತಲೆಕೊನಿ ಆ ತಿಂದು ಪನ್ಪುನ ಅಕ್ಲು ತೊಗೊಂತೀರಿ. ಅವು ಇಂಕ ಭಾರಿ ಒಂಜಿ ಸಂತೋಷದ ಒಂಜಿ ಬಣ್ಣ. ಎನ್ನ ಬಣ್ಣ ಅಂದ್ರೆ ಬೇತೆ ಬೇತೆ ನಮೂನೆ ಉಂಡು. ಆಂಡ ಅರ್ಧಲ ಉಂಡು, ಅರ್ಧಲ ಬಣ್ಣ ಐಟ್ ಅರ್ಧಲ ಉಂಡು, ಕಲ್ಲು ಅರ್ಧಲ ಉಂಡು, ಅರಿಪುನ ಅರ್ಧಲ, ಬೊಕ್ಕೊಂಜಿ ಕಲತದ ಬಣ್ಣ ಕಲತದೇ ಬಣ್ಣ ಬಣ್ಣ ಉಂಡು. ಅವುಲ ಐಟ್ ಕಲ್ಲು ಅರ್ಧಲ ಎಡ್ಡೆ ಅರ್ಧಲ ಐನ ಕಲ್ಲುಟ್ ಅರಿಪುನ ಐನ್ನೇ ಬತ್ತದ ಬಣ್ಣ ಓನೆ ಪಾಡ್ನ. ಬೊಕ್ಕೊಂಜಿ ಪೊಡಿ ಅರ್ಧಲ ಉಂಡು, ಐನ್ಲ ಕಣ್ಣು ಐಟ್ ಅಲತ್ತದು ಇರಟ್ಟು ಅಲ ಕಲತದು ಮೋನೆಗೆ ಪಾಡ್ನ. ಬೊಕ್ಕ ಇಂಗಿಲಿಗ ಅಂದ್ ಪನ್ಪುನ ಕೆಂಪುದ, ಆ ಕೆಂಪುದ ಉಂಡು. ಆ ಕೆಂಪುದ ಅಡ್ಲ ಬೇತೆ ಬೇತೆ ಕಲರ್ ಉಂಡು. ಆಂಡ ಕೆಂಪು ತೀಟಿ ಕೆಂಪುವೇ ಪನ್ಪುನ ಇನ್ನು ಬೇತೆ ಕಲರ್ ಪನ್ಪುಜಿ. ಬೊಕ್ಕ ಮೈ ಪನ್ಪುನ ಉಂಡು. ಮೈ ಪಂಡ ದುಂಬು ಮಾತ ಎಂಕಲ ಕರಿ ಮಲ್ತದು ಮೈ ಕರಿ ಮಲ್ತದು ಆ ಕರಿತೇನೆ ಎಂಕಲ ಬಣ್ಣ ಪಾಡೊಂದು ಇತ್ತ. ಇತ್ತೆ ಅಂಚದ ಇತ್ತೆ ಕರಡಿಗೆನೆ ತಿಕ್ಕುಂಡು, ಎಡ್ಡೆ ಕರಡಿಗೆ ತಿಕ್ಕುಂಡು ಕಪ್ಪುದ ಬಣ್ಣ. ಬೊಕ್ಕ ಬೊಲ್ದು ಬಣ್ಣಗು ಎಂಕಲ್ನ ಸಫೇತುಂದು ಉಂಡು, ಬೊಲ್ದು ಸಫೇತ್. ಆ ಸಫೇತನ್ನ ಪಾಡ್ದು ಸುಣ್ಣಲ ಪಾಡ್ದು ಐನ್ ಮಿಕ್ಸ್ ಮಲ್ತದು ಒಟ್ಟು ಮಲ್ತದು ಐನ್ ಪಾಡ್ನಾಂಡ ಅವು ಪಕ್ಕ ಚಿಕ್ಕಿ ಪಾಡ್ನಾಂಡ ಅವು ರಟ್ಟುದು ಪೋಪುಜಿ. ಅಂಚ ಇಕ್ ಒಂಜಿ ಅರ್ಧಲ ಒಂಜಿ ಇಂಗ್ಲಿಗ ಒಂಜಿ ಮೈ ಈ ಮೂಜಿ ಬಗೆತ ಬಣ್ಣ ಒಂಜಿ ಸಫೇದದ ನಾಲ್ ಬಗೆತ ಬಣ್ಣ ಪಾಡ್ದು ಎಂಕಲ ನಮಗ್ ಉಪಯೋಗ ಮಲ್ಪು. ನಾಲ್ ಬಗೆತ ಇತ್ತೆ ಮಾತ ಕಲ್ಪನೆಗೆ ಸೇರ್ನ ದೇಪಂಡ ಇತ್ತೆ ಮಾತ ಆಯನ ಮೋನೆಗೆ ಎಂಚ ಉಂಬುಂಡು ಬುಕ್ಕೊರಿ ಮಣ್ಣ ಪಾಡ್ನ ಮಣ್ಣುನು ತೂದು ಆ ಎಂಚ ಪಾಡ್ದಿ ಆ ಬಣ್ಣನು ಎಂಕ ಪಾಡ್ಂಡ ದಾನೆ ಉಂದು ಪನ್ಪುನಂಚಿನ ಮಣ್ಣು. ಆಂಡ ಐಕ್ ಬೇತೆ ಬಣ್ಣ ದಾಂದಿ ಐಕ್ ಅರ್ಧಲ ಪಾಡುಂಡು, ಮೈಲ ಪಾಡುಂಡು, ಒಂಜಿ ಬೊಟ್ಟುಲ ಪಾಡುಂಡು, ಕುಂಕು ಎತ್ತ ಎಂಗ್ಲಿಗದ ಆತು ಮಾತ್ರ ಐಕ್ ಕಲ್ಪನೆ. ಬೇತೆ ಐಕ್ ದಾಲ ಇಂಚತ್ತಿನವೇ ಇಂದು ಪಂದ್ ಮಲ್ತೊಂದು ಪೋಲೆ ಇಂದು ಪನ್ಪುನ ನಿರ್ದಿಷ್ಟವಾಯಿನ ಏರ್ಲೈನ್ ಬಣ್ಣ ಇದ್ದಿ. ಅಪಗ ಆಯಾಯ ನಮ್ಮ ಮೋನೆಗ್ ಆಯ ಒಂಬುನ ಅಂಚಿನ ಬಣ್ಣ ಪಾಡುಂಡು. ಅಪಗ ಇಕ್ ಇದಾನೆ ಇಷ್ಟಮೂರ್ತಿಗ್ ಮಲವೇರ್ನಕುಲು ಮಾತ ಪಾಡ್ಪೆರ್. ಅಕ್ಕ್ ನಾವು ನಿರ್ದಿಷ್ಟವಾಯಿನ ನಿರ್ದಿಷ್ಟವಾಯಿನ ಪಂಡ ಅಕ್ಲೆಗ್ ಅಂಚನೇ ಪಾಡುಂಡು ಪನ್ಪುನಂಚಿನ ಉಂಡು. ಎಂಕ್ಲೆಡ ಅಂಚ ಅತ್ತ್ ಆಯಗ್ ಎಂಚ ಖುಷಿ ಉಂಡು ಅಂಚ ಪಾಡೊಂದು ಪೋಪೆರ್. ಅಂಚ ಪಾಡ್ಯೆರೆ ಬಲ್ಲಿಯವು. ಆಂಡ ಆ ದೈವಗ್ ಎಂಚ ಒಂಜಿ ದೈವ ಒಂಜಿ ಇಪ್ಪುಂಡು, ಆ ದೈವದ ಒಂಜಿ ಮೋನೆ ಎಂಚ ಬರೋಡು ಪನ್ಪುನೇನ ಐಕೊಂಜಿ ಅರ್ಧಲ ಪಾಡ್ಂಡ್, ಕಣ್ಣಗ್ ಮೈ ಪಾಡ್ಂಡ್, ಭೀಮಗ್ ಎಂಗ್ಲಿಗ ಪಾಡ್ಂಡ್, ಐಕ್ ಬೋಡಾಪುನ ಇಂಗ್ಲಿ ದತ್ತ ಸಫೇದದ ಸುಕ್ಕಿ ಪಾಡ್ಂಡ್ ಇಂಚ ಮಲ್ತೊಂಡ ಒಂಜಿ ಪೊರ್ಲು. ಬೊಕ್ಕ ಮಾತ ಬಣ್ಣ ವೈಪರ ಮಾತ ಆಪುಂಡು, ಎಂಚ ಬಣ್ಣ ಮಲ್ತೊಂದು ಪೋವೊಲಿ. ಪಂಡ ಅವು ದೈವಗ್ ಒಂಜಿ ಒಪ್ಪುನ ಬಣ್ಣ. ನಮ್ಮ ಮೂರ್ತಿಡ್ ಮುಗು ಮುಗುಟ್ಟೆ ಇಂಚ ಐಕ್ ಆಕಾರ ಬರ್ಪುಂಡು, ಇಂಚ ಬತ್ತುದು ಇಂಚ ಆಪುಂಡು ಒಂಜಿ ಬೊಟ್ಟು ಇಪ್ಪುಂಡು ಆತೆ. ಅಂಚ ಮಲ್ತೊಂದು ಪೋಂಡನೆ ಒಂಜಿ ಪೊರ್ಲು ಇಂದ್ ಪನ್ಪುನ ಎಂಚಿನ ಎನ್ನ ಅಭಿಪ್ರಾಯ. ಎಂಕ್ಲೆಗ್ ಸಂಬಳ ಕೊರ್ಪುನವು ದುಂಬುದ ಪಿರಾಕುದ ಸಂಬಳ ಮಾತ ಇತ್ತೆ ಆಪುಜಿ. ಪಂಡ ಇತ್ತೆ ಸಂಬಳ ಮಾತ ಒಟ್ಟುಗು ಎಂಕಲ್ನ ಸಹಾಯಗ್ ಬತ್ತಿನಾಯಗ್ಲ ಸಂಬಳ ಜಾಸ್ತಿ ಕೊರೊಡಾಪುಂಡು. ಆಯಗ್ ಇತ್ತೆ ಒಂಜಿ ರಾತ್ರೆ ಬತ್ತೆಂಡಲ ಆಯೆ ದಾಲ ಬೇಲೆ ಮಲ್ತಿಜೆಂಡಲ ರಡ್ಡ್ ಸೀಂಕರಣ ಸಿಗರೇಟ್ ಇಂಚ ಪಿರಿ ಒಯ್ತೆಂಡಲ ಆಯೆಲ ಸಂಬಳ ಆಯಗ್ 2000 ಕೊರೊಡು. ಅಪಗ 2000 ಆಯಗ್ ಕೊರ್ನಗ ಒಟ್ಟುಗು ಬತ್ತಿನಾಯಗ್ ಅಂಚನೆ ಆನಗ ಅಂಚಿ 10,000 ಆಪುಂಡು. ಆ 10,000 ಆನಾಗ ಈ ನೇಮ ಕಟ್ಟನಾಗಿ ದಾಲ ಒರಿಪು ಅಪ್ಪ ಒಂಜಿ ಬಜ್ಜಿ ಪಾಪ ತಕ್ಕಲು ಒಂಜಿ ನೇಮ ಮಲ್ತಿರ್ನ ಎಂಕ್ಲೆ ಏತು ಪನೊಳಿ ಸಂಬಳ ಒಂಜಿ ರಾತ್ರಿ ಎಡ್ದು ಬೊಲ್ಪನ ಮುಗಿಪುಂಡು ಮುಗಿನ ಏತು ಪನೊಳಿ ಒಂಜಿ ಇಚ್ಚಾಣ ಒಂಜಿ 15,000 ಪನೊಳಿ 15,000 ಹೆಚ್ಚಿಗೆ ಆಪುಂಡು ಇತ್ತೆ ಒಂಜಿ 10,000 ಕೊರ್ಪೊಂದು ಪಂಡಿರ್ನ ಮುಕ್ಲಿಗೆ ಕೊರಿಯರಾಂಡು. ಅಪ್ಪ ಎಂಕು ಒರಿಪುನಾಯ್ಟ್ 1,000 2,000 ಎಂಕ್ ಪೋಪುನ ಕಾರ್ದ ಬಾಡಿಗೆನ ಅವಡು ದುಂಬನ ನಡತ ಪೋಂದಿತ್ತಂಡು ಇತ್ತೆ ನಡತ ಪೋಪುನಾಗ್ಲು ಇದ್ದಿ ಕಾಟು ಮಣ್ಣು ಬೊಲೆಯ ಮಣ್ಣೆಲ್ಲ ಬರ್ಪುನಾಗ್ಲು ಇದ್ದಿ ಆಂಡ ಕಾಟು ಪೋಡು ಕಾರಿಗೆ ಒಂಜಿ ಬಾಡಿಗೆ ಅವಡು ಪದ್ದೊಯ್ ದುಂಬು ಮಾತ ಪದ್ದೊಯ್ ಮಾತ ದನಿಕುಲೆ ಇಲ್ಲಾಲ್ದ ಕೊಂಡು ಬತ್ತ ಒಯ್ತೇರು. ಇತ್ತೆ ದನಿಕುಲೆ ಪೋನಗ ಆರು ಇದ್ದೀರು ಆರು ಕುಡ್ಲ ಪೋತೇರು ಪನ್ಪೇರು. ಅಪ್ಪ ಮುಕ್ಕುಲೆ ಪನ್ಪೇರು ನೇಮ ಪಂಡ ಪದ್ದೊಯ್ ನಿಕ್ಲು ಬಣ್ಣಗನೆ ಪತ್ತೊಂದು ಬಲ ಎಂದ್ ಆ ಪದ್ದೊಯ್ದ ಬಾಡಿಗೆ ಕೊರೊಡು ಎಂಕ್ಲೆ ಪೋಪುನ ಬರ್ಪುನ ಚಾರ್ಜ್ ಆವೊಡು ಎಂಕ್ ಕೊರಿಪುನ ಐಟ್ 1,000 ಕೊಡು. ಅಪಗ ಇತ್ತೆ ಸಂಬಳ ಕಮ್ಮಿ ಪಣಿಯರ್ ಪಣಿಯರ್ಲತ್ತು ಜಾಸ್ತಿ ಪಣಿಯರ್ಲತ್ತು ಜಾಸ್ತಿ ಪಂಡದಾನ್ ಪೇರು ದುಂಬುದ ಕಾಲಡ್ ಈತು ಪಂಡತನ ಮಾರ ಈತು ಕೊರ್ತನ ಈತು ಕೊರ್ತನ ಅಂದ್ ಇತ್ತೆ ನೆಟ್ಟ ಪೂಜಿ ಮೂಜಿ ಪಾಲು 10 ಪಾಲು ಜಾಸ್ತಿ ಪನ್ಪರು ಇಂದಲ ಪನ್ಪೇರು. ಅಪ್ಪ ಎಂಕ್ಲು ದಾನ ಮಲ್ಪೆರ್ ಆಪುಂಡು. ಅಪ್ಪ ಸಂಬಳ ಜಾಸ್ತಿ ಆವೊಂದು ಪೋತುಂಡು. ಬೊಕ ಪಡಿಯರಿನ ಉಂಡು ಒಂಜಿ ದೈವಗು 5 ಸೇರು 7 ಸೇರು ಇಂಚ ಪಡಿಯರಿ ಪಡಿಯರಿ ಪತ್ತೆರ ಇದ್ದಿ ಎಂಕಲ ಇಂಚಿಗ್ ಅಂಚಿಗ್ ಮಾತ ಪಡಿಯರಿ 3 ಸೇರು 5 ಸೇರು 7 ಸೇರು ಪಡಿಯರಿ ಪತ್ತುನ ಉಂಡು ಎಣ್ಣ ಬುಲಿಗೆ ದುಂಬು ಪಡಿಯರಿ ಪತ್ತುನ ಉಂಡು ಮೂಲು ನೇಮ ಪಿರಿತಾತು ದುಡ್ಡು ಸಂಬಳ ಕೊರ್ಪುನ ಐತ ಒಟ್ಟಿಗೆ ಆ ಪಡಿಯರಿನ ಕೊರ್ಪುನ. ಅಂಚ ಕೆಲವೊಂದು 25 ಸೇರು 24 ಸೇರು 22 ಸೇರು ಇಂಚ ಇಪ್ಪುಂಡು. ಈ ಕೆಲವೊಂದು 7 ಸೇರು 5 ಸೇರು ಇಂಚ ಇಪ್ಪುಂಡು ಅಂಚ ಇಪ್ಪುಂಡು ಅಂಚಿನ ಪಡಿಯರಿಲ ಈ ಸಂಬಳ ಇತ್ತೆ ಮಾತ ದುಂಬು ತಲೆಗಾತು ಮಯಣಿ ಜಾಸ್ತಿ ಆವೊಂದು ಪೋತುಂಡು ಅರಿ ಮಾತ್ರ ಜಾಸ್ತಿ ಆತುಜಿ ಸಂಬಳ ಜಾಸ್ತಿ ಆತುಂಡು. ನಂಗೆ ಇತ್ತೆ 74 ವರ್ಷ ಪ್ರಾಯ ಉಂಡು. ನನ ದುಂಬುಗು ನೇಮ ಕಟ್ಟುವೆ ಎಂದು ಪನ್ಪುನಂಚಿನ ಧೈರ್ಯ ಇದ್ದಿ ದುಂಬುಂಡ ಒಂಜಿ ಬಿರ್ತದೆ ಒಂಜಿ ದಿಕ್ಕ ಪೋಯರ ಸಾಧ್ಯ ಇತ್ತೆ నేను ಪೋವೊಂದುಲ ಇತ್ತೆ ಒಂಜಿ ದಿಕ್ಕದ ನೇಮ 16 ಗಂಟೆ ಬಿರ್ತದೆ ಅಲ್ಪ ಅಲ್ಪ ಸೂಟೆ ಬತ್ತೊಂದು ನಡತದ ಪೋದು ಬೊಕ್ಕೊಂಜಿ ಗಂಟೆ ನೇಮ ಕಟ್ಟುಂಡು ಪೊಲ್ಪನಾಗ ಪೋದು ಅಡಿಗೆತ್ತು ಅಲ್ಪ ನೇಮ ಕಟ್ಟನ ಉಂಡು. ನಾನು ಅಂಚ ಪೋಯರ ಬಲ್ಲಿ ನಾನು ಅಂಚಿನ ನೇಮ ಕಟ್ಟಿಯಾರಲ ಬಲ್ಲಿ ಇತ್ತೆಂಚಿನ ಪಂಡ ಇತ್ತೆ ನಾನು ಕಟ್ಟಂದನ ಪೊರ್ತುಡು ದಾನ ಮಲ್ಪುಳಿ ಇಂದು ಪನ್ಪುನಿ ನಾನು ಊರ್ದಾಗಲು ಕೊರಿಯೇರ್ನ ಉಂಡು ಇದ್ದಿನಾಡ ಏನೇನು ಎಂಕ್ಲುನೇನು ಒಂಜಿ ಆಲೋಚನೆ ಮಲ್ಪೊಡಾದೆ ನಾನು ದುಂಬುಗು ಎಂಕ್ ದಾನೆ ಎನ್ನ ಕೈ ಕಾರ್ಡ್ ಬೂರ್ನಾಗ ಏರುಳ್ಳೇರು ಎನ್ನ ಎನ್ನ ಸಂ ಪನವು ಸಂಪಾದನೆ ಮಲ್ಪುನ ಪೊರ್ತುಡು ಬುಡೆದಿಯ ಜೋಕುಲು ಮಾತ ಉಳ್ಳೇರು ಅವು ಇಜ್ಜಂದಿ ಇಪ್ಪುನಾಗ ಏರು ಕೊರ್ಪೇರು. ಅಪ್ಪಗ ನಮ್ಮ ಇಂಟ್ಲೋನೆ ಐನ ಆಲೋಚನೆ ಮಲ್ತದೆ ಪಿರಾವುಗು ದಾನೆಲ್ಲ ಸಾಧ್ಯ ಆಪುನೇನು ಆ ದೈವದ ಚಾಕರಿ ಮಲ್ತಿನೇಡು ಒರಿತೊಂದು ಐನ ಕರಿಪುನಂಚಿನ ಒಂಜಿ ಸಾಧ್ಯ ದಾನ ಮಲ್ತೊನೊಡು. ಯಾಕಂದ್ರೆ ಬೊಕ ಅಕ್ಲು ಕೊರ್ವೇರು ಪಂಡದು ನಂಬಿಯರ ಸಾಧ್ಯ ಇಜ್ಜಿ ಕೊರ್ಪುನಗಲು ಕೊರ್ವೇರು ಆಗ ದಾನಲ ಒಂಜಿ ಕೊರುಡು ನಮ್ಮನಲ್ಪ ಆಗ ದಾನ ತೀರುಜೆ ನೇಮ ಕಟ್ಟಿರ ನಾನು ಆಗಿದ ತನ್ನ ಕೊರ್ಪುನನ್ನ ಆಗ ಒಂಜಿ ಒಂಜಿ ತಿಂಗೊಳ್ಡ ಅತನ ವರ್ಷೋಗ ಒಂಜಿ ಈತು ಕೊರ್ಕ ಆಗಿ ಒಂಜಿ ಬಂಜಿದ ಒಂಜಿ ಒಂಜಿ ಸೇರಾರಿತ ಗತಿ ಒಂದು ಕೊರಿಯನ್ನ ಉಂಡು ಕೊರ್ಲೆಂದು ಪಂಡಿಕೇನಿರಪ್ಪ. ಇಡೆ ಮುಟ್ಟ ನೇಮ ಮಾತ ಮಲ್ಪೊಂದು ಒತ್ತನಕ್ಲೆಗ್ ನೆಟ್ ಎಡ್ಡಾಯಿನಕ್ಲು ಅತ್ತಂದೆ ಹಾಲಾಯಿನಕ್ಲು ಮಾತೆರೆಗ್ಲ ಎಡ್ಡೆ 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 ರೀತಿ ಆತುಂಡು. ಅಪ್ಪಗ ಎಡ್ಡೆ ರೀತಿ ಆಂಡಲ ಐಟ್ಲ ದಾನತ್ನ ಪಂಡ ಒಂಜೊಂಜಿ ಕುಟುಂಬಡು ರಡ್ಡ್ ರಡ್ಡ್ ಮೂಜಿ ಮೂಜಿ ದಿಗಡು ನಮ್ಮೊಂದು ಬತ್ತೇರು ನಮ್ಮೊಂದು ಬತ್ತನಾಗ ಕುಟುಂಬದಕ್ಲು ಬೇತೆ ಬೇತೆ ದಿಕ್ಕಡು ನಮ್ಮುಂಡಲ ಒಂಜಿ ಮುದೇಲಂದು ಇಪ್ಪುಂಡು ಒಂಜಿ ಆದಿಯಿಂದ ಇಪ್ಪುಂಡು. ಆ ಆದಿಯಿಂದ ಇಪ್ಪುನಾಗ ಆ ಆದಿಕ್ ಮಾತ ಕೂಡೋಡು ಅಲ್ಲೇ ನೇಮ ಮಲ್ಪೊಡು ಪನ್ಪುನವು ಅಕ್ಲೆಗ್ ಪ್ರಶ್ನೆ ಆಧಾರ ಪ್ರಕಾರ ಮಲ್ತೊಂದು ಬರ್ಪೆರ್. ಅಪ್ಪ ದಾನೆ ಪುನ ಪಂಡ ಐಕ್ ಬೋಡಾಪುನಂಚಿನ ವಿಧಿ ವಿಧಾನ ಮಲ್ಪೊಡು ಐಕ್ ದುಂಬತ್ತಾದ್ ಮಾತ ಮುಡಿಪುನ ಮಾತ ಕೆಲವು ವೆಂಕಟರಾಮ ದೇವರ ಮುಡಿಪುನ ಮಾತ ಕಟ್ಟೊಂದು ಆ ಕುಟುಂಬ ಮುಡಿಪು ಬೇತೆ ಬೇತೆ ಆನಾಗ ಕುಟುಂಬದ ಬೇತೆ ಬೇತೆ ಆಪುಂಡು ಧರ್ಮದ ಏಲ ಬೇತೆ ಬೇತೆ ಆಪುಂಡು. ಅಪಗ ಮುಡಿಪುನ ಪೂರ ದಾನ ಮಲ್ಪುನ ಪಂಡ ಪ್ರಶ್ನೆ ಆಧಾರ ಪ್ರಕಾರ ನಂಕ್ ಒಂಜೇ ಮುಡಿಪು ಆವೊಡು ನಮ್ಮ ಒಂಜೇ ದಿಕ್ಕ ಸೇರೊಡು ಅಂದ್ ಪನ್ಪುನ ಮುಡಿಪುನ ಮಾತ ತಿರುಪತಿಗೆ ಎತ್ತಾದ್ ಒಂಜೇ ಮುಡಿಪುನ ಮಾತ ಕುಟುಂಬದಾಗಲು ಕಟ್ಟುಪೇರು ಅವು ನಮ್ಮ ತರವಾಡದ ಇಲ್ಲ ಐಟ್ ಆಡಿ ಮಾತ ಕೂರ್ತು ಮೆರೆಪೇರು. ಇತ್ತೆ ಪೊಸತ್ತಾತ್ ಎಂಕ್ಲೆಗ್ ಒಂಜಿ ಪೊಸ ಕೆಲವು ನಂಬುನಕ್ಲು ಉಲ್ಲೆರ್ ಆ ನಂಬುನಕ್ಲು ದಾಯೆ ಪಂಡ ಅಕ್ಲ ಐನ್ ತೆರಿಯೊನೊಡು ದಾಯೆ ಪಂಡ ಎಂಕ್ಲೆಗ್ ಬೋಲಾಂಡಲ ಒಂಜಿ ಕುಟುಂಬದ ಇಲ್ಲು ಉಂಡ ಇಲ್ಲು ಇತ್ತುದು ಎಂಕಲ ಅಡಿಗೆಗ್ ಸೇರೊಡು ಅದು ಎಂಕಲ ಬೇತೆ ದಿಕ್ಕಡ್ ನಂಬೊಲಿಯ ಅದು ಎಂಕಲ್ನ ಬರಿ ಎಂಚಿನ ಎಂಕಲ್ನ ಕುಟುಂಬ ಉಲುಪಾರ್ದ್ ಸುರುವಾತುಂಡು ಓಡೆಗ್ ಇತ್ತುಂಡ ಮಾತ ಐನ್ ಈ ಬಾರಿ ಪೋಡು ಒಯ್ಕಾಂಡಲ ನಮ ಒಂಜಿ ಅರಿತ್ಂಡ ಮಾತ್ರ ಐಟ್ ಕಜವು ತಿಕ್ಕುಂಡು ಅರಿತ್ತಿಜಿನ ಕಜವು ತೋಜುಜಿ ಅಂಚನೆ ಅರಿಪೊಡು ಅರಿಪೊಡು ಪಂಡ ಪ್ರಶ್ನೆ ಆವೊಡು ಐಟ್ ವಾದ ಮನ್ಪೊಡು ಎಂಕಲ್ನ ಬರಿ ಎಂಚಿನವು ಎಂಕಲ್ನ ಕುಟುಂಬ ಒಳಿತುಂಡು ಓಡೆಗ್ ಬತ್ತುಂಡು ಅಂಚ ಪೊಸತ್ತೂರಿ ಮಲ್ಪುಡ್ನಾಂಡ ಪೊಸತ್ತು ಮಲ್ಪೆರೆ ಸುಲಭ ಐನ ಒಪಾಸ ಪೂರ ದನ ಮಲ್ಪೆರಾಪುಂಡು ಕೊಂಡದೊಲ್ಲ ಬುಡಿಯರಾಪುಂಡು ಸುದೆಕ್ಕೆ ಬುಡಿಯರಾಪುಂಡು ಆಪುಜಿ. ಅಪ್ಪ ಸುರು ಮಲ್ಪುನಕಲು ಐನ ಬಾಯ್ ಜಾಗ್ರತೆಡ್ ಸುರು ಮಲ್ಪುನಗ ಐನ ಮಾತೆರ್ಲ ಕೇಂದ್ ಐನ ಸುರು ಮಲ್ಪೊಡು. ಬೊಕ್ಕ ಕೆಲ ಮಾತ ಆಯ ನ್ಯಾಯೋಡು ಇಪ್ಪುಂಡು ಆಡೆ ಏನು ಪೋಪುಜಿ ಆಡೆ ಕೂಡುಜಿ ಏನು ಮೂಲೆ ಮಲ್ಪೆ ಅಂದ್. ಆಂಡ ಒಂಜಿ ದಿನ ತಂಡ ಒಂಜಿನ ಒಂಜಿ ಗಾದೆ ಪನ್ಪೆರ್ ತೂಲೆ ಪನ್ಪುನ ಪಾತೆರ ನೀರಿಡ ಕೊಡು ನೀರೇ ಕೊಡೋಡು ಬರಿಟ ಕೊಡ್ದು ಬರಿಯೇ ಕೊಡೋಡು ಕುಟುಮೋಟ ಕೊಡ್ದು ಕುಟುಂಬನೇ ಕೂಡೋಡು. ಅವು ಒಂಜಿ ದಿನ ಅತ್ತಂಡ ಒಂಜಿನ ಒಂಜಿ ಕೈಟುದಲ ಮುಗಿಯರಾಪುಂಡ ಕೈ ರಡ್ಡ್ ಕೈ ಉಂಡಂತ ಮುಗಿಪುನ ಅಂಚೆ ರಡ್ಡ್ ಈ ಕುಟುಂಬದಕ್ಲು ಮಾತ ಸೇರಿ ಒಂಜಿ ಕುಟುಂಬ ಉದ್ಧಾರ ಆಪುಂಡು ಎಡ್ಡೆ ಆಪುಂಡು. ಬಲಾತ್ಕಾರಡು ಏನು ಮಲ್ಪುವೆ ಅಂದ್ ಪಂಡೊಂದು ಪಂಡ ಸರಿ ಅತ್ತ್ ಏನು ಮಲ್ಪುನಕ್ಲೆಗ್ ಏನು ಪನ್ಪುನ ದಾಯೆ ಪಂಡ ಒಂಜಿ ಕುಟುಂಬ ಪೊಸತ್ತಾದ್ ದೈವನು ನಂಬಿರ್ನಾಂಡ ಐಕ್ ಎಂಕ್ಲು ಸರಿಯಾಯಿನ ಒಂಜಿ ವಿಮರ್ಶನೆ ಮಲ್ತೊನೊಡು. ಐನ್ ಸರಿಯಾಯಿನ ಪ್ರಶ್ನೆ ಪಂಡ ಪ್ರಶ್ನೆ ಮಾತ ಪ್ರಶ್ನೆ ಅತ್ತ್ ಐಕೊಂಜಿ ಪಾತೆರ ಉಂಡು ಒಂಜಿ ಜಜ್ಮೆಂಟ್ ಉಂಡು high court judgment ಉಂಡು ಅಲ್ಲೊಂಜಿ judgement high court ಐನಿ ಬುಕ್ಕ ಬುಕ್ಕ ಜಜ್ಮೆಂಟ್ ಪೆರಪಾಪುಜಿ. ಅಂಚೊಂಜಿ ಪ್ರಶ್ನೆ ಅಂಚಿನ ಆಧಾರ ಮಲ್ಪುನಗ ವಾದ ಮಲ್ಪುನಗ ಐನ ಆಧಾರ ಪತೊಂದು ವಾದ ಮಲ್ತೊಂದು ಅಂಚಿನ ನಾವೇಂಜಿ ಪ್ರಶ್ನೆ ದಾಯನ ಪತೊಂದು ಐನ ಮಲ್ತೊಂದು ಪೋವೊಡು. ಅಂಚ ಮಲ್ತೊಂದು ಪೋಂಡ ಮೊಕ್ಲೆ ಕುಟುಂಬಕ್ಕೆ ದಾಲ ಒಂಜಿ ದೋಷ ಆಪುಜಿ. ತೀರ ಐನ ಒಂಜಿ ಒರ ಕಟ್ಟುದು ಒರ ಮಗ್ತುದು ಬೊಕ್ಕೊಂಜಿ ಕುಂಕುಣ ಇಪ್ಪುಜಿ ಅವು. ಜನಕ ನನ ಮಲ್ಪುನಕುಲು ಪನ್ಪುನ ದಾಯೆ ಪಂಡ ಸರಿಯಾಯಿನ ಒಂಜಿ ಅವಸ್ಥೆನ್ ಮಾತ ಮಲ್ತೊಂದು ದೈವದ ಒಂಜಿ ಸೇವೆನ ಮಾತ ಮಲ್ತೊಂದು ಬಲ್ಲಿ ಮಲ್ತೊಂದು ಬತ್ತನ ಮಾತ್ರ ಕುಟುಂಬ ಎಡ್ಡೆ ಆವು. ಬೊಕ್ಕೊಂಜಿಗ್ ಒರ ಕಟ್ಟುದು ಒರ ಮಗ್ತುದು ಒರ ಒಂಜಿ ಕುಟುಂಬ ಸರಿಯತ್ತು ಐಕ್ ಸುರು ಮಲ್ಪುನಗನೆ ನಮ ಪಂಚಾಂಗ ಪಾಡ್ನಗನೆ ಪಂಚಾಂಗ ಪಾಡ್ನಾನೆ ಗಟ್ಟಿದ ಪಂಚಾಂಗ ಪಾಡೊಡು. ಆ ಪಂಚಾಂಗನು ಕುಲ್ತುದು ಎಲ್ಲ ಬೊಕ್ಕೊಂಜಿ ಪಂಚಾಂಗ ಪಾಡ್ನಂದು ಮನಸ್ಸುಡು ಇಪ್ಪಿಯರ್ಲ ಬಲ್ಲಿ ಐನ್ ಗಟ್ಟಿದ ಪಂಚಾಂಗ ಉಂದುವೇ ಎಂಕ್ಲೆ ಗಟ್ಟಿ ನೆಟ್ಟೆ ಮಾಳಿಗೆ ಮಲ್ಪೊಂದು ಮಲ್ಪುನೇಟ್ ಪಂಡ ದೈವ ಉದ್ಧಾರ ಆಪುಂಡು. ಮಗ ಏನೇ ಒಂಜಿ ಬ್ರಹ್ಮ ಸೃಷ್ಟಿ ಒಂಜಿ ಪರಶುರಾಮ ಸೃಷ್ಟಿ ಒಂಜಿ ತುಳುನಾಡು. ಈ ತುಳುನಾಡು ಮಾತ ವೀಕ್ಷಕ ಬಂಧುಲೆಗ್ ಮಾತೆರೆಗ್ಲ ದೈವ ಭಕ್ತೆರ್ನಕ್ಲೆಗ್ ದೈವ ಆರಾಧನೆ ಮಲ್ತೊಂದು ಬರ್ಪುನಕ್ಲೆಗ್ ನಂಬಿಂಚೆ ಸಂಸಾರಗುಲೆಗ್ ಮಾತ ಸರ್ವೆರೆಗ್ಲ ಸಾವಿರ ಸಾವಿರಪ್ಪೆ ಜೋಕ್ಲೆಗ್ ಮಾತ ದೈವದ ಬಗ್ಗೆಡ್ ದೈವದ ಆಚಾರ ವಿಚಾರಡು ಎನ್ನಂಚಿನ ಏನು ಪನ್ನಂಚಿನ ಪಾತೆರೊಡು ದೈವದ ಬಗ್ಗೆಡ್ ಆಂಡ ಏನು ಪೂರ್ತಿಯನ್ನು ತೆರಿನ ಎತ್ತು ಆಲ್ನ ತೆರಿಯೊಂದು ಬತ್ತೆ ಮಲ್ತನಂಚಿನ ಬೇಲೆ ಎಡ್ಡೆ ಆತನಂದೇ ಪಂತೆರ ತಾಂದೆ ಹಾಲಾತು ಪಣ್ಣಾಗ್ಲು ಏನಕ್ಕೆ ಎನ್ನ ಕೆಬಿಟಿ ಏನಕ್ಕೆ ಅಂತಿಜಿ ಅಂಚಿನ ಹೆಚ್ಚು ಕಮ್ಮಿ ಇತ್ತು ನಾಂಡ ಮಾಂದ ತುಳುನಾಡದ ಜನಕ್ಕುಲು ಮಾತೆರ್ಲ ಜಾತಿ ಭೇದ ಇದ್ದಂತೆ ನೀತಿ ನಿಯಮೋಡು ದೈವ ದೇವರನ್ನ ನಮ್ಮೊಂದು ಬತ್ತನಾಗ್ಲಿಗೆ ನನನ ದೈವ ದೇವರೇ ಇಂಬುನು ಕೊರಡು ಮಾತೆರನ ಸರ್ವೇರನ ಒಟ್ಟು ಮಲ್ಪೊಡು ನಮ್ಮ ಈ ತುಳುನಾಡದ ಕೀರ್ತಿ ಬೆಳಗೋಡು ಮಾತೆರೆಲ್ಲ ದೈವ ದೇವರ ನಮ್ಮ ನಾಡಿಗೆ ದೈವ ದೇವರ ಮಾತೆರೆಗಳ ಆಯುಷ ಆರೋಗ್ಯ ಭಾಗ್ಯ ಸುಖ ಸಂಪತ್ತು ಸಾನ್ನಿಧ್ಯನು ಮಾತ ಕೊರದು ಸಮೃದ್ಧಿಯನ್ನು ಕೊರದು ನನದುಂಬುಗಳ ಎಡ್ಡ ರೀತಿಯಲ್ಲಿ ದೈವ ದೇವರ ಒಂಜಿ ಸೇವೆ ಆಪನಂಚಿನ ಭಾಗ್ಯನು ಮಾತೆರೆಗಳ ಒದಗಾದು ಕೊರಡು ನೀನು ಆದೇ ಮಾತೆ. ಈ ಗಗ್ಗರ ಚಾನಲ್ ಪನ್ಪುನವು ಗಗ್ಗರನೆ ಎಂಕ್ಲೆಗ್ ಪ್ರಾಮುಖ್ಯವಾಯಿನವು ಎಂಕಲ್ನ ಆಸ್ತಿ ಬದುಕು ಎಂಕ್ಲೆ ಉಳ್ಳಾಯಿನ ಎಂಕಲ್ನ ಗಗ್ಗರಡು. ಆ ಗಗ್ಗರಲ ತೆಂಬರೆಲ ಈ ಗಗ್ಗರನು ಕಟ್ಟುದು ತರೆಕ್ ಚೆಂಡು ಪಾಡ್ದು ಗಗ್ಗರ ಕಟ್ಟುನಾಂಡ ಆ ಗಗ್ಗರದ ಸೊರಕಿಡನೆ ಅವು ದೈವ. ಆ ದೈವಕ್ಕೆ ಮಾತ್ರ ಗಗ್ಗರ ಬಾಕಿದೆಗೆ ಇಪ್ಪುಜಿ ಬಾಕಿದೆಗೆ ಮಾತ್ರ ಗೆಜ್ಜೆನ ಮಾತ್ರ ಇನ್ನು ಕಟ್ಟಬೇಕು. ಗಗ್ಗರ ಪನ್ಪುನವು ಅವು ಎಂಕಲ್ನ ಉಣುಪುದ ಬಟ್ಟಾಲು ಅವು ಉಣುಪುದ ಬಟ್ಟಾಲೇ ಗಗ್ಗರ. ಐನ್ ಎಂಕಲ ಹಿರಿಯಾಕಲ್ಲ ಕಿರಿಯಾಕಲ್ಲ ನನ ಕಟ್ಟುನಕಲ್ಲ ನನ ನಂಬುನಕಲ್ಲ ಮಾತೆರ್ಲ ಆ ಗಗ್ಗರ ಕಟ್ಟೋಡು ಎಂಕಲ ಐನ್ ಪತ್ತದು ಆಡಾದು ಐನ ರಡ್ಡು ಮೂಜಿ ಸರ್ತಿಂಚ ಅಲೆಗಾದು ತರಿಕ್ ಬೊಡ್ಡೆ ಪಾಡ್ದು ನಮಸ್ಕಾರ ಮಲ್ತದು ಐನ್ ಕಾರು ಕಟ್ಟುನು. ಆ ಕಾರು ಕಟ್ಟುನಂಚಿನ ಗಗ್ಗರದ ಸುರೊಟ್ಟಿ ಎಂಕಲ ಮಾತ ಸಂಸಾರ ಆ ಗಗ್ಗರದ ಸೊರೊಟ್ಟು ಎಂಕಲ ಊರ್ದ ಚಾಕ್ರಿನ ಮಾತ ಮಲ್ತೊಂದು ಬತ್ತ ಊರ್ದ ಚಾಕ್ರಿನ ಮಲ್ತೊಂದು ಬತ್ತದು ಆ ಚಾಕ್ರಿ ಮಲ್ತಿನಾಡು ಎಂಕಲೆಗ್ ಮಾತ ಪನವುನು ಎಂಕಲ ಅರಿನ ಮಾತ ಒರಿಪ ಒಂದು ಎಂಕಲ್ನ ಸಂಸಾರನು ಮಾತ ಎನ್ನ ಸಂಸಾರ ಏನು ಸಾಕೊಂದು ಏನು ಭೂಮಿ ಇಜ್ಜಿ ನಾನಲ ಎಂಕೊಂಜಿ ಪನಿತ್ ಎಂಕ್ ಜಾಗೆ ತಿಕ್ಕುದುಂಡು. ಆ ಜಾಗೆಡ್ ಯಾನ್ ಒಂತೆ ತೋಟ ಮಲ್ತುದೆ, ಒಂತೆ ರಬ್ಬರ್ ಮಲ್ತುದೆ, ಒಂತೆ ಎನ್ನ ಬೋರ್ದ ನೀರು ಉಂಡು. ಎಂಕ್ ಬೋಡಾಪುನಂಚಿತ್ತಿನ ಮಾತ ಈ ಗಗ್ಗರದ ಸುರುಟ್ಟೆ ಆಯಿನವು. ಬೇತೆ ದಾಯ್ತಿರ್ಲ ಅತ್ತ್. ಏನ್ ಬೆಂದುದು ಬೊಕ್ಕೊಂಜಿ ಕಡೆ ಪೋದು ಕೂಲಿ ಬೇಲೆ ಮಲ್ತುದು ಈ ಗಗ್ಗರದ ಸುರುಟ್ಟು ಎಂಕ್ ಬೋಡ್ತಿನಾತ್ ಎಂಕ್ ಊರ್ದಕ್ಲು ಲೆತ್ತುದು ಚಾಕಿರಿಲ ಮಲ್ಪಾದೆರ್. ಇತ್ತೆಲ ಎನನ್ ಲೆತ್ತುದು ಚಾಕಿರಿ ಮಲ್ಪಾವೆರ್. ಎಂಕ್ ಬೋಡ್ತಿನಾತ್ ಎಂಕ್ ಬಂಗಾರ್ ತಿಕ್ಕುದುಂಡು. ಎಂಕ್ ಕಂಚಿದ ದೀಪ, ಬಟ್ಟಾಲ್, ಚೆಂಬು, ಕೊಡಪಾನ ಇಂಚಿತ್ತಿನ ಮಾತ ಎಂಕ್ ಆ ಗಗ್ಗರದ ಸೊರೊಟ್ಟೇ ತಿಕ್ಕುನವು ಎಂಕ್. ಎಂಕ್ ಒಂಜಿ ಪುದರ್ಲ ಏನ್ ಕೇಂತನ ಈ ಗಗ್ಗರೊಡಿ. ನನಲ ಈ ಗಗ್ಗರದ ಒಂಜಿ ಸೊರೊ ಏತ್ ಕಾಲ ಮುಟ್ಟ ಒರಿಪುಂಡ ಅಂಚಿನ ಆ ಗಗ್ಗರದ ಒಂಜಿ ಚಾನಲ್ ಮಲ್ತಿನೆಟ್ಲ ಆರ್ ಕಣ್ಣೆತ್ತಂದಿನ ರಾಜ್ಯೊಡು ಉಲ್ಲೈನ. ಆ ಕಣ್ಣೆತ್ತಂದಿನ ರಾಜ್ಯೊಡು ಮಲ್ಪುನಾರ್ ಗಗ್ಗರದ ಚಾನಲ್ ಮಲ್ಪುನಾರ್ ಕಣ್ಣೆತ್ತಂದಿನ ರಾಜ್ಯೊಡು ಇತ್ತಿನಲ ಆರೆಗ್ ದಾಲ ಒಂಜಿ ಕುಂದು ಕೊರತೆ ಆವಂದ್ರೆ ಕಾಪಾಡೊಂಡು ನನ ದುಂಬುಗಲಾರ್ ಈ ಆ ಚಾನಲ್ ಮಲ್ಪುನೆಡ್ಲ ಪೋಪುನೆಡ್ಲ ಮಲ್ತಿನೆಡ್ಲ ದಾಲ ಒಂಜಿ ವಿಘ್ನ ಇಜ್ಜಾಂದೆ ದೈವ ದೇವೆರ್ ಕಾಪಾಡೊಂದು ಬರೊಡು. ಆಂಡ ಎನ್ನ ದೈವ ನಂಬುನಂಚಿನ ಮಂಜುನಾಥ ದೇವೆರ್ನ ಬಲತ್ತ ಭಾಗೊಡಿತ್ತಿನ ಅಣ್ಣಪ್ಪ ಬೆಟ್ಟುಡಿತ್ತಿನ ಅಣ್ಣಪ್ಪ ಪಂಜುರ್ಲಿ. ಈ ಅಣ್ಣಪ್ಪ ಪಂಜುರ್ಲಿಲ ಎಂಕಲ್ನ ಹಿರಿಯಾಗ್ಲ ಅರೆಗ್ ಮೊರ್ಲುಡೆ ಆಶೀರ್ವಾದ ಮಲ್ತ್ದ್ ನನ ದುಂಬುಗ್ಲ ಎಡ್ಡೆ ರೀತಿ ನಡಪಾಡ್ ಪನ್ಪಿನಂಚಿನ ಪುಣ್ಯ ಕೀರ್ತಿ ಸ್ವರ್ಗಾದಿನ ಕೈ ಮುಗಿಪೆ.